ಹಲೋ ಎಂಚಲ್ಲರ್ ಪುರ ಭಲೆ ಭಲೆ ಏರ್ ಬತ್ತಿನಕ್ಲು ಒಂಜಿ ಫಸ್ಟ್ ಮೆಸೇಜ್ ಪಾಡ್ಲೆ ಹಾಯ್ ಪಲ್ಲೆ ಏರ್ ಬೈದಿನಿ ತೂಕ ರಕ್ಷನ್ ಕುಲಾಲ್ ಹಾಯ್ ಎಂಚಲ್ಲ ರಕ್ಷನ್ ವನಸಾಂಡ ದಾದಾ ಕಜಿಪು ಬನ್ನಿ ಬನ್ನಿ ಜನರೇ ಬನ್ನಿ ಭವ್ಯ ಹಾಯ್ ಭವ್ಯ ಎಂಚಲ್ಲ ವನಸಾಂಡ ದಾದಾ ಕಜಿಪು ರಕ್ಷನ್ ಕುಲಾಲ್ ಕೋಡಿ ಎಂಜಿ ನಾವು ಕೋಡಿ ಹೌದಾ ನೀನು ಕೋಡಿ ಮಾರೆ ಇನಿ ಸಾಟರ್ಡೆ ಕೋಡಿಯಾ ಸುಜಾತಕ್ಕ ಹಾಯ್ ಸುಜಾತಕ್ಕ ಹೇಗಿದ್ದೀರಿ ಭವ್ಯ ಮೀನ್ ಓಕೆ ಸುಜಾತ ಧನಂಜಯ ಮೂಲ್ಯ ಬತ್ತಿರು ಹಾಯ್ ಧನಂಜಯ ಮೂಲ್ಯ ಎಂಚಲ್ಲರು ಕೋಡೆ ಓಡೆ ಬೋದಿತ್ತರೀರು ಕೋಡೆ ಬೈಜರ್ ಲೈವ್ ಮಾತೆರ್ಲ ಲೈಕ್ ಕೊರಡು ಏರ್ ಮಾತಾ ಬೈದರು ಪ್ಲೀಸ್ ಲೈಕ್ ಕೊರ್ಲೆ ಫಸ್ಟ್ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕಟ್ ಮೆಸೇಜ್ ಪಾಡೊಂದು ಪ್ಲೇ ಜಸ್ವಿ ಸೆಡ್ ಹಾಯ್ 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 ಜಸ್ವಿ ಎಂಚೊಲ್ಲ ಭವ್ಯ ಮಂದಾರಕ್ಕ ಬೈಜೇರು ಮಂದಾರಕ್ಕ ಬರ್ಪೇರ ಆರು ವೈರಲ್ ಆವೊಂದುಲ್ಲೇರು ಅವ್ರನ್ನ ಲೈವ್ ಇಡ್ಪುರ ಕೋಡೆಲ್ಲ ವೈರಲ್ ಆತೇರಂತೆ ಬರ್ಪೇರು ಬರುವೇರು ಧನಂಜಯ ಮೂಲ್ಯ ಕೋಡೆ ಒಂತೆ ಬ್ಯುಸಿ ಇತ್ತೆ ಓ ಅಂದ ಓಕೆ ಓಕೆ ಇನಿ ಫ್ರೀ ಉಳ್ಳದ ಸುಜಾತ ಹಾಯ್ ಪಂಡೀರು ಸುಜಾತ ಏರುಂದು ಸುಜಾತ ಒಂಚೂರು ಪಲ್ನೆದಾದ ಏರಂದು ಹೊಸತ್ ಲೈವ್ಗೆ ಬತ್ತಿನಂಡ ಒಂಜಿ ಲೈಕ್ ಕೊರ್ಲಿ ಬೊಕ್ಕ ಸಬ್ಸ್ಕ್ರೈಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಡ್ಡ ಒಂಜಿ ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮಲ್ಪ್ಲೈ ರೆಡ್ಡಿ ಜನ ಲೈಕ್ ಬಾಕಿ ಉಂಡು ಸುಜಾತ ಬಜ್ಪೆನ ಅದ್ಯ ಬಾಡ್ಯ ಓಕೆ ಓಕೆ ಸುಜಾತ ಬಜ್ಪೇಡ ಓಕೆ ಓಕೆ ಅದ್ಯಪಾಡ್ಯ ಎಂಚಲ್ಲರು ವನಸಾಂಡ ದಾದಾ ಕಜಿಪು ಲೈಕ್ ಕೊರ್ಲೆ ಲೈಕ್ ಕೊರ್ತಿಜಡ ಒಂಜಿ ಲೈಕ್ ಕೊರ್ಲೆ ಏನ್ ಮಾತ ಲೈಕ್ ಕೊರ್ತಿಜರ ಪ್ಲೀಸ್ ಲೈಕ್ ಕೊರ್ಲೆ ಅದ್ಯಪಾಡ್ಯ ಓಕೆ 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 ಏರ್ನ ಮತ್ತೆ ವನಸಾಂಡ್ ಮೆಸೇಜ್ ಪಾಡ್ಲೆ ವನ ಸಾವನ್ನಕ್ಲ ಮೆಸೇಜ್ ಪಾಡ್ಲೆ ವನ ಸಾಯನಕ್ಲೆ ಕಜಿಪುದಾದಿಂದ ಮೆಸೇಜ್ ಪಾಡ್ಲೆ 17 ಜನ ಉಳ್ಳಾರು 17 ಜನ ಆಜಿ ಲೈಕ್ ಮಾತ್ರ ಬೈದಿನಿ ತೋರ್ತು ಲೈಕ್ ಕೊಡಿ ಫ್ರೆಂಡ್ಸ್ ಸುಜಾತ ನಿಮ್ದು ಊಟ ಆಯ್ತಾ ಒಣಸಾಂಡೇರ್ನ ದಾದೆ ಕಜಿಪು ರಕ್ಷನ್ ಕುಲಾಲ್ ಇರೇಗ್ ದಾದ ಕಜಿಪು ಎಂಕ್ ಕಜಿಪು ದಾಲಜ್ಜಿನಿ ಯಾನ್ ದಿನೋಲ ಅಂಚೆನೆ ಪನ್ಪೆರ ಅಂದ ದಾಲ ಕಜಿಪಿಜ್ಜಿಂದು ವನಸ ಆತಿಜಿ ಧನಂಜಯ ಮೂಲ್ಯನ ವನಸ ಆತಿಜಿ ಪನೊಂದುಲ್ಲೇರು ಧನಂಜಯ ಮೂಲ್ಯರು ವನಸ್ ಮಲ್ತಿಜಾರು ಓಕೆ ಇತ್ತ ಏತಾನ್ ಗಂಟೆ 8:30 ಆಂಡ್
ಎಂಟುವರೆ ಮುಟ ವನಸ್ ಮಂತ್ ಜರಂದಾಂಡು ಸುಜಾತ ವನಸ ಆತುಜಿ ಕಜಿಪು ಮೀನ್ ಓಕೆ ಓಕೆ ಕುಲಾಲ್ ಕೃತಿ ಬತ್ತೇರು ಹಾಯ್ ಕುಲಾಲ್ ಕೃತಿ ಲೈಕ್ ಕೊರಂದಕ್ಕೂ ಲೈಕ್ ಕೊರ್ಲೆ ಲೈಕ್ ಕೊಡದಿದ್ದವರು ಲೈಕ್ ಕೊಡಿ. ನಾರಾಯಣ್ ಕುಲಾಲ್ ರವರು ಎಲ್ಲಿ ಹೋಗಿದ್ದಾರೆ? ಕುಲಾಲ್ ಸೀಸ್ ಪತ್ತೇರು ಹಾಯ್ ಬ್ರೋ ಬಣಂದುಲ್ಲೇರು ಹಾಯ್ ಕುಲಾಲ್ ಸೀಸ್ ಎಂಚ ಉಳ್ಳರು ಮನಸಾಂಡೆ ದಾದೆ ಕಜಿಪು ಡಿಜೆ ಮಾಮು ಜಿಮ್ಮು ಪೋಪೆರ ಅಂದ್ ರಕ್ಷಣ್ ಕುಲಾಲ್ ಡಿಜೆ ಮಾಮು ಜಿಮ್ಮು ಪೋಪೆರ ಅಂದ್ ಏರ್ ಬನ್ನಿನಿ ಏರ್ ಡಿಜೆ ಮಾಮು ಹರ್ಷಿತಾ ಕುಲಾಲ್ ಹಾಯ್ ಹಾಯ್ ವೆಲ್ಕಮ್ ಟು ಲೈವ್ ಲೈಕ್ ಕೊರ್ಲೆ ಒಂಜಿ ಲೈಕ್ ಕೊರಂದಕ್ಕೆ ಲೈಕ್ ಕೊರ್ಲೆ. ಹರ್ಷಿತಾ ಕುಲಾಲ್ ಮನಸಾಂಡ ದಾದಾ ಕಜಿಪು ಕುಲಾಲ್ ಸೀಸ್ ಲೈಕ್ ಕೊರಿಯ ಬಂದು ಪಣಂದುಲ್ಲೇರು ತಮ್ಮಿ ತುಷ್ಪ ಬಂದುಲ್ಲೇರು ಯಾನು ಸೌಖ್ಯ ಬ್ರೋ ಈರೆಂಚ ಉಳ್ಳಾರು ಯಾನ ಸೌಖ್ಯ ಕುಲಾಲ್ ಸೀಸ್ ಎಂಕ್ ವೆಜ್ ಪಣಂದುಲ್ಲೇರು ಕುಲಾಲ್ ಸೀಸ್ ರಕ್ಷಣ್ ಕುಲಾಲ್ ಡಿಜೆ ಪಲ್ಲಿಪಾಡಿ ಬಾಂಬೆ ಧನಂಜಯ ಮೂಲ್ಯ ಅಚ್ಚ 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 ಪ್ರಮೋದ್ ಡಿಜೆ ಪಲ್ಲಿಪಾಡಿ ಬಾಂಬೆ ಓಕೆ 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 ಪ್ರಮೋದ್ ಕುಲಾಲ್ ಬತ್ತೇರು ಹಾಯ್ ಪ್ರಮೋದ್ ಕುಲಾಲ್ ಎಂಚ ಉಳ್ಳರು ಪನಸಾಂಡೆ ದಾದೆ ಗಜಿಪು ಹರ್ಷಿತಾ ಕುಲಾಲ್ ವನಸಾಂಡ್ ಎಟ್ಟಿ ಬಟಾಟೆ ವಾವ್ ಎಟ್ಟಿ ಬಟಾಟೆ ಮಿಕ್ಸ್ ರೇಸಾದುಪ್ಪ ಸುಕ್ಕಾದುಪ್ಪ. ಹರ್ಷಿತಾ ಕುಲಾಲ್ ಇರೇಗ ದಾದೆ ಸ್ಪೆಷಲ್ ಎಂಕ್ ಎಗ್ ಸ್ಪೆಷಲ್ ಖಾಲಿ ಎಗ್ಗಡ್ ದಾದ ಮಂದನ್ ಹೆಂಗೆ ಗೊತ್ತುಜಿ ಎಗ್. ಪ್ರಮೋದ್ ಕುಲಾಲ್ ಹಾಯ್ ಸೌಖ್ಯ ಕಜಿಪು ಮೀನ್ ಓಕೆ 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 ಆಂಡೆ ಬೇಲೆ ಪುರಾಣಿಕುನ ಏರಾ ಮೂಜಿ ಜನ ಒಂಜಿ ಲೈಕ್ ಕೊಡ್ತಿಜೇರಿ ಏರಂದು ಗೊತ್ತುಜಿ ಲೈಕ್ ಕೊರ್ಲೆ ಮಾತೆಲ್ಲ ಡಬಲ್ ಟ್ಯಾಪ್ ಅನ್ಪಡೆ ಸ್ಕ್ರೀನ್ ಲೈಕ್ ಆಪುಂಡು. ನಾರಾಯಣ್ ಕುಲಾಲ್ ಬತ್ತೇರು ಹಾಯ್ ವೆಲ್ಕಮ್ ಟು ಲೈವ್ ನಾರಾಯಣ್ ಕುಲಾಲ್ ಎಂಚೊಲ್ಲರು ವನಸಾಂಡೆ ದಾದೆ ಕಜಿಪು. ಸಂಜನಾ ಕುಲಾಲ್ ಹಾಯ್ ಎಂಚೊಲ್ಲರು ದಾದೆ. ರಕ್ಷಣ್ ಕುಲಾಲ್ ಉದ್ದದ ರೇಸ ಬಣಂದುಲ್ಲೇರು ಏರಿಗೆ ಹರ್ಷಿತಾಗ ಅಚ್ಚಚ್ಚ ಅವೇಂಚ ನೀರೇ ಗೊತ್ತಾಯಿನಿ ಉದ್ದದ ರೇಸ ಅಂದ ಇರೆಗೆ ದಾದೆ ಬ್ರೋ ಕಜಿಪು ಯಾನೊಂಜಿ ಲೈಟ್ ಎಗ್ ಬುರ್ಜಿ ಮಂತದೆ ಕುಲಾಲ್ ಸಿಸ್ಗೆ ಏನೊಂದುಲ್ಲೇರು ಕುಲಾಲ್ ಸಿಸ್ ಎಂಕ್ ಎಗ್ ಬುರ್ಜಿ ಬೊಕ್ಕ ಬ್ರೆಡ್. ರಕ್ಷಣ್ ಕುಲಾಲ್ ಎಂಕ್ ಕೊರಿಯರ್ ಅಚ್ಚ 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 ಓಕೆ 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 ಇರ್ ದೆತೊಂದು ಪ್ರೀತಿ ಕುಲಾಲ್ ಬತ್ತೇರು ಎಂಚ ಹಾಯ್ ಎಂಚ ಉಳ್ಳರು. ಅರಿಜೋನ್ ಹಾಯ್ ಅರಿಜೋನ್ ಹೌ ಆರ್ ಯು ಎಂಚ ಉಲ್ಲ. ರಕ್ಷಣ್ ಕುಲಾಲ್ ಮೈ ಫೇವರೇಟ್ ಎಟ್ಟಿ ಧನಂಜಯ ಮೂಲ್ಯ ಯಾಯ ಒಂತೆ ಕಜಿಪು ದೆತೊಂದೆ ಧನಂಜಯ ಮೂಲ್ಯ ಬಂದ್ರೆ ಯಾಯ ಒಂತೆ ಕಜಿಪು ದೆತೊಂದೆ ಬಂದು ಆದಪ್ಪು ಇಜಿನಲ್ಲ. ಅರಿಜೋನ್ ಪ್ಲೀಸ್ ಗಿವ್ ಎ ಒನ್ ಲೈಕ್ ಲೈಕ್ ಮನ್ಪಡೆ ಅರಿಜೋನ್ ಲೈಕ್ ಮನ್ಪಂದೆ ಫೈನ್ ಫೈನ್ ಎಂಚ ಉಂಟು ಪುರ ಶ್ರೀಲಂಕಾ ಎಂಚ ಉಳ್ಳರು ಮಾತೆಲ್ಲ. ಲೈಕ್ ಡನ್ ಥ್ಯಾಂಕ್ ಯು ಅರಿಜೋನ್ ರೆಡಿ ಹಾಕಿಂಡು ಸೂಪರ್ ಸೂಪರ್ ಬಣೊಂದುಲ್ಲೇರಿ ಅರಿಜೋನ್. ನಾರಾಯಣ್ ಕುಲಾಲ್ ಕೇಂಡೇರಿ ಎಂಚ ಉಳ್ಳರು ಮಾತೆಲ್ಲ ಅಂದೆ ಮಾತೆಲ್ಲ ಸೌಖ್ಯ ಬಂದು ಮೆಸೇಜ್ ಮನ್ಪುಲಾರೆಗ್ ಸಿಂಚನ ಕಾರ್ಟೂನ್ ಬತ್ತೇರು ಹಾಯ್ ನವೀನ್ ಎಂಚ ಉಳ್ಳರು ಕೇನೊಂದುಲ್ಲೇರು ಸಿಂಚನ ಕಾರ್ಟೂನ್ ಹಾಯ್ ಹಾಯ್ ಈರೆಂಚ ಉಳ್ಳರು ವನಸಾಂಡೆ ಇರ್ನ ದಾದ ಕಜಿಪು. ಸುಜಾತಕ್ಕ ಒಂಚಿ ಪೋಯಿರು ಸುಜಾತಕ್ಕದಾಲ ಮೆಸೇಜ್ ಪಾಡುಂದಿಜ್ಜೇರಿ. ರಕ್ಷಣ್ ಕುಲಾಲ್ ಇರ್ನ ರೂಮ್ ತುಜಿಪಾವಳಿಯ ಇಜ್ಜಿಜ್ಜಿ ರೂಮ್ ತುಜಿಪಾವನ ಅಲೌಡ್ ಇಜ್ಜಿ ಏತ್ ಜಾಗ ತೋಜಿನ ಆತ ಮಾತ್ರೆ ಸೌಖ್ಯ. ಧನಂಜಯ ಮೂಲ್ಯ ಬಣದುಲ್ಲೇರು ಸೌಖ್ಯ. ಹರಿಜನ್ ವೈ ಯು ನೋ ಕೆಲಸ ಮನ್ಪಿಂಗ್ ನೈಟ್ ನೋ ವರ್ಕಿಂಗ್ ಬ್ರೋ. ಸಿಂಚನ ಕಾರ್ಟೂನ್ ಹಾಯ್ ಚಿಕನ್ ಸುಕ್ಕ. ನಾರಾಯಣ್ ಕುಲಾಲ್ ಕಜಿಪು ದಾದೆ ನವೀನನ್ನ ಎನ್ನ ಎಗ್ ಬುರ್ಜಿ.
Arizona room tour, no room tour, house tour, no tour. Skytoon kids, ನಮಸ್ತೆ ನವೀನರೇ. ಸ್ಕೈಟೂನ್ ಕಿಡ್ಸ್ ನಮಸ್ತೆ, ಏನ್ ಚೊಲ್ಲರು ಒನಸಾಂಡೆ ಇರ್ನ ಏತಿ ಜನ ಉಳ್ಳಾರ ಪೂರ ಕುಡರ ಕಜಿಪುದಾದಂದು ಪಾಡ್ಲೆ ಎಂಕ್ ಮರತೋಪುಂಡು ಜಿನ ಸ್ಕ್ರೀನ್ ಕೂಡ ನಾಡೋಡಾಪುಂಡು. ಧನಂಜಯ ಮೂಲ್ಯ ಬೊಕ್ಕ ಸಮಾಚಾರ ದಾನೆಗೆ ಪನೊಂದುಲ್ಲೇರು ಎರಡಕ್ಕೆ ಏನೊಂದುಲ್ಲಾರು ಇರು ಪುದರ್ ಪನೋಡು. ವೈ ನೋ ರೂಮ್ ಟೂರ್? रूम टूर अलाउड नहीं है अभी, सो नेक्स्ट टाइम करेगा कभी. नारायण कुलाल ಎಂಕ್ಲೆಗ್ ಬರಕ್ಕೆದ ಮೀನ್. ಓಕೆ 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 ಓಕೆ, ಐ ವಾಂಟ್ ಟು ಸಿ ಯುವರ್ ರೂಮ್. ನೋ ಚಾನ್ಸ್ ಇತ್ತೆ ಈತೆ ಈತೆ ಏರಿಯಾ ತೋಜುಲತ್ತ ಇನ್ನೊಂದುವೇ ರೂಮ್ ಪಿರವದು. ಸೊ ಅವೇನಿ ತೂಲೆ ಪಾತಿರ್ಲೆ ಕೋರಿ ಸುಕ್ಕ. ವಾವ್, ವೆರಿ ಗುಡ್ ಅರಿಜೋನ್, ವೆರಿ ಗುಡ್ ಗುಡ್ ಗುಡ್. ಕೋರಿ ಸುಕ್ಕ ತಿಂಡರೆ ಇರಿ ಕೊನತ್ತರ ಮಂತ್ ಕೊಂದಿತ್ತರ ಮಂತದ್ದು. ರಕ್ಷಣ್ ಕುಲಾಲ್ ಡಿಜೆ ಮಾಮುಗೆ ಪ್ರಮೋಷನ್ ಆತುಂಡು. ಮಟನ್ ರಾಸ ಪನೊಂದುಲ್ಲೆರ್ ಅರೆ ಅರಿಜೋನ್. ಡಿಜೆ ಮಾಮುಗೆ ದಾದ ಪ್ರಮೋಷನ್ ಆತೀನಿ ಒಂಜಿ ಪನ್ನೆ ಒಂಚೂರು ಎಕ್ಸ್ಪ್ಲೇನ್ ಮಾಡ್ಬೇಡ ದಾದ ಪ್ರಮೋಷನ್. ಅಖಿಲ್ ಎಡಿಟ್ಸ್ ಬರ್ತೀರಾ? ಹಾಯ್ ಅಖಿಲ್ ಅಣ್ಣ, ಎಂಚೊಲ್ಲಾರು? ರಕ್ಷಣ್ ಕುಲಾಲ್ ಮುರಾಣಿ ಸ್ಟೇಜ್ ಅವಾರ್ಡ್ ಇತ್ತುಂಡು ಅರಿಗ್. ಪವಿ ಪಲ್ಲವಿ ಬರ್ತೀರಾ? ಹಾಯ್ ಪವಿ ಸೀಸ್, ಎಂಚೊಲ್ಲಾರು? ಪಲ್ಲವಿ ಸೀಸ್ ಎಂಚೊಲ್ಲಾರು? ಕುಲಾರ್ ಸೀಸ್ ನೈಸ್ ಲೈವ್ ಪನೊಂದುಲ್ಲೆರ್, ಥ್ಯಾಂಕ್ ಯು ಸೋ ಮಚ್. ನಿಕುಲ್ ಪೂರ ಎತ್ತಿನೆಟ್ಟ ನೈಸ್ ಲೈವ್ ಆಪುಂಡು ಇಜಿಂದ ಆಪುಜಿ ಮಾತೆರ್ಲ ಉಪ್ಪೊಡು 2 ಗಂಟೆ ಕುಲ್ದು ಪಾತೆರ್ಗ ದಾದ ಟಾಪಿಕ್ಲ ಪಾತೆರ್ಗ. ಪ್ರಮೀಲಾ ಕೇಶವ್ ಕುಲಾಲ್ ಹಾಯ್ ಚಿಕ್ಕ ಪನೊಂದುಲ್ಲೆರ್ ಏರಂದು ಅರಿಜೋನ್ ಓಕೆ. ಪವಿ ಪಲ್ಲವಿ ಸೂಪರ್ ಏ ಪನೊಂದುಲ್ಲೆರ್. ಅಖಿಲ್ ಎಡಿಟ್ಸ್ ವನಸಾಂಡೆ ಕೇನೊಂದುಲ್ಲೆರ್. ಎನ್ನ ವನಸಾಂಡ್ ಜಸ್ಟ್ ಬ್ರೆಡ್ ತಿನ್ಯಾನ ಎಗ್ ಬುಡ್ಜಿನಿ. ಸೊ ವನಸಂದತ್ ಲೈಟ್ ಸ್ನ್ಯಾಕ್ ವನಸಾಂಡೆ. ಆರಿಜೋನ್ ತೆಲ್ತಂದುಲ್ಲೆರು ಧನಂಜಯ ಮೂಲ್ಯ ಇರುವ ವರ್ಷದ ಪ್ರೋಗ್ರಾಮ್ ಪಣದುಲ್ಲೆರು. ಇರುವ ವರ್ಷದ ಪ್ರೋಗ್ರಾಮ್ ಪಂಡ ದಾದಂದು ಗೊತ್ತಾಯ್ಜಿ. ಇರುವ ವರ್ಷದ ಪ್ರೋಗ್ರಾಮ್ ಅವೇನು ಚೂರ ಎಕ್ಸ್ಪ್ಲೇನ್ ಮಾಡ್ಬೇಡ ದಾದ ಇರುವ ವರ್ಷ ದಾದೆಕ್ ಅಖಿಲ್ ಎಡಿಟ್ಸ್ಗೆ ಏನೊಂದುಲ್ಲೆರು ಕಜಿಪು ದಾದೆ ಇರೇಗ ಪಂಡದು ಎಂಕ್ ಎಗ್ ಅಡೇನೆ ಬುರ್ಜಿ ಮಂತೀನಿ ನಾನು ಆನಿಯನ್ ಟೊಮೆಟೊ ಪಾಡ್ದು ಅಡೇನೆ ರಪ ಅಂತೀನಿ. ಪ್ರಮೀಲಾ ಕೇಶವ್ ಕುಲಾಲ್ ಯಾನ್ ಮಾನವಿಯಿಂದ ಪನೊಂದುಲ್ಲೆರು. ಹಾಯ್ ಮಾನವಿ, ಅವನಸಾಡ ದಾದ ಕಜಿಪು. ಥ್ಯಾಂಕ್ಸ್ ಲೈವ್ ಬತ್ತಿನೆಕ್ ಲೈಕ್ ಕೊಡ್ತ ಜಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಲೈವ್ 10 ಗಂಟೆ 11 ಗಂಟೆ ಕುಲ್ಲುಲೆ ಮಾತೆರ್ಲ ಎಲ್ಲ ರಜೆ ಉಂಡತ. ನಾರಾಯಣ್ ಕುಲಾಲ್ ಭವ್ಯಕ್ಕ ದೂರ ಪೋಯಿರು. ಭವ್ಯಕ್ಕ ಬತ್ತದ ಹಾಯ್ ಪಂಡದ ಪೋತೇರು. ನನ್ನ ಇತ್ತೆ ದಾದ ಅಂತಂದುಲ್ಲೆರು ಗೊತ್ತುಜಿ ಬಾಲಾಜಿ ಪುಡ ಒಂದುಲ್ಲೆರ ದಾನ್ನ ಬರುವೇರು ತೂಕ. ಮಾನವಿನ ವನಸ ಆಯ್ತಾ? ಎಂತ ಊಟ, ಎಂತ ಕಜೆಪು? ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ. ಮಾನವಿ ಲೈಕ್ ಕೊಡಲಿಲ್ಲ ಅಂದರೆ ಲೈಕ್ ಕೊಡಿ. ಯಾನು ಸಾರುಳ್ಳೆ ಕಜಿಪು ಎಗ್ ಬುರ್ಜಿ. ಓಹೋ ಸೇಮಾ? ಸೇಮ್ ಓಕೆ. ಪ್ರಮೀಲಾ ಕೇಶವ್ ಕುಲಾಲ್ ಯಾನು ಸಾರುಳ್ಳೆ ಕಜಿಪು ಎಗ್ ಬುರ್ಜಿ. ರಕ್ಷಣ್ ಕುಲಾಲ್ ಬುರ್ಜಿ ಎಂಚ ಮಲ್ತಾರು ಬೊಕ್ಕ ವರ್ಡ್ ಯೂಸ್ ಮಲ್ಪೆರ ಬಲ್ಯ ವರ್ಡ ಅರ್ಥ ಆಯ್ಜಿಂಕ್. ಬುರ್ಜಿ ಎಂಚ ಮಲ್ತಾರು ಬೊಕ್ಕ ವರ್ಡ್ ಯೂಸ್ ಮಲ್ಪೆರ ಬಲ್ಯ ಅವೇನಂಜಿ ಕ್ಲಾರಿಫೈ ಆದ ಪಂಡ ಇಡ್ಡತನೆ ಎಂಕ್ ಉತ್ತರ ಕೊರಿಯರೆ. ಸಿಸ್ ಕುಲಾಲ್ ಉಲ್ಲೆ ಪನ್ನೊಂದುಲ್ಲೆರು ಅಂಚನೆ ಒಂಜಿ ಹಾಟ್ಲ ಪೂರ ಕಡಪುರೊಂದು ಪ್ಲೇ ನಿಕ್ಲು ಗೆಡ್ಡೆ ಒಂದಿತ್ತುಂಡಲ್ಲ ಇವು ಮಂದಾರ ಶಾರ್ಟ್ಸ್ ಬತ್ತೇರು ಉಲ್ಲೆ ಬಂದೊಂದು ಎರ ಕೇಂಡರಿ ಇರೇನು ಇತ್ತೆ ಮಂದಾರಕ್ಕ ಓಲ್ಲೇರು ಪಂಡದು. ಭವ್ಯ ಕೇಂಡಲ್ಲ ಮಂದಾರಕ್ಕ ಓಲ್ಲೇರು ಬಂದು ಯಾರು ಪಂಡೆ ಯಾರು ಬರುವೇರಿತ್ತೆ ಬೊಕ್ಕ ಅರ್ನ ಲೈವ್ ಉಪ್ಪುಂಡು ಅವ್ರು ವೈರಲ್ ಆತಿರಂದಲ್ಲ ಪಂಡ್ಯಾನು ಇರ್ನ ಲೈವ್ ಕೊಡಂತೆ ವೈರಲ್ ಆತನತೆ ಅಂಚ. ನಾರಾಯಣ್ ಕುಲಾಲ್ಗೆ ಏನಂದ್ರೆ ರಕ್ಷಣ್ ದಾದ ಪನ್ಪೆನ ಆಯ್ಗೇ ಗೊತ್ತು. ಅವಳ ಅಂದು ಏರು ಅಂದಾಗ ಏನಂದ್ರೆ ಮಂದಾರ ಶಾರ್ಟ್ಸ್ ಅಂದಂದು ಭವ್ಯ ಕೇಂಡಲ್ಲಿರೇನು. ಸೊ ಎಂಚೊಲ್ಲರು ಇರ್ನ ವನಸಾಂಡೆ ಬೊಕ ಇನಿ 5 ಗಂಟೆ ಲೈವ್ ಅನ್ಪುಣಿ ಅವೊಂಜಿ ಕೊಡ ಇರು ವಿಷಯ ಪಂಡರ ಎಂಕ್ ಗೊತ್ತಿಜ್ಜಾಂಡವು ಲೈವ್ ಬತ್ತದು ಕೊಡೊಂಜಿ ಲೈವ್ಗೆ ಪೋಯರ ಬಲ್ಲಿಂದ ಥ್ಯಾಂಕ್ಸ್ ಪಂಡಿನಿಕ್ ಒಂಜಿ ಕೆಲವು ವಿಷಯ ಕಲ್ಪೇರುಂಡು ನಂಗೆ ಒರಿಯಾಡ್ದು ಲೈವ್ ಬತ್ತ ನನಗೆ ಗೊತ್ತಾಪುಡು. ಲೈವ್ ಎಂಡಾದ ಅರ್ಧ ಗಂಟೆ ಪೋಚಿ ಬೇತೆ ಲೈವ್ ಗೊತ್ತಾನು ಅವೇ ಕೊಡೆ ಇರು ಪಣ್ಣಗನೆ ಯಾನು ಪಟಕಂದು ಪಿರ ಬತ್ತದ ಆತನಿರ್ನ ಲೈವ್ ಹೊಡ್ದು ಬೊಕ್ಕ ಪೋತುಜಿ ಯಾನು. ಸರಿತಾ ನವೀನ್ ನಮಸ್ತೆ ಮಂದಾರಕ್ಕ ಪಣೊಂದುಲ್ಲೆರು. ಸರಿತಾ ನವೀನ್ ನಮಸ್ತೆ ಮಂದಾರಕ್ಕ ಪಣೊಂದುಲ್ಲೆರು. ಮಂದಾರಕ್ಕ ಕೊಂಚ ಲೈಕ್ ಕೊರ್ಲೆ ಅರ್ನ ಚಾನೆಲ್ ವಿಡಿಯೋ ತೂದು
ಈಗ ಕನೆಕ್ಟ್ ಆಲೆ ಸಪೋರ್ಟ್ ಮನ್ಪ್ಲೆ ಮುಲ್ಪಲ ಏರ್ಲ ಎನ್ನ ಚಾನೆಲ್ಗಳ ಸಪೋರ್ಟ್ ಮಲ್ತೆ ಜಡ್ಡ ವಿಡಿಯೋ ತೂವಂದೆ ಮಲ್ಪೋಚಿ ಅವು ಮೈನಸ್ ಹಾಕೊಂಡು ಮಂದಾರ ಶಾರ್ಟ್ಸ್ ನಾರಾಯಣ್ ರವರೇ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹರ್ಷಿತಾ ದೂರ ಪೋಯರಿಕೆ ಏನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಬುರ್ಜಿ ಎಂಚ ಮಲ್ತರಂದು ಪಲ್ನೆ ವಿದೌಟ್ ಯೂಸಿಂಗ್ ವರ್ಡ್ ಬೊಕ್ಕ ಅಚ್ಚ ಬನಳಿಗೆ ಎಣ್ಣೆ ಪಾಡ್ದು ಚೂರು ಜೀರ್ದೇರಿ ಪಾಡೋಡು ಅವೊಂಚೂರು ಕಾಯಿನಾಗ ಐಕ ಒಂಜಿ ನೀರುಳ್ಳಿ ಕಟ್ಟಮಂತ ಪಾಡೋಡು ಒಂಜಿ ಟೊಮೆಟೊ ಅಂಚನೆ ಸ್ಲೈಸ್ ಮಂತ್ ದೀದು ಒಟ್ಟಿಗೆ ಅವೆಲ್ಲ ಒಂಚೂರು ಫ್ರೈ ಅನ್ನಾಗ ಪಾಡೋಡು ಒಂಜಿ ಕಾಯಿ ಮುಂಚಿ ಈತ ಪೂರ ಪಾಡ್ದು ಸೋಕು ಫ್ರೈ ಮಂತದನಾಗ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ದು ಕುಡೊಂಚೂರು ಫ್ರೈ ಮಲ್ಪೋಡು ಅವು ಪೂರ ಒಂಜಿ ಬ್ರೌನ್ ಕಲರ್ ಬತ್ತಿ ಬೊಕ್ಕ ತೆತ್ತಿ ಏತ್ಬೋಡು ಒಂಜ ರಡ್ಡ ಅವೇನು ಪುಡತ್ತದು ಬನಲೆಗ ಫ್ರೈ ಫ್ಯಾನ್ಗ ಮೈಪೋಡು ಒಂತೆ ಪೊರ್ತದ ಇಂಡ ಮಿಕ್ಸ್ ಮಂತಂದ ಆಂಡು ಅಡೆ ಎಗ್ ಬುಡ್ಜಿ ಬೊಕ್ಕ ಇಜ್ಜ ಅಂದೆ ಆಂಡು. ನಮಸ್ಕಾರ ಮಂದಾರಕ್ಕ ಮಂದಾರ ಶಾರ್ಟ್ಸ್ ರಕ್ಷಣ್ ಹಾಯ್ ಪಣೊಂದುಲ್ಲೇರು ಅಖಿಲ ಎಡಿಟ್ಸ್ ನನ್ನ ಏಪ ಊರುಗು ಈರು ಬರ್ರೆಕೆ ಏನೊಂದುಲ್ಲೇರು ಯಾನು ಗೊತ್ತುಜ್ಜಿ ಇತ್ತೆ ಮುರಣಿ ಬತ್ತಿನಾತ್ರಿ ಪಣಿಯರಾಪುಜಿ ಪಂಡಲ ಒಂಜಿ ನೆಕ್ಸ್ಟ್ ಇಯರ್ಡ್ ಈ ಎರಡು ಇಜ್ಜಿ ನನ್ನ ನೆಕ್ಸ್ಟ್ ಇಯರ್ಡ್ ದಾದಂಡಲ ಗಮ್ಮತ್ ಇತ್ತನ ಬರ್ಪಿನ ಅಂಚ. ಮಂದಾರ ಶಾರ್ಟ್ಸ್ ಹಾಯ್ ಕುಲಾಲ್ ಫ್ರೆಂಡ್ಸ್ ಪಣೊಂದುಲ್ಲೇರು ಪ್ರಮೀಲಾ ಕೇಶವ್ ಕುಲಾಲ್ ಹಾಯ್ ಅಖಿಲ್ ಪಣೊಂದುಲ್ಲೇರು ಪ್ರಮೀಲಾ ಕೇಶವ್ ಕುಲಾಲ್ ಬೊಕ್ಕ ಪಂಡರು ಯಾನ್ ಪಂತಿಜಿ ಬೊಕ್ಕ ಲಾಸ್ಟಿಗೆ ಬನ್ನಿ ಬೊಕ್ಕ ಪನಂದೆ ಪಂಡದು. ನಾರಾಯಣ್ ಕುಲಾಲ್ ಕುಟುಂಬ ವೆಲ್ಕಮ್ ಟು ಕುಲಾಲ್ ಕುಟುಂಬ. ಮಂದಾರ ಶಾರ್ಟ್ಸ್ ಪಣೊಂದುಲ್ಲೇರು ಭವ್ಯ ಸೀಸ್ ಒಳ್ಳಾರು ಏರ್ ಮಾತಾ ಲೈಕ್ ಕೊಡ್ತಿದ್ದಾರ ಪ್ಲೀಸ್ ಲೈಕ್ ಕೊರ್ಲಿ. ಭವ್ಯಕ್ಕ ಚೂರು ಲೈವ್ ಬರ್ದು ಪಿದಾಯ್ ಪೋಯರ ಅಂತೋಜು ನೆಂಕ್ ನಾರಾಯಣ್ ಕುಲಾಲ್ ನಿಕುಲು ಯೂಟ್ಯೂಬರ್ಸ್ ಮೀಟಪ್ ಮಲ್ಪಲೆ ಹೊರ ಪೂರೆರ್ಲ ನೆಕ್ಸ್ಟ್ ಟೈಮ್ ಊರು ಬತ್ತನ ಮಲ್ಪಗ ಮಾತೆಲ್ಲ ಓಕೆ ಅವು ಮಲ್ಪಲಿ ಅಪ್ಪಗ ಒಂಚೂರು ಕೆಲಸ ಆಯರಂಡು ಮಸ್ತ್ ಸಪೋರ್ಟ್ ಮಸ್ತ್ ತಿಕ್ಕೊಡು ನಿಕಲ್ನ ಸೊ ಸಪೋರ್ಟ್ ತಿಕ್ಕಂಡ ನಮ್ಮ ಊರು ಬತ್ತದ ಮೀಟಪ್ ಆಗ ಮಾತೆಲ್ಲ ವಿಲೇಜ್ ರೆಸ್ಟೋರೆಂಟ್ ವನಸ್ ಮನ್ಪಗ ಬಾರಿ ಶೋಕುಂಡಲ್ತ ವನಸ್ ಕೋಡೆ ಬಾಟ್ಲಿ ಇಡು ಇನಿ ಗ್ಲಾಸ್ ಇಡು ರಕ್ಷಣ್ ಕುಲಾಲ್ ಅತ್ತ ಅವು ಬಾಟ್ಲಿ ಅಂಡ ಸಾದ ನೀರು ಬೊಕ್ಕ ಇನಿ ಒಂಚೂರು ಬೆಚ್ಚ ನೀರು ಮಂತೆ ದಯ ಪಂಡ ಪದ್ಯ ಪಂಡ್ರೆ ಎತ್ತನಲ್ಲ ಬೆಚ್ಚ ನೀರು ಬೋರ್ಡ್ ಹಾಕೊಂಡು ಐಕ್ ಬೋರ್ಡ್ ಆದ್ರ ಕೋಡೆ ಬಾಟಲ್ ಇನಿ ಗ್ಲಾಸ್ ಇಡು ಐಕ ಕ್ಲಾರಿಫಿಕೇಶನ್ ತಿಕ್ಕೊಂಡು ಯಾನು ಎನ್ನಿವೆ. ಮಂದಾರ ಶಾರ್ಟ್ಸ್ ದುಬೈಡ್ ಒಲ್ಪ ಈರು ಯಾನು ದುಬೈಡ್ ದೇರ ದುಬೈ ಪಂಡದುಂಡು ಆ ಎರಡುಲ್ಲೆ. ರಕ್ಷಣ್ ಕುಲಾಲ್ ಹಾಯ್ ಮಂದಾರಕ್ಕ ಪಣೊಂದುಲ್ಲೇರು ರಕ್ಷಣ್ ಕುಲಾಲ್. ಧನಂಜಯ ಮೂಲ್ಯ ವನಸ್ ಬತ್ತಂಡು ಪಣೊಂದುಲ್ಲೇರು ವನಸ್ ಮಂತೊಂದೆ ಪಾತೆರಂದು ಪ್ಲೇಯರು ಒಂಜಿ ಕೈಟ್ ಮೊಬೈಲ್ ಒಂಜಿ ಕೈಟ್ ವನಸ್ ಮನ್ ಪ್ಲೇ. ನಾರಾಯಣ್ ಕುಲಾಲ್ ಇನ್ನಿ ಪದ್ಯ ಬೋರ್ಡ್ ಒಂದು ಪಣೊಂದುಲ್ಲೇರು. ಧನಂಜಯ ಮೂಲ್ಯ ಕಜಿಪು ಕೋರಿ ಮಂದಾರ ಶಾರ್ಟ್ಸ್ ಇನಿ ಉಂಡ ಅಂದಕ್ಕೆ ಏನೊಂದುಲ್ಲೇರು ದಾದವು ಬಾಟ್ಲಿಯಾ ಅಚ್ಚ ಆ ಬಾಟಲ್ ಎಂಕುಲು ಕೈತಲಿಜ್ಜ ದೂರ ಅಲ್ಲ ಹಿಡ್ದು. ನಾರಾಯಣ್ ಕುಲಾಲ್ ಕೋಡೆದ ಸೂಪರ್ ಸಾಂಗ್ ಇತ್ತು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಕುಲು ಕೇಂಡರ್ ಯಾನ್ ಪಂಡೆ ಆತೆ ಸೊ ಕಾಂಡ್ ಪಂದು ನಿಕುಲು ಪಣ್ಣಕ್ಕೆ ಖುಷಿ ಆಂಡು ಥ್ಯಾಂಕ್ ಯು ಸೋ ಮಚ್. ಭವ್ಯ ಹಾಯ್ ಮಂದಾರಕ್ಕ ಪಣೊಂದುಲ್ಲೇರು ಭವ್ಯ ಬತ್ತೇರಿತ್ತೆ ಮಂದಾರಕ್ಕ ಭವ್ಯಗಳೊಂಜಿ ಹಾಯ್ ಪನ್ನೆ. ಸುಜಾತ ಬತ್ತಿತ್ತೇರು ಸುಜಾತ ಓಡೆ ಪೋಯರಂದು ಗೊತ್ತಿಜ್ಜಿ ಅಂಚನೆ ಮನ್ವಿ ಬತ್ತಿತ್ತಲ್ಲ ಮಾನ್ವಿಲ ಓಡೆ ಪೋಯರಂದು ಗೊತ್ತಿಜ್ಜಿ. ಮಂದಾರ ಶಾರ್ಟ್ಸ್ ಶಾರ್ಜಾ ಕೈತಲ್ ಆಪುಂಡೆ ಶಾರ್ಜಾ ಕೈತಲ್ದಲ್ಲಜ್ಜಿ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಸಾದಿ ಗಾಡಿ ಪೋಪುಂಡ ಬೊಕ್ಕ ಬಸ್ ಇಟ್ಟು ಪುರ ಪೋಪುಂಡ ಒಂಜಿ ಗಂಟೆ ಒಂಜೆ ಆಗುನು. ತುಳು ಸಾಂಗ್ ಪಲ್ಲೆ ಬಂದು ಸಂಜನಾ ಕುಲಾಲ್ ಪೊನೊಂದುಲ್ಲೇರು. ಮಂದಾರ ಶಾರ್ಟ್ಸ್ ಭವ್ಯ ಸಿಸ್ಮಾ ಉಗ್ಗ ಉಂಡರೆ ಅಂತ ಏನೊಂದುಲ್ಲೇರು. ಭವ್ಯ ಸಿಸ್ಮಾ ಈರೊಂಚೂರು ಅರೆಗೆ ಉತ್ತರ ಕೊರ್ಲೆ ಉಗ್ಗ ಉಂಡರ ಇಜ್ಜ ದಾದ ಪಂದು. ನಾರಾಯಣ್ ಕುಲಾಲ್ ಸುಜಾತ ಮಾನ್ವಿ ನಾಪತ್ತೆ ಆಗಿದ್ದಾರೆ. ಹೌದು ನಾನು ಅದೇ ನೋಡುವುದು ಎಲ್ಲಿ ಹೋಗಿದ್ದಾರೆ ಅವರು. ಇಷ್ಟವರೆಗೆ ಇದ್ದರು ಅವರಿಗೆ ಹೇಳಬೇಕು ನೀವು ಲೈವ್ ಸ್ಟಾರ್ಟ್ ಇಟ್ಟೇ ಹೋಗಿ ಎಲ್ಲಿ ಹೋಗುವುದಾದರೆ ಕ್ಲೋಸ್ ಮಾಡಿ ಹೋಗಬೇಡಿ ಅಂತ ಹೇಳಬೇಕು. ಹಾಯ್ ಬಾವ ಎಂಚ ಉಳ್ಳಾರು ಯಾನು ಪ್ರಮೀಲಾ ಓಕೆ ಥ್ಯಾಂಕ್ ಯು ಸೌಖ್ಯ ನಿಕುಲು ಎಂಚ ಉಳ್ಳಾರು. ಮಂದಾರ ಶಾರ್ಟ್ಸ್ ನಮ್ಮ ಊರುಡು ಮಲ್ಲ ಯೂಟ್ಯೂಬರ್ ಶಾರ್ಜಡ್ ಉಳ್ಳೇರು ನಮ್ಮ ಊರ್ದ ಮಲ್ಲ ಯೂಟ್ಯೂಬರ್ ಶಾರ್ಜಡ್ ಉಳ್ಳೇರು ಅಂಚ ಉಳ್ಳೇರು ಮಸ್ತ್ ಜನ ಉಳ್ಳೇರು ಯೂಟ್ಯೂಬರ್ ನಕಲು
ಏರು ಪುದರ್ ಗೊತ್ತುಂಡೆ ಭವ್ಯ ಇಜ್ಜಿ ಸಿಸ್ ಇರ್ನ ಅಂಡಿ ಉಗ್ಗ ಬಂದು ಕೇನೊಂದುಲ್ಲೇರಿ ನಾರಾಯಣ ಕುಲಾಲ್ ಓ ಪ್ರಮಿಲ ದೇ ದಾನಿಗೆ ಎಂದು ಕೇನೊಂದುಲ್ಲೇರಿ ಏರ್ ಮಾತ ಲೈಕ್ ಕೊರ್ತು ಜರ ಒಂಜಿ ಪ್ಲೀಸ್ ಲೈಕ್ ಕೊರ್ಲೆ ಬೊಕ್ಕ ಮೆಸೇಜ್ ಒಂಚೂರು ಪಾಡೊಂದು ಪ್ಲೇ ಅಪ್ಪ ನಂಗೆ ಪಾತೆರ ಹಾಕೊಂಡು ಒರ ಪರಿಚಯ ಮಲ್ಪ ಇರೇಗ್ ಓಕೆ ಓಕೆ ಮಂದಾರಕ್ಕ ನಂಗೆ ಕೊಂಚ ಪರಿಚಯ ಅಂಡ ಎಡ್ಡೆ ಎಂಕುಲು ಸೌಖ್ಯ ಪನೊಂದುಲ್ಲೇರು ಪ್ರಮಿಳಾ ಕೇಶವ್ ಕುಲಾಲ್ ಥ್ಯಾಂಕ್ ಯು ಲೈವ್ಗೆ ಬತ್ತಿನಿಕ್ ದಿನೋಲ ಬಲೆ ಲೈವ್ಗೆ ಇಂಚೆನೆ ಕತ್ತಲನಾಗ ಒಂಜಿ ಟೈಮ್ ಪಾಸ್ಗೆ ಎನ್ನ ಲೈವ್ಗೆ ಬರ್ಪೇರು ಓ ಅಂದೆ ಓಕೆ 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 ಅಚ್ಚಾ ಮೇರೆತ್ತ ನಮ್ಮ ಶಾರ್ಜಾ ಡಾರಿ ಅರ ಪುದರಿ ಇಂಚಿನ ಪಂಡೆನು ಅರ ಪುದರ್ ಮನಸ್ಸುಡು ಬಾಯಿಡು ಬರ್ಪುಜಿ ಯಾನ್ ಲೈವ್ ತೂಪೆ ಅಣ್ಣ ಇತ್ತೆ ಪೋತುಜಿ 2 ದಿನ ಒಟ್ಟು ಪ್ರಮೀಳಾ ಕೇಶವ್ ಕುಲ ಎಡ್ಡೆಗೆ ನಾರಾಯಣ್ ಕುಲಾಲ್ ಮಂದಾರ ಶಾರ್ಟ್ಸ್ ವನ ಸಾವೊಂದುಂಡು ಅಂತ ಪನೊಂದುಲ್ಲೇರು ವೆರಿ ಗುಡ್ ವನ ಸಾವೊಂದುಂಡೆ ಮಂದಾರ ಶಾರ್ಟ್ಸ್ ಲಚ್ಚು ಒಂದು ಪನೊಂದುಲ್ಲೇರು ಲಚ್ಚು ಒಂದೆ ಓಕೆ ಓಕೆ ಅವು ಯಾನ್ ತೂತುಜಿ ತೂಕ ಯಾನು ಯಾರನ್ನ ಲೈವ್ ಇತ್ತನ ಪೋಪೆ ಯಾನೆ ಪಲ ಕಮಲ 25 ದಾದೆ ಕಜಿಪು ಮಂದಾರಕ್ಕಗ ಕೇನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಬಾಯಿ ಓಪನ್ ಮಲ್ಪುಲೆ ಯಾನ್ ತೂಪೆ ತೋಜುಂಡ ಅಂದು ಬಾಯಿ ಓಪನ್ ಮಲ್ಪುಲೆ ದಾದ ಮಂದಾರ ಶಾರ್ಟ್ಸ್ ಬಾಯಿ ಪಣೊಂದುಲ್ಲೇರು ಅರೆಗೆ ಲೈವ್ ಓಪಿನ ಪೊರ್ತಾನಂದು ಮಾತೆರಲ್ಲ ಬಾಯಿ ಪಣೊಂದುಲ್ಲೇರು ಥ್ಯಾಂಕ್ ಯು ಮಂದಾರಕ್ಕ ಲೈವ್ಗೆ ಬರ್ತದೆ ಪೋಪಿನೆಕ್ ಥ್ಯಾಂಕ್ ಯು ಸೋ ಮಚ್ ಭವ್ಯ ಉದಯ ಪೂಜಾರಿ ಒಳ್ಳೆರು ಕೇನೊಂದುಲ್ಲೇರು 6 ಬೈಜ್ಯರು ನನ್ನ ಬರುವೆರಿತ್ತು ಅಂತ ಪೊರ್ತಾನಗ ಮಂದಾರ ಶಾರ್ಟ್ಸ್ ಕಮಲಾಪ್ ಅಂತ ತೆಲ್ತೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಬಾಯಿ ಮಂದಾರಕ್ಕ ಪಣೊಂದುಲ್ಲೇರು ಮಂದಾರಕ್ಕನ ಲೈವ್ ಒಡಿ ಜನಕ್ಲೇನು ಎನ್ನ ಲೈವ್ಗಳ ಕಡಪುರ್ಲೆ ಅಂತೆ ಮಂದಾರ ಶಾರ್ಟ್ಸ್ ಪೋದು ಬರ್ಪೆ ಬಾಯ್ ಓಕೆ ಓಕೆ ಬಾಯ್ ಬಾಯ್ ಪ್ರಮೀಳಾ ಕೇಶವ್ ಕುಲಾಲ್ ಮನಸ್ಸುಡು ಉಂಡು ಬಾಯಿಡು ಬರ್ಪುಜಿ ಪಂಡರತೆ ಐಕ್ ಬಾಯಿ ಓಪನ್ ಮನ್ಪೆರ ಪನ್ನೀರ್ ಆಕ್ಷನ್ ಅಚ್ಚ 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 ಓಕೆ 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 ಅವತ್ತು 6 ಬೇತೆ ಲಕ್ಷ ಪಂಡಿರತ್ತೆ 6 ಬೇತೆ ಓಕೆ ಮಂದಾರ ಶಾರ್ಟ್ಸ್ ಅಕುಲು ವೈರಲ್ ದಕುಲು ಅಚ್ಚ ಅಚ್ಚ ಅಕುಲು ವೈರಲ್ ದಕುಲತೆ ಓಕೆ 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 ಈರು ವೈರಲ್ ಆತಾರತೆ ಈರ್ಲ ವೈರಲ್ ಆತಾರ ಅಂಚೆ ಈರ್ ಪಲ್ಲೆ ಹಾಕ್ಲಿಕ್ಕೆ ಅಲ್ಪ ಒಂಜಿ ಬರೀಟ್ ಒಂಜಿ ಕೊಡೊಂಜಿ ಲೈವ್ ಲಾವೊಂದುಂಡ ಹಾಕ್ಲೆ ಎಲ್ಲ ಪೋತು ಸಪೋರ್ಟ್ ಮಾಡ್ಪ್ಲೆ ಬಂದು ಬಾಯಿ ಬುಡ್ಡುಲೇ ರಕ್ಷನ್ಗೆ ನನ್ನ ಕಮ್ಮಿದ ಕಾಮಿಡಿ ನನ್ನ ಏಪ ವೀಡಿಯೋ ಪೂರ ಎಲ್ಲೇ ಒಂಜಿ ವೀಡಿಯೋ ಬರೋದುಂಡು ಎಲ್ಲೇ ಕಾಂಡ 8 ಗಂಟೆಗೆ ಊರ್ದ 9 ಗಂಟೆಗೆ ವೀಡಿಯೋ ಹಾಕೊಂಡು ಬರ್ಕೊಂಡು ಅವು ದುಬೈಡ್ ಒಂಜಿ ಮುರಣಿ ಯಕ್ಷಗಾನ ಕಾರ್ಯಕ್ರಮ ಆಡು ಆಯ್ತು ಏನೊಂತೆ ವೀಡಿಯೋ ಮಂತ್ ಪಾಡ್ದೆ ಒಂಜಿ 23 ನಿಮಿಷ ಮುಟ್ಟ ಉಂಡು ಫುಲ್ಲು ಆಟನೇ ಪಾಡ್ದಿಜಿ ಒಂತೆ ಅಲ್ತ ಫಂಕ್ಷನ್ ಪೂರ ಪಾಡಿ ಬೊಕ್ಕ ಒಂಚೂರು ಲಾಸ್ಟ್ಗೆ ಆಟ ಉಂಡು ಬೊಕ್ಕ 2 ವೀಡಿಯೋ ಉಂಡು ಅವು ಐತಾನೆ ಅಲ್ಪದ ಒಂಜಿ ಗಾನ ವೈಭವ ಆತನು ಬೊಕ್ಕ ದೇವಿ ಪ್ರತ್ಯಕ್ಷ ಆಯ್ತ ಪೂರ ಬೇತೆ ಬೇತೆ ವೀಡಿಯೋ ಉಂಡು ಅವೇ ನಾನು ಬರ್ಪಿನ ದಿನಕ್ಲೆಡ್ ಪಾಡುವೆ ಎಲ್ಲದ ವೀಡಿಯೋನು ತೂದು ಲೈಕ್ ಕೊಡ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಮಾತೆಲ್ಲ ನಿಖಲ ಫ್ರೆಂಡ್ ಅಕ್ಲೆಲ್ಲ ಶೇರ್ ಮನ್ಪ್ಲೆ ಅಕ್ಲೇಡೆಲ್ಲ ಪಳ್ಳೆ ಒಂಚೂರು ಸಬ್ಸ್ಕ್ರೈಬ್ ಮನ್ಪೇರೆ ಮಸ್ತ್ ಹೆಲ್ಪ್ ಆಪುಂಡು ಮಂದಾರ ಶಾರ್ಟ್ಸ್ ಚಾನೆಲ್ ದಕ್ಕಲು ಕಮ್ಮಿ ಅಚ್ಚ ಚಾನೆಲ್ ದಕ್ಕಲು ಕಮ್ಮಿ ಆತೆ ಲೈವ್ ಪಂಡ ಇಂಚ ವೈರಲ್ ಮುಕ್ಕಳು ಇಂಚ ನಾರ್ಮಲ್ ತೂಪಿನಗಳು ಬರ್ಪೇರಂದ ಓಕೆ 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 ನಾರಾಯಣ್ ಕುಲಾಲ್ ಅಖಿಲ್ ಅನ್ನ ಎರೆನ ಊರು ಓಲು ಪ್ರಮೀಳಾ ಕೇಶವ್ ಕುಲಾಲ್ ಕೇನೊಂದುಲ್ಲೇರು ಲೈವ್ ಇರ್ನ ಮಗಲು ಓಲಲು ಒಂದು ಮಂದಾರ ಶಾರ್ಟ್ಸ್ ಅಂದು ಗೊತ್ತು ಮುರಾಣಿದ ಆಟ ಅಖಿಲ್ ಎಡಿಟ್ಸ್ ಮ್ಯಾಂಗ್ಳೂರ್ ಅಂತ ಪನೊಂದುಲ್ಲೇರು ಮಂದಾರ ಶಾರ್ಟ್ಸ್ ಪನೊಂದುಲ್ಲೇರು ಅಂದು ಗೊತ್ತು ಮುರಾಣಿದ ಆಟ ಅಂತ ಪನೊಂದುಲ್ಲೇರು ಅಂದಂದು ಅವೇ ಆಟ ಆಯ್ತಾ ಪೂರ ಆಟ ಇಜ್ಜಿ ಜಸ್ಟ್ ಪ್ರೋಗ್ರಾಮ್ ಇತ್ತು ಕಾಂಡ 2 ನಿಮಿಷ ಇತ್ತು ಸೊ ಅವೇ ನಾನು ಅಂತ ಮಂತ್ ಪಾಡ್ದೆ ಮತ್ತೆ ಕ್ಲಾರಿಟಿ ಎಲ್ಲ ಕಮ್ಮಿ ತಿಕ್ಕೆರೆ ಅವು ಅಲ್ಪ ಲೈಟ್ ಅಂತ ಕಮ್ಮಿ ಇತ್ತು ಬೊಕ್ಕ ಯಾನಂತೆ ಝೂಮ್ ಅಂತ ಎತ್ಪಡಾನು ಕಂಡಬಟ್ಟ ರಶ್ ಇತ್ತು ಅಲ್ಪ ಸೊ ಅಡ್ಜಸ್ಟ್ಮೆಂಟ್ ಒಂದು ವೀಡಿಯೋ ಫುಲ್ಲು ತೂಲೆ ಅರ್ಧ ತೂಚಿ ಕಂಟಿನ್ಯೂ ತೂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಲಿ ಅರ್ನ ಮಗಲು ಬರೇ ಪುನಟ್ಟು ಬಿಸಿ ಉಳ್ಳದು ಅಂದ ಓಕೆ ಕರೆಕ್ಟ್ ಅವ ಅದಕ್ಕೂ ಶಾಲೆ ಜೋಕ್ಳಿಗೆ ಬರೆಯಾರಪ್ಪಡದ
PKK ಏನೊಂದುಲ್ಲೇರು ಅಖಿಲ್ ಕೀರ್ತನ ಫ್ರೆಂಡ್ ಅಂದ್ಕೇನೊಂದುಲ್ಲೇರು ಗೊತ್ತು ಜಿ ವಾರು ಪಂಡೆಟ್ಟೆ ಮಂದಾರ ಶಾರ್ಟ್ಸ್ ಸಬ್ ಆಪುಂಡು ಫಾಸ್ಟ್ ವಾಚ್ ಅವರು ಮಲ್ಪುಲೆ ಕರೆಕ್ಟ್ ಅವೇ ಐಕೆ ನಮ್ಮ ಲೈವ್ ಬರೋಂದುಲ್ಲೆತ್ತೆ ಅಂಚ ಲಾಪುಂಡ ಅಂದ್ರೆ ಇರದಾಲ ಇರ್ನ ಐಡಿಯಾ ಎತ್ತನ ಪಲ್ಲೆ ಇಂಕಲ ಎನ್ನ ಇಮೇಲ್ ಅಡ್ರೆಸ್ ಎಲ್ಲ ಉಂಡ ಇಟ್ಟು ಬೋರ್ಡ್ ಇಂಚ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ತಾನ ರಕ್ಷನ್ ಕುಲಾಲ್ ಇಂಕ್ಲೆಂಜಿ ಸಪೋರ್ಟ್ ಮಾಡ್ಪ್ಲೆ ಇರ್ನ ಮೋನೋ ಚಾನೆಲ್ ಅತ್ತೆ ಈ ರೇಂಚಿನ ಪುರ ಮಂತ್ ತರಂದೆ ಇಂಕ್ಲೆಗ್ ಒಂಚೂರು ಪಂದ್ ಸಪೋರ್ಟ್ ಮಾಡ್ಪ್ಲೆ ರಕ್ಷನ್ ಕುಲಾಲ್ ಮಂದಾರಕ್ಕನ ಲೈವ್ ಕೋಡೆ ಹಾಯ್ ಪಾಂಡ್ರೆ ಆರು ತೂಯಿನಿ ಇಜ್ಜಿ ಅರ್ನ ಲೈವ್ ಕೋಡೆ ಮಸ್ತ್ ಜನ ಬತ್ತಿತ್ತಾರೆ ಅಂಚಾರಿಗೂ ತೂಯನ ಪುರ್ಸತ್ ಆಯ್ತದ ಅನ್ನ ಮಲ್ಲೆ ಜಿ ನಿಕುಲ್ ಪೋದು ನಿಕುಲ ಸಪೋರ್ಟ್ ಕೊರೊಂದು ಬಲೆ ನಾರಾಯಣ್ ಕುಲಾಲ್ ಸರಿತಾ ಶೆಟ್ಟಿ ಓಲ್ಲೇರು ಪ್ರಮಿಲಕ್ಕ ಮಂದಾರ ಶಾರ್ಟ್ಸ್ ಯಾನು ಪವಿ ಪಲ್ಲವಿಡ ವಿಡಿಯೋ ತೂಲೆ ಯಾವು ಎನ್ನ ಪವಿ ಪಲ್ಲವಿದ ವಿಡಿಯೋ ತೂಲೆ ಯಾವು ಓಕೆ ಅವಲ್ಲ ತೂಪ್ಯಾನು ಓಕೆ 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 ಐಟ್ ಉಂಡೆ ಪುರ ಡೀಟೇಲ್ಸ್ ಬರೀತಾರೆ ಇರು ಪುರ ಪಂತಾರೆ ಏಟು ಓಕೆ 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 ಅವು ತೂಪ್ಯಾನು ಯಾನು ಆ್ಯಕ್ಚುಲಿ ಪವಿ ಪಲ್ಲವಿ ಬೇತೇನೆ ನೆಂತೀನಿ ಕೋಡೇರು ಬಂದಿತ್ತಾರೆ ಹಿಂಗೆ ಮರತ್ತು ನಾವು ಪ್ರಮೀಲಾ ಕೇಶವ್ ಕುಲಾಲ್ ಅಖಿಲ್ ಕೀರ್ತನ್ನ ಕ್ಲಾಸ್ಮೇಟ್ ಓಕೆ ಅಖಿಲ್ ಕೀರ್ತನ್ನ ಕ್ಲಾಸ್ಮೇಟ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ಪಿನಿಕ್ ಒಕ್ಕ ಮಂದಾರ ಶಾರ್ಟ್ಸ್ WHಗೆ ಲೈವ್ ಬೆಸ್ಟ್ ಅವು ಒಂಜಿ ಚೂರು ಗೊತ್ತಾಣ ಇಂಕ್ ಅಂಚ ನಿತ್ತೆ ಸ್ಟಾರ್ಟ್ ಮಾಡ್ತೀನಿ ಚೂರು ಲೇಟ್ ಆಂಡ್ ಗೊತ್ತಾನಾಗ ಇಜಿಂದಂಡ ಇಂಕ್ಲು ಸ್ಟಾರ್ಟಿಂಗ್ ಇರ್ತೆ ಮಂತುದುಂಡ ಮತ್ತೆ ಇತೊಡ್ತು ಸೆಟ್ಟಿಂಗ್ ಆತು ಓಕೆ ದೇರಾಯ್ತು ದುರಸ್ತೆ ಪನ್ಪೇರತ್ತ ಅಂಚ ಬರ್ಪುಣು ತೊಂದರೆ ಜಿ ನಾರಾಯಣ್ ಕುಲಾಲ್ ಈ ರಿಂಗ್ ಲೈಟ್ ದೆತೊಂದರ ಅವೇನು ಚೀರೆ ಗೊತ್ತಾಪುನು ಆಫ್ ಕೋರ್ಸ್ ಎಂದ ಸುರೂಕೆ ಉಂಡು ರಿಂಗ್ ಲೈಟ್ ಯಾನು ಕುಕ್ಕಿಂಗ್ ಪುರ ಅಡಿಗೆ ಮನ್ಪುನಾಗ ಬೋರ್ಡತ್ತ ಕತ್ತರೆ ಗೈಕ್ ಇತ್ತೆ ಗೊತ್ತಾಪುಡ ಫೋಕಸ್ ಆಪುನ ಲೈಟ್ ಬುರ್ಚ ನಾರಾಯಣ್ ಕುಲಾಲ್ ಈ ರಿಂಗ್ ಲೈಟ್ ದೆತೊಂದರ ಮಂದಾರ ಶಾರ್ಟ್ಸ್ ರಕ್ಷಣೆಯನ್ನ ಪವಿ ಪಲ್ಲವಿ ಪಾತೆರಗು ಆಪುಂಡು ಪಂತೆರಗು ಆಪುಂಡು ಮಂದಾರ್ಡು ಆಪುಜಿ ರಕ್ಷನ್ ಎನ್ನ ಪವಿ ಪಲ್ಲವಿ ಪತೆರಗು ಆಪುಂಡು ಮಂದಾರ್ಡು ಆಪುಜಿ ಅಚ್ಚ ಹೌದಾ ಅದೊಂದು ಗೊತ್ತಾಯ್ತು ಇಂಕ್ ನಾರಾಯಣ್ ಕುಲಾಲ್ ಎನ್ನ ಸ್ಪೆಕ್ಟ್ಲೆಸ್ಡ್ ತೋಜುಂಡು ಇಪ್ಪಡ್ ಅಚ್ಚ ಅಂಚ ನೆಂದೆತ್ತನೆ ಇಂಕ ತೋಜಿ ಓಕೆ ಮಂಡೆ ತಿರ್ತು ಅನ್ಪ ರಿಂಗ್ ಲೈಟ್ ತೋಜ್ ಅಂತ ನನಗ ಆ್ಯಕ್ಚುಲಿ ರಿಂಗ್ ಲೈಟ್ ಪಾಡ್ ಒಂಚೂರು ಪೇಸ್ ಬ್ಲ್ಯಾಕ್ ಬರ್ಪುಜತ ಇದನ್ನ ಬ್ಲ್ಯಾಕ್ ಬರುವಂತ ಮುರಣಿಪುರ ಲೈಟ್ ಪಾಡ್ದಿತ್ತು ಅಂಚ ಅದು ನಾರಾಯಣ್ ಕುಲಾಲ್ ಇಪ್ಪಡಿ ಎಡ್ಡೆ ದೆಪ್ಪೊಚ್ಚಿ ಇರ್ನ ಸ್ಪೆಕ್ಟಕ್ಲಾಸ್ ತೋಜುಂಡು ಎಪ್ಪಡು ದೆಪ್ಪೊಚ್ಚಿ ಒಳ್ಳೆಯರು ಮಾತೆಲ್ಲ ಎಲ್ಲಿ ಹೋಗಿದ್ದೀರಿ ಎಲ್ಲರೂ ಪಟ ಅಂತ ಮೆಸೇಜ್ ಹಾಕಿ ಸುಜಾತನವ್ರು ಯಾಕೆ ಓಡಿ ಹೋದ್ರಾ ಹಾಗೆ ಮತ್ತೆ ಯಾರು ಇದ್ರು ನಾರಾಯಣ್ ಕುಲಾಲ್ ಧನಂಜಯ ಮೂಲ್ಯ ಊಟ ಮಾಡ್ಲಿಕ್ಕೆ ಹೋಗಿದ್ದಾರೆ ಓಕೆ ಅವ್ರು ಊಟ ಮಾಡಿ ಬರಲಿ ಮಂದಾರ ಶಾರ್ಟ್ಸ್ ವೈರಲ್ ಲೈವ್ ಅತ್ತೆ ಅವೆಟ್ಟು ಮೆಸೇಜ್ ಜಾಸ್ತಿ ಯಾನು ಓದುನಾಗ ನಿಕುಲ್ ಬಾಕಿ ಅಲ್ಲ ಸರಿತಾ ಶೆಟ್ಟಿ ಬರ್ತೀರಾ ಹಾಯ್ ಪಣೊಂದು ಸರಿತಾ ಶೆಟ್ಟಿ ಹಾಯ್ ಸರಿತಾ ಶೆಟ್ಟಿ ಅಕ್ಕ ಎಂಚೊಳ್ಳರು ಸೌಖ್ಯತೆ ವನಸಾಂಡೆ ನಾರಾಯಣ್ ಕುಲಾಲ್ ಕೇಂದೇರಿತ್ತೆ ಇರೇನು ಬರ್ತಾರೆ ವೆರಿ ಗುಡ್ ಸರಿತಕ್ಕಗಲ ನಾರಾಯಣ್ ಕುಲಾಲ್ ಹಾಯ್ ಪಣೊಂದುಲ್ಲೇರು ಮಾತೆರ್ಲ ಸರಿತಕ್ಕಗ ಹಾಯ್ ಪಲ್ನೆ ಆರು ನಮ್ಮ ಲೈವ್ಗೆ ಬರ್ತದೆ ನಂಗೆ ಸಪೋರ್ಟ್ ಮಾಡ್ತಂದುಲ್ಲೇರು ಸರಿತಕ್ಕನ ವನಸಾಂಡೆ ದಾದೆ ಕಜಿಪು ಪ್ರಮೀಲಾ ಕೇಶವ್ ಕುಲಾಲ್ ಆರು ಸರಿತಾನ ಅಲ್ಪ ರಡ್ಡು ಸರಿತಾ ಉಳ್ಳೇರ ಅಂದು ಒಂಜಿ ಪ್ರಮೀಲಾ ಕುಲಾಲ್ನ ಫ್ರೆಂಡ್ಲ ಅಂದು ತೋಜುಂಡು ಅಂಚ ಆರು ಕೊಡೆ ಅಂಚ ಪಂಡೇರು ನಿಖಲ ಎಲ್ಲ ಕೈತಲ್ದ ಆರು ಪಂಡದು ಸೊ ಥ್ಯಾಂಕ್ ಯು ಶೇರ್ ಮಲ್ತಿನೇಕು ಪುರ ಅಂಚೆನೆ ಮಾತಾ ಫ್ರೆಂಡ್ಗಳೇ ಶೇರ್ ಮನ್ಪ್ಲಿ ಲೈವ್ಗಳ ಬರ್ರೆ ಬನ್ನಿ ಮತ್ತೆ ಪಾತೇರ್ದು ಟೈಮ್ ಪಾಸ್ ಮನ್ಪುಗ ಕುಲಾಲ್ ಸಿಸ್ ದೂರನ ಪೋದಿತ್ತೀರಿ ಇತ್ತೆ ಬತ್ತೇರು ಹಾಯ್ ಮಂದಾರ ಸಿಸ್ ಪನೊಂದುಲ್ಲೇರು ಮಂದಾರ ಸಿಸ್ ಬಾಯ್ ಪನೊಂದುಲ್ಲೇರು ದಂಡ ಅರೆಗ್ಲ ಲೈವ್ಗೆ ಪೋಯರಂಡು ಅಂಚನ ಅಂದು PKK ಹಾಯ್ ಸರಿತಾ ಆಂಟಿ ಇಂದು ಪನೊಂದುಲ್ಲೇರು ಮಂದಾರ ಶಾರ್ಟ್ಸ್ ಓಕೆ ಬಾಯ್ ಟೇಕ್ ಕೇರ್ ಪಣೊಂದುಲ್ಲೇರು ಅರೆಗ್ ಅರ ಲೈವ್ ಪೋಯರಂಡು ಇನ್ಸಿಸ್ ಉಗ್ಗ ಆಂಡ ಅಂದ್ ಕೇನೊಂದುಲ್ಲೇರು ಸರಿತಾ ನವೀನ್ ಹಾಯ್ ಸರಿತಕ್ಕ ಅಂದ್ ಪಣೊಂದುಲ್ಲೇರು ಪ್ರಮೀಲಾ ಕೇಶವ್ ಕುಲಾಲ್ ಅಖಿಲ್ ಊರ್ಲೆ ಎಂದಕೇನೊಂದುಲ್ಲೇರು ಅಕುಲ್ ಪೂರ ಬೇತ ಲೈವ್ಲ ತೂಂದುಪ್ಪೇರು ಪನಿಯರ್ ಆಪುಜಿ ಒಂಜೇ ಲೈವ್ ಕುಳ್ಳುವೇರು ನಿಕೋಟೆ ಅಂಚ ಅದು ಬೇತ ಲೈವ್ಲ ತೂಂದುಪ್ಪೇರು ಮನ್ಪ ಮಲ್ಲಜ್ಜಿ ನಮ್ಮ ಲೈವ್ನ ತೂಂದುಪ್ಪಾಡು ಸರಿತಾ ಶೆಟ್ಟಿ ಪಣೊಂದುಲ್ಲೇರು ಹಾಯ್ ಪ್ರಮೀಲಾ ಆಂಟಿ ಇಂದು ಪಣೊಂದುಲ್ಲೇರು
ಬೊಕ್ಕ ಕುಲಾಲ್ ಸಿಸ್ ವನಸ್ ಮಲ್ತದು ಬತ್ತಿನಿ ಪಣದುಲ್ಲೇರು ಕುಲಾಲ್ ಸಿಸ್ ಓಕೆ ಓಕೆ ಆಂಡ್ ಸಿಸ್ ಪಣದುಲ್ಲೇರು ಮಂದಾರ ಶಾರ್ಟ್ಸ್ ಎನ್ನ ಲೈವ್ದ ಮುಲ್ಪ ಪನೊಚ್ಚಿ ಇಂದು ಪಣದುಲ್ಲೇರು ಅಚ್ಚಾ ಓಕೆ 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 ಆವ್ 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 ಬೊಕ್ಕ ಬೊಕ್ಕ ಪ್ರಮೀಲ ಕೇಶ್ ಕುಲಾಲ್ ಹಾಯ್ ಹಾರಿಯನ್ ಪಣದುಲ್ಲೇರು ಒಂದು ಏರು ಆರ್ಯನ್ ಏರು ಓಕೆ ಓಕೆ ಸರಿತಾ ಶೆಟ್ಟಿನ ಮೊಬೈಲ್ ಆರ್ಯನ್ ಚಾಟ್ ಮಂತೊಂದುಲ್ಲೆರ ಅಂದತೆ ಓಕೆ ಗೊತ್ತಾಂಡು ಹಾಯ್ ಹರಿಯಾನ್ ಮಂದಾರ ಶಾರ್ಟ್ಸ್ ಒಂಜಿ ಲೈವ್ ಕುಡೊಂಜಿ ಲೈವ್ ಪಂಡ ಜನ ಪೋಪೇರು ಒಂಜಿ ಲೈವ್ ಕುಡೊಂಜಿ ಲೈವ್ ಪಂಡ ಜನ ಪೋಪೇರು ಓ ಅಂಚನೆ ಥ್ಯಾಂಕ್ ಯು ಅಚ್ಚಾ ಮುಳ್ತರದು ಪೋದು ಅಡೇ ಬರ್ಪೇರತೆ ಓಕೆ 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 ನನ್ನ ಪನ್ಪುಜಿ ಇರೇದು ಮತ್ತೆ ಮಸ್ತ್ ಕಲ್ಪೇರ ಉಂಡು ದಾಣ ಇಂಕ್ ಇರ್ದಿನೋಲ ಬಲೆ ಮಾತ್ರ ಲೈವ್ ಗೊಂತೆ ಬರ್ತಾನಲ್ಲ ಅಖಿಲ್ ಎಡಿಟ್ಸ್ ಹಾಯ್ ಪಣೊಂದುಲ್ಲೇರು ಓಕೆ ಓಕೆ ಉಲ್ಲೇರು ಸರಿತಾ ಶೆಟ್ಟಿನ ಮಗೆ ಪಣೊಂದುಲ್ಲೇರು ಪ್ರಮೀಲಾ ಕೇಶವ್ ಕುಲಾಲ್ ಓಕೆ ಅಂದೆ ಓಕೆ ಓಕೆ ಹಾಯ್ ಪಣೊಂದುಲ್ಲೆ ಮಂದಾರ ಶಾರ್ಟ್ಸ್ ಸೇಮ್ ಟೈಮ್ ಲೈವ್ ಅತೆ ಅವೇಕ್ ಅಂದ ಎಂಕ್ ದಾದ ಅಂತ ಪೆಲ್ಲಾಪುಜಿ ಎನ್ನ ಟೈಮ್ ಇಂಚೇನೆ ಇತ್ತೆ ಸೊ ಸರಿತಾ ಶೆಟ್ಟಿ ಹಾಯ್ ಮಾನವಿ ಪಣೊಂದುಲ್ಲೇರು ಪ್ರಮೀಲಾ ಕೇಶವ್ ಕುಲಾಲ್ ಅಖಿಲ್ ಬತ್ತೆ ಪಣೊಂದುಲ್ಲೇರು ಮಾತೆರ್ಲವರ ನಿಖಿಲಿಗೆ ಕಜಿಪುದಾದ ಒಂದರ ಮೆಸೇಜ್ ಪಡ್ಲೆ ಪೂರ ಒಟ್ಟಿಗೆ ಅವರ ಲೈವ್ ಮಂದಾರ ಅಕ್ಕನ ಲೈವ್ ಉಂಡೈನಿ ಅಲ್ಲ ಅವಕ್ಕೇನೊಚ್ಚಿ ಅನ್ನಡ ಅವು ಪನ್ನೊಚ್ಚಿ ಬಂಡೇರಾರು ಅವ ಕುಲಾಲ್ ಸಿಸ್ ವೆಜ್ಜಿಂದ ಪನ್ನೊಂದುಲ್ಲೇರು ಎರಡು ಸತಿ ಕೇಂಡಂದು ಬೇಜಾರು ಅನ್ಪೊಚ್ಚಿ ಕುಡಾರ ಕೇನೊಂದಿತ್ತು ನಾಲ್ಕಲೆ ಒಂಚೂರು ಮೆಸೇಜ್ ಪಾಡೊಂದು ಪೋರ ತೈಕ್ ಮಾಡೋದ್ರೆ ಕೇಂಡಿ ಪೂರೆರೆಗಳ ಕೋಡಿ ಇನಿ ಮಾತೆರೆಗಳ ಕೋರಿನಾ ಶನಿವಾರ ಆದ ಓಕೆ ಸರಿತಾ ಶೆಟ್ಟಿ ಹಾಯ್ ವನಸಾಂಡ ಅಂದ್ಕೇನೊಂದುಲ್ಲೇರು ಎನ್ನ ವನಸಾಂಡ್ ಇರ್ನಾಂಡೆ ಮಂದಾರ ಶಾರ್ಟ್ಸ್ ಎನ್ನ ಲೈವ್ ವೈರಲ್ ಕಮ್ಮಿ ಆದಾಗ ಬಲೆ ಇರೇಗು ಮಸ್ತ್ ವಿಷಯ ಪಂದು ಕೊರ್ಪೆ ಓಕೆ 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 ಮಂದಾರಕ್ಕ ನಾರಾಯಣ್ ಕುಲಾಲ್ ಬೆರೆಕದ ಮೀನು ಓಕೆ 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 ಕುಲಾಲ್ ಸಿಸ್ ಲೈಕ್ ಕೊಡೊಂದುಲ್ಲೇರು ಲೈಕ್ ಪಣೊಂದುಲ್ಲೇರು ಅಖಿಲ್ ಎಡಿಟ್ಸ್ ಚಿಕನ್ ಸುಕ್ಕ ಪಣೊಂದುಲ್ಲೇರು ಪ್ರಮೀಲ್ ಕೇಶ ಎಂಕ್ ಬುರ್ಜಿ ಪಣೊಂದುಲ್ಲೇರು ಎಂಕ್ ಬುರ್ಜಿಯಾ ಅಥವಾ ಎಗ್ ಬುರ್ಜಿಯಾ ರಕ್ಷನ್ ಕುಲಾಲ್ ತೇಜು ಬ್ರೋ ಲೈವ್ಗೆ ಬೈಜಿರ್ದಾನೆ ಒಂಜಿ ಚೂರು ತೇಜು ಬ್ರೋಟ ಫಲ್ನೆ ಆಯ್ತಾ ಲೈವ್ ಬರ್ರೆ ಬತ್ತದೊಂಜಿ ಲೈಕ್ ಕೊರ್ರೆ ಒಂಚೂರು ತುಯ್ಯರ ಬಲ್ನೆ ಸ್ಟೈಕೂನ್ ಕಿಡ್ಸ್ ಹಾಯ್ ಪ್ರಮೀಲಕ್ಕ ಪಣೊಂದುಲ್ಲೇರು ಸ್ಕೈಟೂನ್ ಕಿಡ್ಸ್ ಹಾಯ್ ಪ್ರಮೀಲಕ್ಕ ಪಣೊಂದುಲ್ಲೇರು ಸರಿತಾ ಶೆಟ್ಟಿ ಬದನೆ ಕಜಿಪುಂದು ಪಣೊಂದುಲ್ಲೇರು ಮಂದಾರ ಶಾರ್ಟ್ಸ್ ವೈರಲ್ ಉಪ್ಪುನಾಗ ಬೇಡ್ ಕಮೆಂಟ್ಗೆ ನೆಡ್ದು ಅರ್ಧ ಟೈಮ್ ವೇಸ್ಟ್ ಆಪುಂಡು ಅಂದೆ ಕರೆಕ್ಟಾ ಮಾತೆಲ್ಲ ಬರ್ಪೇರು ಒಟ್ರಾಸಿ ಮೆಸೇಜ್ ಮನ್ಪೇರ ಅಂದತೆ ಅವೇ ನೀರು ತೂಯರ್ನ ಬಲ್ಲಿ ಐಕ್ ನೆರ್ರೆಲ ಬಲ್ಲಿ ತೂಯರ್ನ ಬಲ್ಲಿ ಇಗ್ನೋರ್ ಮಂತ ನಾನು ಬೊಕ್ಕ ಐಟ್ ಬ್ಲಾಕ್ ಮನ್ಪೇರ ಆಪುಂಡ್ಗೆ ಅವ ಎಂಕ್ಲ ಗೊತ್ತು ಜೆಂಚ ಅಂದ್ ನಾನು ಕಲ್ಪೊಡಾತೆ ಏರು ಬ್ಯಾಡ್ ಕಮೆಂಟ್ ಪಾಡುವೇರು ಹಾಕ್ಲೇನು ಬ್ಲಾಕ್ ಮನ್ಪೇರ ಆಪುಂಡು ಪಂಡೇರು ಮರಣಿಂಜಿ ಲೈವ್ ಡೇರ ನಾರಾಯಣ್ ಕುಲಾಲ್ ತೇಜು ಬ್ರೋ ದಾದ ಪನ್ಪೇರು ಅವ ವನಸಾಂಡ್ ಧನಂಜಯ ಮುಳ್ಳಿ ಬತ್ತೇರು ಥ್ಯಾಂಕ್ ಯು ನಿಖಿಲ್ನ ಪೂರ ವನಸಾಂಡ ಅಂದ್ ಕೇನೊಂದುಲ್ಲೇರು ಅಂದ್ ಕುಲಾಲ್ ಸಿಸ್ ಓಕೆ ಬಾಯ್ ಬ್ರೋ ಪಣೊಂದುಲ್ಲೇರು ಥ್ಯಾಂಕ್ ಯು ಕುಲಾಲ್ ಸಿಸ್ ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಲ್ತಿನಿಕ್ ಡೈಲಿ ಅಂಚೆನೆ ಬರ್ತದೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಟೈಮ್ ಇತ್ತನ ಅಂತ ಬರ್ತು ಕುಲ್ಲುಲೆ ರಕ್ಷನ್ ಕುಲಾಲ್ ವಾಟ್ ನಾರಾಯಣ್ ಬ್ರೋ ಯು ಶುಡ್ ನಾಟ್ ಡೂ ಲೈಕ್ ದಟ್ ಓಕೆ ಮಂದಾರ ಶಾರ್ಟ್ಸ್ 10 ಆಂಡಲ ಮೆಸೇಜ್ ಮಲ್ತು ಲೈಕ್ ಕೊರ್ಲೆ ಪಲ್ನೆ 10 ಆಂಡಲ ಮೆಸೇಜ್ ಮಲ್ತು ಲೈಕ್ ಕೊರ್ಲೆ ಪಲ್ನೆ ಅಂತ 10 ಆಂಡಲ ಮೆಸೇಜ್ ಮಲ್ತದ ಲೈಕ್ ಕೊರ್ಲೆ ಅಲ್ಲ ಮಂದಾರ ಅಕ್ಕಲ ಪಣೊಂದುಲ್ಲೇರು ನಿಖಿಲ ಅಂಚೆನೆ ಲೈಕ್ ಕೊರ್ದು ಮೆಸೇಜ್ ಮನ್ಪುಳಿ ಕುಲಾಲ್ ಸೇಸ್ ಲೈಕ್ ಥಮ್ಸಪ್ ಮಂತೊಂದುಲ್ಲೇರು 12 ಜನ ತೋಜೊಂದುಲ್ಲೇರು ಬಾಕಿ ತಗೊಳ್ಳಿ ಓಡೆ ಪೋಯರು ಪೂರ ಅರಿಜೋನ್ ಓಡೆ ಪೋಯರು ಅರಿಜೋನು ಲೈವ್ ಇರ್ದು ಪೋಯರ ಅಂತ ಸುಜಾತಕ್ಕ ಹೊರಬತ್ತ ಹಾಯ್ ಪಂದು ಪೋತಿನಾರು ಇಜ್ಜಿರು ಭವ್ಯಕ್ಕಲ್ ಅಂಚೆನೆ ಹಾಯ್ ಪಂದು ಪೋತಿನಾರು ಇಜ್ಜಿರು ನಾರಾಯಣ್ ಕುಲಾಲ್ ಪ್ಲೀಸ್ ಸ್ಟಾಪ್ ಟಾಕಿಂಗ್ ಯುವರ್ ಆಂಟೋನಿ ಇಂಗ್ಲೀಷ್ ರಕ್ಷನ್ಗೆ ಒಂಜಿ ಮೆಸೇಜ್ ಪಾಡೊಂದುಲ್ಲೇರು ಪ್ಲೀಸ್ ಸ್ಟಾಪ್ ಟಾಕಿಂಗ್ ಯುವರ್ ಆಂಟೋನಿ ಇಂಗ್ಲೀಷ್ ರಕ್ಷನ್ ಪಣೊಂದುಲ್ಲೇರು ಅವು ದಾದಂದ ಒಕ್ಲಕ್ಲೆ ಗೊತ್ತು ನಂಗೆ ಗೊತ್ತು ಪೂಜಿ ಬೊಕ್ಕ ರಕ್ಷನ್ ಕುಲಾಲ್ ಟುಡೇ ಸಾಂಗ್ ಇನ್ನಿತ ಸಾಂಗ್ ಓವೊಂದು ಗೊತ್ತು ಜಿ ದಾದ ಪನೋಡಿ ನಂಗೆ ಗೊತ್ತು ನಿಖಲು ಪನ್ಲೆ ಓವಂಡಲ ಓ ಪನೋಡೊಂದು ತೂಕ ಒಂಜಿ 2-3 ಸಾಂಗ್ ಪನ್ಕ ಟೈಮ್ ಕೇನ್ನಕ್ಳು ಇತ್ತೇಳ 10 ಜನ ಪುಣ್ಕಾಲಿತ್ತೆ 1 ಜನ ಬರಡ ಅಂತ
ಅವು ಎಂಕ್ಲೆನ ಪರ್ಸನಲ್. ಓಕೆ ಓಕೆ ಓಕೆ. ಟೈಟಲ್ ಟೈಟಲ್ ಪಾಡ್ದಾರತ. ಹಾಂ ಓಕೆ. ಹಾಂ ಅವು ಟೈಟಲ್ ಪಾಡ್ದೀನಿ ಅಂಚ ಹೊಸ ಹೊಸ ಆಸೆಲು ಮೂಡ್ನಾಗ ಯಬ್ಬ ಅವು ಬರ್ಚಪ್ಪ ಅಂಚ ಬಂಗ ಬಂಗದ ಸಾಂಗ್ ಪೂರ ಹೆಂಗೆ ಗೊತ್ತುಜಿ ನಾನೊಂಜಿ ಸಿಂಪಲ್ ಓಲ್ಡ್ ಸಾಂಗ್ಸ್ ಬೊಕ್ಕ ಗೊತ್ತಿತ್ತಿನೇನು ಮಾತ್ರ ಬನ್ಪೆ ಹೊಸ ಹೊಸ ಆಸೆಲು ಮೂಡ್ನಾಗ ಅವು ಗೊತ್ತುಜಿ ಹೆಂಗೆ ಆತು ಐಕ್ ಪೂರ ನೆಟ್ವರ್ಕ್ಲು ಅಂತ ಕಮ್ಮಿ ಉಂಟು. ದಾನೆ ಪೊನ್ನೆ ಸಾಂಗ್ ಪನೋಡು ಗೆ ಒಂಡ ಪನೋಡಿ ಯಾನು ಎನ್ನಿದಿತ್ತೆ ಅವ್ನು ಪನೋಡು ಒಂದು ತೂಕ ಒಂದೇ ಬರ್ತ ತೂಕ ಒಂದೇ ಜನ ಬರಡ್ ನನ್ನ ಲಕ್ಷಣ ಕುಲಾಲ್ ಸಿಂಪಲ್ ಆ್ಯಂಡ್ ಓಲ್ಡ್ ಡೆನ್ನ ಡೆನ್ನ ಅವಪುರ ಗೊತ್ತುಜ್ಜಿ ಹಿಂಗೆ ಪದ್ಯ. ಸೊ ಸುಲಭ ಇತ್ತಿನ ಬಂಡ ಒಂತೆ ಸುಲಭದ ಒಂಜಿ ಗೊತ್ತಿತ್ತು ನಿಂತು ಶುರು ಹೆಂಗೆ ಲಿರಿಕ್ಸ್ ಸಿಕ್ಕೊಂದಿಜ್ಜಿ ಲಿರಿಕ್ಸ್ ಎಲ್ಲ ತಗೊಂಡು ನಾ ವೈಫೈ ಇತ್ತ ಕೂಡ ಒಂಚೂರು ಸ್ಲೋ ಉಂಡು ದಾದನ ಗೊತ್ತುಜ್ಜಿ. ಸುಜಾತ ಸುರೇಶ್ ಬತ್ತೀರಿ. ಸುಜಾತ ಸುರೇಶ್ ಹಾಯ್ ಫಸ್ಟ್ ಟೈಮ್ ಬರ್ತೀನಿ ನಾನು ಲೈವ್ಗೆ. ಥ್ಯಾಂಕ್ ಯು ಸೋ ಮಚ್ ಬರ್ತೀನೈಕ್. ಸುಜಿತ್ ಸುರೇಶ್ ಸಾರಿ ಸುಜಿತ್ ಸುರೇಶ್ ನಮಸ್ತೆ. ಎಂಚೊಲ್ಲರು ಮನಸಾಂಡೆ ಸೌಖ್ಯ ಒಲ್ಪದಾರು ಒಂಚೂರು ಇರ್ನ ಪೊಲಬು ಪಲ್ಲೆ ಮಾತೆರೆಗಳ ರಕ್ಷಣ ಕುಲಲು ಸಿಂಪಲ್ ಆ್ಯಂಡ್ ಓಲ್ಡ್ ಪಂಡೆ. ಓಕೆ. ಧನಂಜಯ ಮೂಲ್ಯ ನನ್ನ ಕಟ್ಟುಂಡ ಬತ್ತಿನ ಕೊಲ್ಲ ಪೋಪೇರು ನನ್ನ ಕಟ್ಟಾಂಡ ಅನ್ನಂದು ಅವೇ ಪೋಡಿಗೆ ಹಾಕೊಂಡು ನೆಟ್ಟು ಕಟ್ಟಾಯರ ಬಲ್ಲಿ ಬೊಕ್ಕ ನಾರಾಯಣ ಕುಲಲ್ ಹಾಯ್ ಸುಜಿತ್ ಬ್ರೋ ಬಣದುಲ್ಲೇರು ಅವರವ್ರ ಅಂಚೆನೆ ದಾದೊಂದು ಗೊತ್ತಾಪು ಜಿಂಕ್. ನಾರಾಯಣ ಕುಲಾಲ್ ಹಾಯ್ ಸುಜಿತ್ ಬ್ರೋ ಬಣದುಲ್ಲೇರು. ಮಾನ್ವಿ ಓಲಲ್ ಒಂದು ಸರಿತಾ ಶೆಟ್ಟಿಗೆ ಏನೊಂದುಲ್ಲೇರು ಮಾನ್ವಿ ಓಡೆ ಪೋಯಲ್ ಅವು ಅಕ್ಳು ಓಡೆ ಪೋಯರ್ ಗೊತ್ತಾಪುಜಿ ತೂ ಓಡಿತ್ತೆ. ಅಖಿಲ್ ಎಡಿಟ್ಸ್ ಈರು ದುಬೈಡ್ ಬುರ್ಜಿ ಖಲೀಫಡ್ ಉಪ್ಪುನೆ ಅದು ತಿಳ್ತಂದುಲ್ಲೇರು ಹತ್ತು ಬುರ್ಜಿ ಖಲೀಫಡ್ ಉಪ್ಪೊಡ್ಡ ಪೂರ ಮಾರೋಡವು ಏತು ಇಡೀ ಜೀವ ಮಾರಲ್ಲ ಆಪುಜಿ ಐಟು ಉಪ್ಪೆರೆ ಒಂಜಿ ದಿನ ಪೂರ ಪೋದು ಉಪ್ಪುಲಿ ಅಂತ ಖರ್ಚು ಬಂದಲ್ಲ ವೇಸ್ಟ್ ಅವು ಬೊಕ್ಕ ಬುರ್ಜಿ ಖಲೀಫ ಪೋತೆ ಅನ್ನು ಮಿತ್ತ ಪೋ ತೂತೆ ಅವು ಪೂರ ಬಂತದೆ. ಮಾನ್ವಿ ಜೆತ್ತಲ ದಾನೆ ಎಂದು ಧನಂಜಯ ಮೂಲ್ಯಕ್ಕೆ ಏನೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಆರು ದುಬೈಡ್ ಬುರ್ಜಿ ಮನ್ಪೇರು ಅವು ಎಡ್ಡೆ ಕೌಂಟರ್ ಆತನು ದುಬೈಡ್ ಬುರ್ಜಿ ಮನ್ಪೇರು ಬುರ್ಜಿ ಖಲೀಫ ಇಜ್ಜಿ ಬುರ್ಜಿ ಮನ್ಪೇರು ಕರೆಕ್ಟಾ ಒಂಡ ವಾರಾಡ ಒಂಜಿ 2-3 ಸತಿಲ ಮನ್ಪೇನು ಬುರ್ಜಿ ಖಲೀಫ ಆತ ಬುರ್ಜಿ ಕಜಿಪು. ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿದ್ದೀರಿ ಬನ್ನಿ. ಅಖಿಲ್ ಎಡಿಟ್ಸ್ ತೆಲ್ತಂದುಲ್ಲೇರು. ಒಳ್ಳೆ ಪುರ ಮೆಸೇಜ್ ಬರ್ಪುಜಿದ್ದಾನೆ ಸರಿತಾ ಶೆಟ್ಟಿ ಮಾನ್ವಿ ಈಸ್ ಹಿಯರ್ ಎಂದು ಪನೊಂದುಲ್ಲೇರು. ಗೌತಮ್ ಕುಲಾಲ್ ಬತ್ತೇರು ಹಾಯ್ ಗೌತಮನ್ನ ಎಂಚೊಲ್ಲರು. ಗೌತಮ್ ಕುಲಾಲ್ ಒಲ್ಪ ಊರು ಇರ್ನ ಮನಸಾಂಡೆ ದಾದೆ ಕಜಿಪು ಫಸ್ಟ್ ಟೈಮ್ ಲೈವಿಂಗ್ ಬರ್ತೀನಿ. ಥ್ಯಾಂಕ್ ಯು ವೆಲ್ಕಮ್ ಟು ಮೈ ಲೈವ್ ಒಂದು ಪನೋಡಿ. ಗೌತಮ್ ಕುಲಾಲ್ ಹಲೋ. ಏರ್ ಮಾತಾ ಲೈಕ್ ಕೊಡ್ತಿದ್ದಾರಾ ಪ್ಲೀಸ್ ಲೈಕ್ ಕೊರ್ಲಿ.
ಪ್ರಮೀಳಾ ಕೇಶವ ಕುಲ ಹಾಯ್ ಪನೊಂದುಲ್ಲೇರು. ಸಿಂಗ ರೆಡಿಯಾ ಒಂದುಲ್ಲೇರು ಪನೊಂದುಲ್ಲೇರು. ರಕ್ಷನ್ ಕುಲನು ದಾನೇ ಪೊನ್ನೆ ನಿನ್ನ ಮನಸೆಂಕು ತೆರಿಯಂದೆ ಪೋವಾ, ಮನಸೆಂಕು ತೆರಿಯಂದೆ ಪೋವಾ, ಆಸೇದಿದು ಈ ಕಾಪುವ ಪಿಂಗಾರ ಪೂವ, ಕಾಪುವ ಪಿಂಗಾರ ಪೂವ. ಮ್ಯೂಸಿಕ್. ಏರ್ ಮಾತ ಉಳ್ಳಾರ ಉಳ್ಳೆ ಅಂದ್ ಮೆಸೇಜ್ ಪಾಡ್ಲಿ ಯಾನ್ ಪದ್ಯ ಪಣಂದುಲ್ಲ ನಂಗೆ ಗೊತ್ತಾಪ್ನತ ಏರ್ ತೂವೊಂದುಲ್ಲಾರ ಅಜ್ಜ ಅಂದ್. ಬೊಲ್ಪಾದ ಸೂರ್ಯೆ ವಲಕೋಡು ಮೂಡೆ ಕೈದೈಕ್ಲೆ ಮೋಕೇಡು ಕೂಡಿಯೇ ಸಿಂಗಾರಿ ಪೊನ್ನೆ ಮದಿಮಾಲ ಮನ್ನೆ ಎನ್ನೊಡಲ ಸಿರಿದೇವಿಯೇ ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ, ಚಿಲಿಪಿಲಿ ಪನ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನೆ, ದಾನೇ ಪೊನ್ನೆ ನಿನ್ನ ಮನಸೆಂಕು ತೆರಿಯಂದೆ ಪೋವಾ, ಮನಸೆಂಕು ತೆರಿಯಂದೆ ಪೋವಾ. ತನುಕುಲಾಲ್ ಬರ್ತೀರಿ. ಹಾಯ್ ತನುಕುಲಾಲ್, ನಮಸ್ತೆ. ಏನು ಚೊಲ್ಲರು? ಲೈಕ್ ಕೊರ್ಲೆ, ಲೈಕ್ ಕೊಡ್ತಿ ಜಡ್ಡ. ಮ್ಯೂಸಿಕ್. ತನುಕುಲಾಲ್ ಹಾಯ್ ಪಣೋದಿಲ್ಲ ಮಾತಾಡಿಗಲ. ಅಕ್ಕಿಲಾಡಿಸಿ ಒಂಜಿ ದುಬೈ ಶೇಕ್ ನೋಟು ವಿಡಿಯೋ ಮಲ್ಪ್ಲೆ. ಪ್ರಮೀಳಾ ಕುಲಾಲ್ ಲೈಕ್ ಕೊರೊಂದುಲ್ಲೇರಿ. ಮನಸ್ಸುಡು ಕಾತೆ ಮದ ಪಂದೆ ಸೋತೆ ಇರೆ ಗುಣಕ್ ಮೆಚ್ಚಿದು ಪೋಯೆನೆ, ಈ ಪೊರ್ಲು ನೆಂಪು ಜಿಂಜೀನ ಸಂಪು ಈ ಸುಖತಾಯನೆಯಾದ ಕಾತೆನೆ, ಪರಪುನ ನೀರುದ ನಲಿಪುನ ಪೊರ್ಲುಗು, ಪರಪುನ ನೀರುದ ನಲಿಪುನ ಪೊರ್ಲುಗು ಮನಸೆನ್ನ ಮರ್ಲುಂಡು ದಾನೆ, ದಾನೇ ಪೊನ್ನೆ ನಿನ್ನ ಮನಸೆಂಕು ತೆರಿಯಂದೆ ಪೋವಾ, ಮನಸೆಂಕು ತೆರಿಯಂದೆ ಪೋವಾ. ಆಸೇದಿದು ಈ ಕಾಪುನ ಪಿಂಗಾರ ಪೂವ, ಕಾಪುನ ಪಿಂಗಾರ ಪೂವ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಅಖಿಲ ಎಡಿಟ್ಸ್ ಫೈರ್ ಮಂತೊಂದುಲ್ಲೇರು ಏರ್ನ ಮೆಸೇಜ್ ಬರೊಂದುಂಡು. ಬನ್ನಿ ಬನ್ನಿ ಎಲ್ಲರೂ ಬಂದು ಸಿಂಗ ರೆಡಿ ಆವೊಂದುಲ್ಲೇರು. ಆಂಡ ನವೀನ ಅನ್ನಗ ಜೈ ಪಣೊಂದುಲ್ಲೇರು, ಗುಡ್ ನೈಟ್ ಪಣೊಂದುಲ್ಲೇರು, ಸೂಪರ್ ಚಿಕ್ಕ ಪಣೊಂದುಲ್ಲೇರು, ತನುಲ್ ಕುಲಾಲ್ ಎಡ್ಡೆ ಪಣೊಂದುಲ್ಲೇರು, ಬೊಕ್ಕ ಪ್ರಮೀಳಾ ಕೇಶವ ಕುಲ ಉಲ್ಲೆ ಪಣೊಂದುಲ್ಲೇರು, ಧನಂಜಯ್ ಸೂಪರ್ ಪಣೊಂದುಲ್ಲೇರು, ನಾರಾಯಣ್ ಕುಲಾಲ್ ಉಲ್ಲ ಉಲ್ಲ ಪಣೊಂದುಲ್ಲೇರು, ಅಖಿಲ್ ಎಡಿಟ್ಸ್ ಫೈರ್ ಕೊರೊಂದುಲ್ಲೇರು, ಪ್ರಮೀಳಾ ಕೇಶವ ಕುಲಾಲ್ ಹಾಯ್ ತನುಜಶ್ರೀ ಅಕ್ಕ ಪಣೊಂದುಲ್ಲೇರು. ಅಖಿಲ್ ಎಡಿಟ್ಸ್ ಒಂಜಿ ದುಬೈ ಶೇಕ್ ನೋಟು ವಿಡಿಯೋ ಮಲ್ಪಲೆ ಎಂದು ಪಣೊಂದುಲ್ಲೇರು. ಅವು ಒಂಚೂರು ಅರ್ಥ ಆಯ್ತು ದುಬೈ ಶೇಕ್ ನೋಟು. ಬೊಕ್ಕ ಪ್ರಮೀಳಾ ಕೇಶವ ಕುಲಾಲ್ ಲೈಕ್ ತುಜ್ ಪಣೊಂದುಲ್ಲೇರು. ಹಾಯ್ ತನು ಪಣೊಂದುಲ್ಲೇರು, ನಾರಾಯಣ್ ಕುಲಾಲ್. ಪ್ರಮೀಳಾ ಕೇಶವ್ ಕುಲಾಲ್ ಕನ್ನಡದ ಅದನ್ನು ತುಜ್ ಪಣೊಂದುಲ್ಲೇರು. ಧನಂಜಯ ಮೂಲ್ಯ ಹಾಯ್ ತನು ಪಣೊಂದುಲ್ಲೇರು. ತನು ಕುಲಾಲ್ ಹಾಯ್ ಹಾಯ್ ಪಣೊಂದುಲ್ಲೇರು. ಅಖಿಲ್ ಎಡಿಟ್ಸ್ ಫೈರ್ ತುಜ್ ಪಣೊಂದುಲ್ಲೇರು. ಸರಿತಾ ನವೀನ್ ಎಸ್ ಉಲ್ಲಾ ಪಣೊಂದುಲ್ಲೇರು. ಸರಿತಾ ಕುಲಾಲ್ ಎಸ್ ಉಲ್ಲಾ, ಕುಲಾಲ್ ಕೃತಿ ಉಲ್ಲಾ ಪಣೊಂದುಲ್ಲೇರು. ಅಖಿಲ್ ಎಡಿಟ್ಸ್ ಇಂಡಿಯನ್ ಐಡಲ್ಗೆ ಪೋವಳಿಂದ ಪಣೊಂದುಲ್ಲೇರು. ಮಕ್ಕರ ಅಂದ್ ಗೊತ್ತುಜ್ಜಿ. ಪ್ರಮೋದ್ ಕುಲಾಲ್ ಹಾ ಉಲ್ಲಾ ಪಣೊಂದುಲ್ಲೇರು. ಬೊಕ್ಕಲ ಇರ್ನ ಕಾಂಪ್ಲಿಮೆಂಟ್ಸ್ ಥ್ಯಾಂಕ್ ಯು. ಪ್ರಮೀಳಾ ಕೇಶವ್ ಕುಲಾಲ್ ದಾದನ ಒಂಜಿ ಮಂತದಿರ ಗೊತ್ತಾಪ್ಜಿ ದಾದಂದು. ರಕ್ಷಣ್ ಕುಲಾಲ್ ಮಲ್ಲ ದೊಡ್ಡಪ್ಪ ಪಂತೇರು ಬಾರಿ ಸೋಕಾಂಡ್ಗೆ ಅರೆಗೆ ಗೊತ್ತುಜ್ಜಿ ಇರಂದು ಅಂದು. ಪಂಡೇರು ಮಲ್ಲ ದೊಡ್ಡಪ್ಪ ಪಂಡೇರು ಬಾರಿ ಸೋಕಾಂಡ್ಗೆ ಅರೆಗ್ ಗೊತ್ತುಜ್ಜಿ ಈರಂದು. ಓ ಅಂದ ಅವು ಅರಡ ಲೈವ್ ಬರ್ರೆ ಬಣತ ಲೈವ್ ಬತ್ತದು ಲೈಕ್ ಕೊರ್ರೆ ಪಣೊಂಜಿ. ನಾರಾಯಣ್ ಕುಲಾಲ್ ಎನ್ನ ಮಾಮಿಗೆ ಖುಷಿಯಾಂಡು
ನಮಸ್ತೆ ನಾರಾಯಣ್ ಕುಲಾಲ್ ಮಾಮಿಗೆ ಇರೆಗೆ ಬೋಡಾದ್ರೆ ಆ ಪದ್ಯ ಬಂಡಿ ನಾನು ಬೊಕ್ಕ ಸರಿತಾ ಶೆಟ್ಟಿ ಸೂಪರ್ ಸಾಂಗ್ ಬನ್ನೊಂದು ಲೇಟ್ ಥ್ಯಾಂಕ್ ಯು ಸೋ ಮಚ್. ರಕ್ಷಣ್ ಕುಲಾಲ್ ದುಬೈದ ಶೇಖರ ನೊಟ್ಟಿಗೆ ಮಲ್ಪುಲೆ ಅವು ಇಜ್ಜಪ್ಪ ಬೊಕ್ಕ ಸೂಪರ್ ಸಾಂಗ್ ಪನ್ನೊಂದು ಲೇರ್ ಅಖಿಲ್ ಎಡಿಟ್ಸ್. ಪ್ರಮಿಳಾ ಕೇಶವ್ ಕುಲಾಲ್ ದುಬೈ ಶೇಖ್ನ ಒಟ್ಟಿಗೆ ವಿಡಿಯೋ ಮಲ್ಪುಲೆ ಪಂಡಿನ್ ಪನ್ನೊಂದು ಲೇರ್ ಅಚ್ಚ ದುಬೈ ಶೇಖ್ನ ಒಟ್ಟಿಗೆ ಒಬ್ಬ ಇಜ್ಜಪ್ಪ ಅಂಚಪುರ ಎಲ್ಲ ಹೊಡಿಜಿ ಶೇಖ್ ತಿಕ್ಕೆರಪುರ ಅವ ಅಂಚಿನವಲ್ಲ ಮಲ್ಲ ಯೂಟ್ಯೂಬರ್ ಅಂಡ ಬೋದು ತಿಕ್ಕನ ಒಂಜಿ ಚಾನ್ಸ್ ತಿಕ್ಕು ಆತ ನಿಕುಲು ಮನ್ಪೋಡು ಮಲ್ಲ ಯೂಟ್ಯೂಬರ್ ಮಂತಂಡ ಬೊಕ್ಕ ಅನ್ಬೋದು ತಿಕ್ಕದು ವಿಡಿಯೋ ಅನ್ಪೆ ಇತ್ತ ಖಾಲಿ ಏನದು ಪುನಾತೆ. ಸೊ ಲಿಖಿತ್ ರಾಜ್ ಬತ್ತೇರಿ ಎದುರ್ದ ಫ್ಲೋರ್ಡ್ ಲೈಟ್ ಪೆರ್ಮೈದ ಗುಣಕರಣ್ಣನ ಎದುರ್ದ ಫ್ಲಡ್ ಲೈಟ್ ಪೆರ್ಮೈದ ಗುಣಕರಣ ಅವು ಫ್ಲಡ್ ಲೈಟ್ ಹತ್ತಿ ಅವು ರಿಂಗ್ ಲೈಟ್ ನಮ್ಮ ಕಿಚನ್ ಕುಕ್ಕಿಂಗ್ ಯೂಸ್ ಮನ್ಪುನ. ಸೊ ಅವು ಕನ್ನಡ ಕೊಡ್ತು ಹೋಜುಂಡದ ಮಂಡೆ ಎತ್ತುವನ್ ಪೆರ್ಲ ಆಪುಜಿ ಮಾರ ಅವನೊಂಚೂರು ಮಿತ್ವನ್ ಪಡ ಅಂತ ಮಲ್ಲೆಜ್ಜಿ ಸೋಕೆ ಅದ ತೊಂದರೆ ಅಜ್ಜದ. ನಾರಾಯಣ್ ಕುಲಾಲ್ ಎನ್ನ ಮಾಮಿಗೆ ನಾಚಿಕೆ ಆಂಡ್ ಹೌದಾ ಈಗ ಪದ್ಯಕ್ಕೆ ಆಂಡದಾ ಓಹೋ ವೆರಿ ಗುಡ್ ಅರೆ ಖುಷಿ ಆಂಡಂದೆ ನೀವೇನು ತನು ಕುಲಾಲ್ ತೆಲ್ತೊಂದುಲ್ಲೇರು ದಾದಿಕೊಂದು ಗೊತ್ತುಜಿ ಥ್ಯಾಂಕ್ ಯು ತನು ಕುಲಾಲ್ ತೆಲ್ತಿನಕ್ಲ ಥ್ಯಾಂಕ್ಸ್ ಮನ್ ಪ್ಯಾನ್ ಬೊಕ್ಕ ಏರ್ ಮತ್ತೆ ಲೈಕ್ ಕೊಡ್ತು ಜರ ಪ್ಲೀಸ್ ಲೈಕ್ ಕೊರ್ಲಿ ಅಂಚನೆ ನಿಕ್ಲ ಫ್ರೆಂಡ್ ಹಾಕ್ಲಿ ರೈತ ಒಂಜಿ ಲೈವ್ ಬರ್ರೆ ಬನ್ನಿ. ಹಿತೇಶ್ ಕುಲಾಲ್ ಒಳ್ಳೆ ಹಿತೇಶ್ ಕುಲಾಲ್ ನಾನೇ ಬೈಜೇರಿ ತನು ಕುಲಾಲ್ ದಾಯ ತೆಲಿಪುನಿ ಎಂದು ನಾರಾಯಣ್ ಕುಲಾಲ್కి ಏನೊಂದುಲ್ಲೇರಿ ಅವು ಆರು ಪಂಡೆಟ ಗೊತ್ತಾವು ಆರು ಮಾಮಿಗೆ ನಾಚಿಗೆ ಆಂಡ ಪನ್ನೆ ಕೊಲ್ಲ ತೆಲಿಪುನ ಅಂದು ಗೊತ್ತುಜಿ. ಪ್ರಮಿಳಾ ಕೇಶವ್ ಕುಲಾಲ್ ಸರಿತಕ್ಕ ಮೋನೆ ಒಂಚೂರು ಕೆಂಪಾಂಡಂದು ನಾಚಿಗೇಡು ಅವು ಗೊತ್ತುಜಿ ಆದುಪ್ಪು. ರಕ್ಷಣ್ ಕುಲಾಲ್ ಕೈ ಉಂಡು ಐಕೆ ತೆಲಿಪುನಿ ಕೈ ಉಂಡು ಐಕೆ ತೆಲಿಪುನಿ ಮೇನ ಒಗ್ಗಟ್ಟುದಲ್ಲ ಗಪಾತಿರುವೆ ಕೈ ಉಂಡು ಐಕೆ ತೆಲಿಪುನಿ ಪಂಡ ಎಂಚ ನಂದು ಗೊತ್ತಾಯ್ತು ಚಾ ತೆಲಿಪುನೆ ನಿಂಚೆ ಒತ್ತದು ಬಿಡಿಯಾರದ ಅಂಚೆ ಅಂಚೆ ಓಕೆ ಓಕೆ. ನಾರಾಯಣ್ ಕುಲಾಲ್ ಸರಿತಕ್ಕ ಬೋಲ್ಡ್ ಆಯರ್ ತೋಜೋಡು ಸರಿತಕ್ಕ ಬೋಲ್ಡ್ ಆತರ ಅತ್ ಸ್ಟಂಪ್ ಔಟ್ ಆತರ ಗೊತ್ತುಜಿ. ಧನಂಜಯ ಕುಲಾಲ್ ಓಡೆ ಪೋಯರು ಸುಜಾತ ಕುಲಾಲ್ ದಾನೆ ಬತ್ತಿಜೀರು ಪೋಯಿನಾರು ಭವ್ಯ ಓಡೆ ಪೋಯರು ಸರಿತಕ್ಕ ಬೋಲ್ಡ್ ಆಯರ್ ತೋಜೋಡು. ಇಂಡಿಯಾದ ಮ್ಯಾಚ್ಲ ಒಂದುಂಡು ಶುಭ್ಮಾನ್ ಗಿಲ್ ಕುಡೊಂಜಿ ಸೆಂಚುರಿ ಪಾಡಿ 111 ರನ್ ಮಲ್ತೆ ಕಂಗ್ರ್ಯಾಚುಲೇಷನ್. ಸರಿತಕ್ಕ ಬೋಲ್ಡ್ ಆಯರ್ ತೋಜುಡು. ಎಕ್ಕಿಲ್ ಎಡಿಟ್ಸ್ ವಾಟರ್ ಜೆಟ್ ಸ್ಕೀದ ವಿಡಿಯೋ ಮಲ್ಪುಲೆ ವಾಟರ್ ಜೆಟ್ ಸ್ಕೀದ ವಿಡಿಯೋ ಯಾನು ಒಂಜಿ ಮಾಲ್ಡೀವ್ಸ್ದ ವಿಡಿಯೋ ಉಂಡು ಆಲ್ರೆಡಿ ನನರ ಆ್ಯಂಕ್ಲು ಪೋಯರ ಉಂಡು ಅವು ಇತ್ತೆ ಮಾತ್ರ ಒಂಚೂರು ದೊಂಬುಂಡು ಕಂಡೌಟ್ ಅಂಚ ಟೈಮಿಂಗ್ಲ ತಿಕ್ಕುಜಿ ಎಂಕ್ಲೆಗ್. ಸೊ ನನ್ನರ ಮನ್ಪೇನು ಪಾಡು ಇಂಕ್ಲೆ ವಾಟರ್ ಸ್ಕೀ ಬೊಕ್ಕ ಸ್ಪೀಡ್ ಬೋಟ್ಲ ಉಂಡು ಅವುಲ ಪುರ ಮನ್ಪೇರು ಉಂಟು ಕೆಲವು ವಿಡಿಯೋ ಪ್ಲಾನಿಂಗ್ ಉಂಡು ಒಂದೆಂತೇನೆ ದಿನ ಪೋಯ್ಲೆಕ್ಕಂತ ಮನ್ಪುನು ಒಂತೆ ಟೈಮಿಂಗ್ದ ಮುಲ್ಪ ಪ್ರಾಬ್ಲಮ್ ಉಪ್ಪುನು ಒಂಜಿ ಸಂಡೇ ಮಾತ್ರ ಉಪ್ಪುನು ಎಂಕಲ್ಡ ಟೈಮು. ಸೊ ಆ ಟೈಮ್ ಇಡ್ಲ ಪಿದೆ ಪೋಯರೈತೆ ದೊಂಬು ಬಂಡ 40 ಡಿಗ್ರಿ ನಡ್ತೊಂದುಪ್ಪುಂಡು ಅಂಚೆ ಬಾರಿ ಬಂಗ. ಸೊ ಅಂದ್ ನಾರಾಯಣ್ ಕುಲಾಲ್ ಪ್ರಮಿಳಾ ಕೇಶವ್ ಪನೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಬತ್ತೀರ ಹಲೋ ಎವ್ರಿ ಒನ್ ಪನೊಂದುಲ್ಲೇರು ಹಾಯ್ ಪಲ್ಲೆ ಮಾತೇರಲ್ಲ ತ್ರಿಷಾ ಕುಲಾಲ್ಗೆ. ರಕ್ಷಣ್ ಕುಲಾಲ್ ಭವ್ಯ ಅಕ್ಕ ಬಾಲೆ ಜೆಪ್ಪಡ ಒಂದುಲ್ಲೇರು ಎಂದು ಪನೊಂದುಲ್ಲೇರು ಆದುಪ್ಪು ಓಕೆ. ನಾರಾಯಣ್ ಕುಲಾಲ್ ಸುಜಿತ್ ಸುರೇಶ್ ಅನ್ನ ದೂರ ಪೋಯರು ಒಂಜಿ ಹಾಯ್ ಪಂಡದು ಅವೇ ಗೊತ್ತುಜಿ ಆರು ಪಂಡೇರಿ ಯಾನು ಕೇಂಡ ಎರಡ ದಾದೆ ಒಲ್ಪ ದಾದೆಂದು ಆರು ಪೋಯರು ತೂಕ ಪಿರ ಬರುವೇರು. ಬನ್ನಿ ಬನ್ನಿ ಜನರೇ. ಹೈ ತ್ರಿಷಾ ಅವರ್ ಯು ಆ್ಯಡ್ ಯುವರ್ ಲಂಚ್ ಕೇನೊಂದುಲ್ಲೇರು ರಕ್ಷಣ್ ಕುಲಾಲ್ ಅಂಚನೆ ಸ್ಟಿಕ್ಕರ್ಸ್ ಕಡಪರೊಂದು ಪ್ಲೇ. ಹಾಯ್ ತ್ರಿಷಾ ಅವರ್ ಯು ಆ್ಯಡ್ ಯುವರ್ ಲಂಚ್ ಎಂದು ಕೇನೊಂದು ಪ್ರೀತಿ ಕುಲಾಲ್ ಬತ್ತೇರು. ಸರಿತಕ್ಕ ಏರಿಯೆ ಎಂದು ಕೇನೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಲಂಚ್ ಅತ್ತ ಮಾರೆ ಡಿನ್ನರ್ ಒಂದು ಪನ್ನೊಂದುಲ್ಲೇರು ಲಂಚ್ ರಾತ್ರಿ ಹೇಳತ್ತ ಪಗೇಳ್ಡ ಅವೇ ಎಜ್ಜಿರಲ್ಲ ಇತ್ತೆ ಡಿನ್ನರ್ ಡಿನ್ನರ್.
ತ್ರಿಷಾ ಕುಲಾಲ್ ತೆಲ್ತೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಎಬ್ಬ ಕೆಟ್ಟಿಯ ರಕ್ಷಣೆ ಅಂದ್ಕೊಂಡುಲ್ಲೆರ್. ರಕ್ಷಣ್ ಕುಲಾಲ್ ಐ ಆಸ್ಕ್ಡ್ ಅಬೌಟ್ ಆಫ್ಟರ್ನೂನ್ ಗೆರ್ಲೆ ತ್ರಿಷಾ ಕುಲಾಲ್ ತೆಲ್ತೊಂದುಲ್ಲೆರ್. ಮಧ್ಯಾಹ್ನದ ಬಗ್ಗೆ ಕೇಂಡಿ ಕೊಂಡದು. ಓಡೆ ಪೋಯರು ಖಾಲಿ 16 ಜನ ಲೈವ್ ತೂಂದುಲೇರು. ಬಾಕಿ ತಪ್ಪಲು ಓಡೆ ಪೋಯರು. ಬಲೆ ಅಣ್ಣ ಬಲೆ ಅಕ್ಕ ವಿಡಿಯೋ ತೂಲೆ ಲೈವ್ ಎಂಜಾಯ್ ಮನ್ಪ್ಲೆ ಬಲೆ ಸಪೋರ್ಟ್ ಮನ್ಪ್ಲೆ. ಪ್ರಮೀಳಾ ಕುಲಾಲ್ ಹಾಯ್ ತ್ರಿಷಾ ಪನೊಂದುಲ್ಲೆರು. ತ್ರಿಷಾ ಕುಲಾಲ್ ದಾನೆ ಇಂಗ್ಲೀಷ್ ಪಾತಿರ್ನು ಕೇನು ತೋಜೋಡು. ಬಾಯ್ ಎಲ್ಲ ಲೈವ್ ಇತ್ತಂಡ ಬರ್ಪೆ ಬಂಡೇರು. ಓಕೆ ಅಖಿಲ್ ಬಾಯ್ ಎಲ್ಲ ಬಲೆ ಲೈವ್ ಎಲ್ಲ ಪಗೆಳ್ಳು ಲಾಂಡ ಮನ್ಪುಗ ತೂಕ ರಾತ್ರಿಗಳ ಮನ್ಪುಗ ಪಗೆಲ್ಲ ಮನ್ಪುಗ ಏರ್ ಮತ್ತೆ ಉಳ್ಳೇರು ನಿಂಗೆ ಕನ್ಫರ್ಮ್ ಮನ್ಪ್ಲೆ ಪಗೆಳ್ಳು ಮನ್ಪುಗ 10 ಗಂಟೆ ಮಿನಿ 10 ಗಂಟೆ ಊರ್ದ 11 ಜನ ಹಾಕೊಂಡು. ಸೊ ಫ್ರೀ ಇತ್ತಟ ಫಲ್ನೆ ಕಾಂಡೆಲ್ಲ ಪಾತಿರ್ಗೊಂತೆ. ನಾರಾಯಣ್ ಕುಲಾಲ್ ರಾತ್ರಿ ಬತ್ತದು ಮಧ್ಯಾಹ್ನಡ ಕೇಂಡ ಆವ ಅವಳು ಅಂದ್ರೆ ರಾತ್ರಿ ಬತ್ತದು ಮಧ್ಯಾಹ್ನದ ಕೇಂಡ ಆವ ಕರೆಕ್ಟ್. ರಕ್ಷಣ್ ಕುಲಾಲ್ ಕೇನೊಡ್ಚ ಯಾನ್ ಮೆಗ್ಗೆತ್ತ. ತ್ರಿಷಾ ಕುಲಾಲ್ ಆನ್ ಪಣ್ಣದುಲ್ಲೇರು. ಅಖಿಲ್ ಎಡಿಟ್ಸ್ ಬಾಯ್ ಪಣ್ಣದುಲ್ಲೇರು. ಅಖಿಲ್ದು ಮಾತೆಲ್ಲ ಬಾಯ್ ಪಲ್ನಿ. ಥ್ಯಾಂಕ್ ಯು ಅಖಿಲ್ ಬತ್ತದು ಸಪೋರ್ಟ್ ಮಲ್ತಿನಿಕ್ ಇಂಚೇನೆ ಬರೊಂದು ಪ್ಲೇ. ತ್ರಿಷಾ ಕುಲಾಲ್ ಒಬ್ಬೋ ಮೆಗ್ದಿ ಇಂದು ಪಣ್ಣದುಲ್ಲೇರು. ಪ್ರಮೀಳಾ ಕೇಶವಲ್ ಬಾಯ್ ಅಖಿಲ್ ಬ್ರೋ ಪಣ್ಣದುಲ್ಲೇರು. ತ್ರಿಷಾ ಕುಲಾಲ್ ಬ್ರೀಸ್ ಅಖಿಲ್ ಪಣ್ಣದುಲ್ಲೇರು. ತ್ರಿಷಾ ಕುಲಾಲ್ ಬಾಯ್ ಅಖಿಲ್ ಪಣ್ಣದುಲ್ಲೇರು. ಎಲ್ಲಿ ಓದಿರಲ್ಲ ರಕ್ಷಣ್ ರವರೇ. ಧನಂಜಯ ಮೂಲ್ಯನವರು ಎಲ್ಲಿ ಹೋದರು. ನಾರಾಯಣ್ ಕುಲಾಲ್ ತನು ಕುಲಾಲ್ ದೂರ ಪೋಯಿருந்து ಕೇನೊಂದುಲ್ಲೇರು. ಮಾತೆಲ್ಲ ಹೊರ ಬತ್ತು ಬಲಿಪುನ ದಾನೆ. ಪದ್ಯ ಕೇಂದ್ರ ಬರೋ ಬಲ್ತೇರ ಗೊತ್ತುಜಿ. ನವೀನ್ ಬ್ರೋ ಎನ್ನ ಮಾಮಿಗೆ ಒಂಜಿ ಹಾಯ್ ಪಲ್ನೆ. ಹಾಯ್ ನಾರಾಯಣ್ ಕುಲಾಲ್ ರವರ ಮಾಮಿ ಅವರೇ ನಮಸ್ತೆ. ಎಂಚೊಲ್ಲರು ವನಸಾಂಡಿ ಸೌಖ್ಯನೇ. ತನು ಅಕ್ಕ ದೂರ ಪೋಯಿರಂದು ಪ್ರಮೀಳಾ ಕೇನೊಂದುಲ್ಲೇರು. ಪ್ರಮೀಳಾ ಕೇನೊಂದುಲ್ಲೇರು. ತನು ಅಕ್ಕ ದೂರ ಪೋಯಿರಂದು. ಥ್ಯಾಂಕ್ ಯು ಅಕ್ಕ ಓಲ್ಲರು ಒಂದು ತ್ರಿಷಾ ಕುಲಾಲ್ ಕೇನೊಂದುಲ್ಲೇರು. ತನು ಅಕ್ಕ ಓಲ್ಲೇರು ಒಂದು ಕೇನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ತನು ಅಕ್ಕ ಬಂಟ್ವಾಲ್ಗೆ ಹೋಗಿದ್ದಾರೆ ಅಂತ ಪಣ್ಣದುಲ್ಲೇರು. ತ್ರಿಷಾ ಕುಲಾಲ್ ಓ ಹೋ ಹೌದಾ ಅಂತ ಕೇನೊಂದುಲ್ಲೇರು. ಬೊಕ್ಕ ರಕ್ಷಣ್ ಕುಲಾಲ್ ಎಲ್ಲಿ ಹೋದರು. ಧನಂಜಯ ಮೂಲ್ಯನವರು ಎಲ್ಲಿ ಹೋದರು. 8 ಗಂಟೆ 9ವರೆಗೆ ಮಲಗ್ತಾರ ಹೇಗೆ. ಪ್ರಮೀಳಾ ಕೇಶವಲ ಬಾಯ್ ಚಿಕ್ಕ ಗುಡ್ ನೈಟ್ ಎಲ್ಲ ಲೈವ್ ಇತ್ತಂಡ ಬರ್ಪೆ. ಓಕೆ ಥ್ಯಾಂಕ್ ಯು ಬಾಯ್ ಇತ್ತೇನು చెప్పున ಎನ್ಮಗಂಟೆ ವರ್ಮರಂಟೆನಿ ಎಲ್ಲ ರಜೆ ಅತ್ತ ಮುಂತೆ ಕುಳ್ಳಿ. ನಾರಾಯಣ್ ಕುಲಾಲ್ ತನು ಅಕ್ಕಗೆ ಜೈ. ನಾರಾಯಣ್ ಕುಲಾಲ್ ತನು ಅಕ್ಕಗೆ ಜೈ ಪಣ್ಣದುಲ್ಲೇರು. ಒಂಜಿ
ಹರ್ಷಿತಾ ಬತ್ತದ ಪೋತಿನಾಲ್ ಓಡೆ ಪೋತಲ್ ಅಂದಿಜ್ಜಿ ಒಂಜಿ ಕಜಿಪು ಪಂಡದ ಪೋತಲ್. ಪ್ರಮೀಲಾ ಕೇಶವ್ ಕುಲಾಲ್ ಹಾಯ್ ಎವ್ರಿಬಡಿ ಎಂದು ಪನೊಂದುಲ್ಲೆರ್. ಬಾಯಿ ಎವ್ರಿಬಡಿ. ನಾರಾಯಣ್ ಕುಲಾಲ್ ಪ್ರಮೀಲಕ್ಕ ಈತ್ ಬೇಗ ಜೆಪ್ಪುನ ಅದಕ್ಕೆ ಏನೊಂದುಲ್ಲೆರ್. ಪ್ರಮೀಲಾ ಕೇಶವ್ ಕುಲಾಲ್ ಕಾಂಡೆ ಟ್ಯೂಷನ್ ಉಂಡು ಪನೊಂದುಲ್ಲೆರ್. ಅಚ್ಚ ಕಾಂಡೆ ಟ್ಯೂಷನ್ ಇತ್ತಿಂದ ಲೈವ್ ಬರ್ರೆ ಆಪುಜಿನಿಕ್ಲೆಗ್. ನಾರಾಯಣ್ ಕುಲಾಲ್ ಪ್ರಮೀಲಕ್ಕಗ್ ಎಲ್ಲೆ ಬೇಲೆ ಉಂಡಾ ಉಂಡು 6 ಗಂಟೆ ಮಾರ್ನಿಂಗ್. ಓಕೆ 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 ಅಪ್ಪನ చెప్పుడే ಓಕೆ. ತ್ರಿಷಾ ಕುಲಾಲ್ ಜೈ ಜೈ ಮನಂದುಲ್ಲೇರಿ. ರಕ್ಷಣ್ ಕುಲಾಲ್ ಎಲ್ಲಿ ಹೋಗಿದ್ದಾರೆ? ಊಟ ಮಾಡ್ಲಿಕ್ಕೆ ಹೋಗಿದ್ರಾ? ಧನಂಜಯ ಮೂಲ್ಯನವರು ಊಟ ಮಾಡ್ಲಿಕ್ಕೆ ಹೋಗಿ ಎಲ್ಲಿ ಹೋದ್ರು? ನಾರಾಯಣ್ ಕುಲಾಲ್ ಓ ಕೀರ್ತನ್ಗೆ ಟ್ಯೂಷನ್ ಉಂಡು ಕಾಂಡೆ ಪನದಲ್ಲಿರ. ಅಚ್ಚಾ ಕೀರ್ತನ್ಗೆ ಟ್ಯೂಷನ್ ಉಂಡಾ? ಓಕೆ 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 ಓಕೆ. ಪ್ರಮೀಲಾ ಕೇಶವ್ ಕುಲಾಲ್ ಎಸ್ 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 ಪನದಲ್ಲಿರಿ. ಏರ್ ಮಾತ ಉಳ್ಳಾರ ಅವರ ಮೆಸೇಜ್ ಪಾಡ್ಲೆ ಏರ್ಲ ತೋಜ್ಜಾರಂತೆ ಉಲಾಯ್ ಉಲಾಯ್ ಕುಳ್ದಾರ ಅಂತ ಹಾಕೊಂಡು ಒಂಚಿ ಮೆಸೇಜ್ ಪಾಡ್ದು ಲಕ್ಕಳೆ ಅವರ ಮಾತೆಲ್ಲ ಉಳ್ಳಾಯ್ ಬಂದು ಮೆಸೇಜ್ ಪಾಡ್ಲೆ. ಬನ್ನಿ ಬನ್ನಿ ಜನರೇ ಲೈವ್ಗೆ ಬನ್ನಿ. ಗುಡ್ ನೈಟ್ ಕೀರ್ತನ್ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್. ತ್ರಿಷಾ ಕುಲಾಲ್ ಗುಡ್ ನೈಟ್. ಪ್ರಮೀಲಾ ಆಂಟಿ ಕೀರ್ತನ್ ಮಾನ್ವಿ ಪಣದುಲ್ಲೇರು. ಮಾತೆರೆಗಳ ಗುಡ್ ನೈಟ್ ಪಣದುಲ್ಲೇರು. ಎಲ್ಲ ಲೈವ್ಗೆ ಬಲ್ಲೆ ಪಣಂದು ಅಕ್ಲೆಗೆ ಬೀಳ್ಕೊಡುಗೆ ಮನ್ಪುಗ ನಮ್ಮೈನಿ. ಕೀರ್ತನ್ ತ್ರಿಷಾ ಕುಲಾಲ್ ಕೀರ್ತನ್ ಮಂತೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಪ್ರಮೀಲಕ್ಕನ ಲೈವ್ ಬರ್ರೆ ಪಲ್ನೆ ಎಂದು ಪಣದುಲ್ಲೇರು. ಪ್ರಮೀಲಕ್ಕಗ ಡ್ಯೂಟಿ ಇತ್ತು ನಾ ಬಂಗನ ಅಂತದೆ. ತೂಕ ಬರ್ಪಿನಕುಲ್ ಬರ್ಪೇರು ತೂಪಿನಕುಲ್ ತೂಪೇರು. ಪ್ರಮೀಲಾ ಕೇಶವ್ ಕುಲಾಲ್ ಗುಡ್ ನೈಟ್ ಎವ್ರಿ ಬಡಿ ಎಂದು ಪಣದುಲ್ಲೇರು. ಮಾತೆರೆಗಳ ಗುಡ್ ನೈಟ್ ಪಣದುಲ್ಲೇರು. PKK. ತ್ರಿಷಾ ಕುಲಾಲ್ ಹೆಲೋ ಎಂಕುಲ್ ಉಲ್ಲಾ ಅಂದು ಪಣದುಲ್ಲೇರು. ಎಂಕುಲ್ ಉಲ್ಲಾ ಬಂದು ಮಾತೆಲ್ಲ ಫಂಡ್ ಅವರ ಗೊತ್ತಾಪು. ನಾರಾಯಣ್ ಕುಲಾಲ್ ಹಾಯ್ ತ್ರಿಷಾ ಕುಲಾಲ್ ಎಂದು ಪಣದುಲ್ಲೇರು. ತ್ರಿಷಾ ಕುಲಾಲ್ ಹಾಯ್ ನಾರಾಯಣ್ ಕುಲಾಲ್ ಪಣದುಲ್ಲೇರು. ರಕ್ಷಣ್ ಕುಲಾಲ್ ಓಡೆ போயிரு. ನಾರಾಯಣ್ ಕುಲಾಲ್ ರಕ್ಷಣ್ ದೂರ போய் ರಕ್ಷಣ್ ಹರ್ಷಿತಾ ಪೂರ ಓಡೆ పోయిರಂದು ಗೊತ್ತಿಜ್ಜಿ ಪನಂದೆ ಬಲ್ತಿದ್ದೀರಿ. ಸುಜಾತಾ ಅದ್ಯಾಪಾಡಿ ಓಡೆ పోయిರಂದು ಗೊತ್ತಿಜ್ಜಿ. ಬೊಕ್ಕ ಬೊಕ್ಕ ಪೂರ ಕೆಲವು ಜೆಪ್ಪೆರ పోయిರು ಬೇಗ ಜೆಪ್ಪುವೆರು ಅಂದ್ ಸಾಟರ್ಡೆ. ತ್ರಿಷಾ ಕುಲಾಲ್ ಎಂಚ ಉಳ್ಳೇರು ಈರು ನಾರಾಯಣ್ ಕುಲಾಲ್ ಅಂದು ಕೆಂದುಲ್ಲೇರು. ರಕ್ಷಣ್ ಉಲ್ಲೆ ಉಲ್ಲೆ ಪಣದುಲ್ಲೆ. ರಕ್ಷಣ್ ಆಲ್ ಟೈಮ್ ಬೋರ್ಡ್ ಹಾಪುನು ಕ್ವೆಶ್ಚನ್ ಪಾಡ್ರೆ ಪೂರ ಮುಲ್ಪ ಇಜ್ಜಿ ನಾವು ಪದ್ಯ ಕೇಂದ್ರ ಎಲ್ಲ ಬೋರ್ಡ್ ಹಾಪುನು. ಪ್ರಮೀಲಕ್ಕ ಬಿಸಿ ಉಳ್ಳೇರು ಬೇಲೆಡ್ ಅಂತ ಪಣದುಲ್ಲೆ. ಪ್ರಮೀಲಾ ಕುಲಾಲ್ ಎಂಕುಲು ಫೈನ್. ತ್ರಿಷಾ ಕುಲಾಲ್ ನಾರಾಯಣ್ ಕುಲಾಲ್ ಪಣದುಲ್ಲೇರು. ಧನಂಜಯ ಮೂಲ್ಯ ಬತ್ತೆ ರಕ್ಷಣ್ ಜೆತ್ತೆನ ದಾನೆ ಅಂದಕ್ಕೆ ಏನಂದುಲ್ಲೇರು. ಎಂಕುಲು ಧನಂಜಯ ಮೂಲ್ಯರು ಜೆತ್ತೆರ ಅಂದಕ್ಕೆ ಏನೊಂದಿತ್ತ ಓಲ್ಲರೀರು ಎಕಡೆಂಚ ಇಜ್ಜಾರು. ತ್ರಿಷಾ ಕುಲಾಲ್ ಓ ಅಂದ ಪಣದುಲ್ಲೇರು. ತ್ರಿಷಾ ಕುಲಾಲ್ ರಕ್ಷಣ್ ಕುಲಾಲ್ ಕ್ವೆಶ್ಚನ್ ನಂಬರ್ 1 ವಿಚ್ ಈಸ್ ನ್ಯಾಷನಲ್ ಬರ್ಡ್ ಆಫ್ UAE? ಫ್ಯಾಲ್ಕನ್. ಅವು ಏರೆಗಳು ಗೊತ್ತುಜ್ಜ ಮಾತೆರೆಗಳು ಗೊತ್ತುಂಡು. ಕ್ವೆಶ್ಚನ್ ನಂಬರ್ 1 ವಿಚ್ ಈಸ್ ನ್ಯಾಷನಲ್ ಬರ್ಡ್ ಆಫ್ UAE. ಚಲೋ ಬೇತಕ್ಲೆಗೆ ಏರೆಲ್ಲ ಗೊತ್ತಿತ್ತು ನಾವು ಕಾಮೆಂಟ್ ಮಾಡಲಿ. UAEದ ನ್ಯಾಷನಲ್ ಪಕ್ಕಿ ಓವು ಉಂಡು ಏರೆ ಗೊತ್ತುಂಡು ಅಕ್ಲು ಕಾಮೆಂಟ್ ಮಾಡಲಿ ಸರಿಯಾ ತಪ್ಪ ಅಂತೂಕ. 5 ನಿಮಿಷದುಲೈ ಪಾಡುಡು. ಧನಂಜಯ ಮೂಲ್ಯ ಹಾಯ್ ಬ್ರೋ ಬಣದುಲ್ಲೇರು. ನಾರಾಯಣ್ ಕುಲಾಲ್ ಹಾಯ್ ಧನಂಜಯ ಬ್ರೋ ಬಣದುಲ್ಲೇರು. ಧನಂಜಯ ಬ್ರೋ ಹಾಯ್ ಬಣದುಲ್ಲೇರು. ತೇಜು ಬ್ರೋ ಗೊತ್ತಿನೇ ಜತ ಲೈವ್ಗೂ ಒಂಜಿ ಲೈವ್ಗೆ ಹಾಯ್ ಪಡ್ದಲ್ಲ ಪೋಯ್ನೇಜಿ ದಾದ ಕ್ವೆಶ್ಚನ್ ಮಾರ್ರೆ ಎಂದಕ್ಕೆ ಏನಂದುಲ್ಲೇರು. ತ್ರಿಷಾ ಕುಲಾಲ್ ವಿಚ್ ಈಸ್ ದ ನ್ಯಾಷನಲ್ ಬರ್ಡ್ ಆಫ್ UAE? ಎಡ್ಡೆ ಕ್ವೆಶ್ಚನ್ ಏರೆ ಗೊತ್ತುಂಡು ಅಕ್ಲು ಫಲ್ನೆ. ನ್ಯಾಷನಲ್ ಬರ್ಡ್ ದುಬೈದ UAEದ ಯುನೈಟೆಡ್ ಅರಬ್ ಎಮಿರೇಟ್ಸ್ ದಾದ ಅಂತ. FA Falcon, correct. Yes, is correct. Falcon.
ಕ್ವೆಶ್ಚನ್ ನಂಬರ್ 2 ವೇರ್ ವೇರ್ ಈಸ್ ತೇಜು ಬ್ರೋ ಒಂಜಿ ಆಯನೆ ಪನೋಡಾಪುನು ರಕ್ಷಣ್ ಕುಲಾಲ್. ಕ್ವೆಶ್ಚನ್ ನಂಬರ್ 2 ವಿಚ್ ಇಸ್ ದ ನ್ಯಾಷನಲ್ ಅನಿಮಲ್ ಆಫ್ UAE? ಎಂಗ್ಲ ಗೊತ್ತು ಜೀವಾರ ನಾಡೋಡಾಪುನ ಅಂತ. ಪ್ರಮೀಲಾ ಕೇಶವ್ ಕುಲಾಲ್ ಫ್ಯಾಲ್ಕನ್ ಪಣದುಲ್ಲೇರಿ ಪೂರಾ ಚಾರ್ಜಿ ಬಿಡಿಕೆ ನಂದದ ರೆಡ್ ಕ್ವೆಶ್ಚನ್ ಹೆಂಗೆ ಗೊತ್ತಾಯ್ಜಿ ಗೊತ್ತುಜ್ಜಿ. ಏರೇ ಗೊತ್ತುಂಡು ನ್ಯಾಷನಲ್ ಅನಿಮಲ್ ಪನ್ನೆ ನಾರಾಯಣ್. ಟಫೆಸ್ಟ್ ಕ್ವೆಶ್ಚನ್ ಗೂಗಲ್ಲ ತಿಕ್ಕುಜಿ ಆನ್ಸರ್ ಅನ್ನ ಒಂದು ಟಫೆಸ್ಟ್ 10 ಪ್ರಮೀಲಾ ಕೇಶವ ಎಂಕೆಲ್ಲ ಗೊತ್ತಿಜ್ಜಿಂದು ಪಣದಲ್ಲಿ ನಿಕ್ಲೆ ದಾದ ಗೊತ್ತು ಪುಂಡು ಬಕ್ಕ ಜಸ್ಟ್ ಫೋಡ್ ಚಾರ್ಜ್ ಜಿಪಿಟಿ ಮನ್ಪೋಡು ಚಾರ್ಜ್ ಜಿಪಿಟಿಗೆ ನೋಡು ನ್ಯಾಷನಲ್ ಅನಿಮಲ್ ಅಂತ ಪಾಂಡು ಪಕ್ಕ ಗೊತ್ತಾಪುಂಡು. ಲಿಖಿತ್ ರಾಜ್ ಬೆರು ಬೆರುವತ್ತು ಬೆರುತಲಗನೆ ಉಂಟು ಬೆರುವತ್ತು. ತ್ರಿಷಾ ಕುಲಾಲ್ ಈಸಿ ಕ್ವೆಶ್ಚನ್ ಕೇಳನೆ ಮಾರ್ರೆ ಪಣದಲ್ಲಿ ಧನಂಜಯ ಮೂಲ್ಯ ಪಣದಲ್ಲಿ ಇಂಕಲ ಗೊತ್ತಿಜ್ಜಿಂದು ಆ್ಯಕ್ಚುಲಿ ಅರೇಬಿಯನ್ ಒರೆಕ್ಸ್ ಅಂತ ಮನ್ಪೇಬೇಕು ORYX. ರಕ್ಷಣ್ ಕುಲಾಲ್ ಎಬೆ ಇಂಚಿನ ಅರೇಬಿಯನ್ ಒರೆಕ್ಸ್ ಅಂತ ಪಣದಲ್ಲಿ ಓಕೆ. ಲಿಖಿತ್ ರಾಜ್ ಅಪ್ಪಂಡ ರಕ್ಷ ನಾವು ಅಪ್ಪಂಡ ಲಕ್ಷನ್ ಅಂತ ಪಣದಲ್ಲಿ ಬೆರು ಊರುಡು ನ್ಯಾಷನಲ್ ಊರ್ದ ನ್ಯಾಷನಲ್ ಪಾಂಡೆ ಎತ್ತ ಪಾರೆ ಬೆರು ಅಂಚ. ಎಲ್ಲಿ ಹೋದ್ರಿ ಜನರೆಲ್ಲ ಖಾಲಿ 10 ಜನ ತೋಜೊಂದುಂಡು ಬಾಕಿ ತಗೊಳ್ಳಿ ಒಲ್ಲೇರು ಮೆಸೇಜ್ ಪಾಡೊಂದುಲ್ಲಾರು ಲೈವ್ ತೋಜ್ಜರು ಪಿದೇ ಪೋಯರ ಲೈವ್ ಚೆಕ್ ಮನ್ಪಡೆ ನಿಕ್ಕಲ ಮೊಬೈಲ್. ಆಯೆ ಗೂಗಲ್ಡ್ ಆನ್ಸರ್ ನಾಡು ನೀ ಕೇಳುವೆ ಕಲ್ವಿ ಎಂದು ಬರೆಯುತ್ತಿದ್ರು. ನಾರಾಯಣ್ ಕುಲಾಲ್ ಪಣ್ಣದಲ್ಲಿ ಆಯೆ ಗೂಗಲ್ಡ್ ಆನ್ಸರ್ ನಾಡು ನೀ ಕೇಳುವೆ ಎಂದು. ತ್ರಿಷಾ ಕುಲಾಲ್ ಎಬ್ಬೆ ಚೀಟರ್ ಒಂದು ಬಣ್ಣದಲ್ಲಿ ಅವು ಗೊತ್ತಿಜ್ಜಿನ ನಾಡೋಲಿ ಅಂಚದರಜ್ಜಿ ಸೋಕೈತೆ ಕೆಲವು ಗೊತ್ತು ಪುಜಿ ಒಕ್ಕ ಓಡೆ ಪೋಯರು ಪೂರ ಸಂಜನಾ ಅಕ್ಕ ಓಡೆ ಪೋಯರು ಬೊಕ್ಕ ಪ್ರಮೋದ್ ಕುಲಾಲ್ ಓಡೆ ಪೋಯರು ಒಂಜಿ ಹಾಯ್ ಪಾಡ್ಲೆ ಇತ್ತಡ್ಡ ಬೊಕ್ಕ ಸಿಂಚನ ಕಾರ್ಟೂನ್ ಓಡೆ ಪೋಯರು ಪೂರ ಬತ್ತಿತ್ತೇರು ಓಡೆ ಪೋಯರ್ದು ಇಜ್ಜಿ ಅಂಚನೆ ಭವ್ಯ ಬತ್ತಿತ್ತೇರು ಓಡೆ ಪೋಯರ್ದು ಗೊತ್ತಾಯ್ಜಿ ಅಂಚನೆ ರಕ್ಷಣ್ ಕುಲಾಲ್ ಪಣ್ಣೊಂದುಲ್ಲೇರು ಥಾಯ್ಲ್ಯಾಂಡ್ ದ ನ್ಯಾಷನಲ್ ಎನಿಮಲ್ ಲಿಖಿತನ್ನಿ ಎಂದು. ಪ್ರಮೀಲಾ ಕೇಶವ್ ಕುಲಾಲ್ ತೆಲ್ತೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಜೆಲಸಿ ಪೀಪಲ್ಸ್ ಎಂದು ಪಣ್ಣೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ತೆಲ್ತೊಂದುಲ್ಲೇರು. ಧನಂಜಯ ಮೂಲ್ಯ ಓಕೆ ಬಾಯ್ ಗುಡ್ ನೈಟ್ ಪಣದುಲ್ಲೇರು. ಈತ್ ಬೇಗ ಒಂಬರಕ್ಕೆ ಎಂಕ್ಲು ಕೂಡ 8 ಗಂಟೆ ಹೊಟ್ಟೆ ಕುಲ್ತ ಮಾರ್ರೆ 10 ಗಂಟೆ ಹೊಟ್ಟಿತ್ತೇರು ಪೂರ ಎಲ್ಲ ರಜೆ ಎಲ್ಲ ರಜೆ ಇಜ್ಜದ ಒಂತೆ ಉಂತುಲೆಪ್ಪ ಬೊಕ್ಕ ಪೋಲೆ ಮೂಲ್ಯರೆ ಧನಂಜಯ ಮೂಲ್ಯರೆ ಒಂತೆ ಉಂತುಲೆ ಒಂಜಿ ಅರ್ಧ ಗಂಟೆ ಉಂತುಲೆ ಬೊಕ್ಕ ಪೋಲೆ ತನು ಬಾಯಿ ಈತ್ ಬೇಗ ಜೆಪ್ಪುನ ಧನು ಬಾಯಿ ಈತ್ ಬೇಗ ಜೆಪ್ಪುನ ಬಂದು ನಾರಾಯಣ ಕುಲಾಲ್ ಕೇನೊಂದುಲ್ಲೇರು. ಮೆಸೇಜ್ ಪಾಡ್ಲೆ ಮೆಸೇಜ್ ಪಾಡೊಂದು ಪ್ಲೇನ್ನ ತ್ರಿಷಾ ಕುಲಾಲ್ ಗುಡ್ ನೈಟ್ ಮಾಮು ಒಂದು ಪಣೊಂದುಲ್ಲೇರು. ನಾರಾಯಣ ಕುಲಾಲ್ ಒಂಜಿ ಕೇಕ್ ಸೆಲೆಬ್ರೇಷನ್ ಬೋರ್ಡ್ ನವೀನಣ್ಣ ಅಂತ ಪಣೊಂದುಲ್ಲೇರು. ಒಂಜಿ ಕೇ ಆವಡತ್ತ ಮಾರ್ರೆ ಆತಿಜಿತ್ತೆ ಆನಗ ಮನ್ಪುಗ ಸೆಲೆಬ್ರೇಷನ್ ಲೈವ್
ಪ್ರಮಿಳಾ ಕೇಶವಕುಲಾಲ್ ಉಂತುಲೆ ಮಾರ್ರೆ ಅಂತ ಹೊನೊಂದುಲ್ಲೆರ್. ಓ ಎಲ್ಲ ಬನ್ನಿ ಉಂತುಲೇಂದು ಓಡೆ ಬಲಿಪುನ್ ಮಾತೆಲ್ಲ ಜೆಪ್ಪೊಡ್ಚಿನಿ ಅಂತ ಲೇಟ್ ಹಾಕ್ಲಲ್ಲೇ ಸಿಂಚನ ಕಾಟು ನಮಸ್ತೆ ಓಡೆ ಬೋದಿತ್ತಾರೆ ಇರು ವನಸ್ಮಂತ್ ಹೊಂದಿತ್ತಾರ ದಾದ ತಿಂಡರು ಕಜಿಪುತಾದೆ ಒಂಜೊಂಜಿನ ಮೆಸೇಜ್ ಪಾಡೊಂದು ಪುಲೆ ನಡುಡು ಲೈವ್ ಇತ್ತೊಂದೆ ತ್ರಿಶಕಲಲ್ಲ ಅಂದು ಅಂದು ಒಂಜಿಕೆ ಸೆಲೆಬ್ರೇಷನ್ ಬೋಡು ಒಂಜಿಕೆ ಸುದ್ದಿ ಇತ್ತ ಪಾತೆಲ್ಲ ಬೊಡ್ಚಿ ಆವು ನವೀನನ್ನ ಪಡೊಂದುಲೆ ನಾರಾಯಣ ಕುಲಲ್ಲ ಅವು ಆವು ಬಟ್ ಟೈಮ್ ತಾಗುಂಡು ಅಂಚ ಸೊ ನಮ್ಮ ಹಿಡ್ದು ಬೇರೆ ಬೇರೆ ಮಾಡ್ಬೇಕು ನಮ್ಮ ಸಪೋರ್ಟ್ ಮಾಡ್ಬೇಕು ಪ್ರೂವ್ ಮಾಡ್ಬೇಕು ಬೊಕ್ಕ ಒಂಜಿಕೆ ಆನಂದ ತೂಕ ನಿಖಲ ಸಪೋರ್ಟ್ ಬೋಡು ಇಂಚಿನ ಸಪೋರ್ಟ್ ಮಾಡ್ಬೇಕು ಡೈಲಿ ಬ್ಲಾಗ್ ಲೈವ್ ಬರ್ತದೆ ಖಾಲಿ ವರ್ಮಜನೇ ಉಳ್ಳಾರು ಬಾಕಿ ಒಳ್ಳೆರು ಲಕ್ಕಲೆ ಪೂರ ಹಾಯ್ ಪಲ್ಲೆ ಲಿಖಿತ್ ರಾಜ್ ಏಪಲವರು ಬರೊಂದುಲ್ಲೆರ್ ತನು ಕುಲಾಲ್ ಓಡೆ ಪೋಯರಂದಿಜ್ಜಿ ಭವ್ಯ ಕುಲಾಲ್ ಎಕ್ಕಡು ಪತ್ತಿನಾರು ಬೈಜ್ಜೇರು ಬೊಕ್ಕ ಒಳ್ಳೆರು ಪೂರ ನಾಡ್ಲೆ ಒಂಚೂರು ಟಾರ್ಚ್ ಬತ್ತು ನಾಡ್ಲೆ ಅಲ್ಪ ಕೈತಾಲು ಕೋಡೆ ನಾರಾಯಣ ಕುಲಾಲ್ ಬಂದಿತ್ತಾರೆ ಎಲ್ಲ ಮಸ್ತ್ ಜನ ಆಪೇರಿಂದ ಒಳ್ಳೆರು ಹರ್ಷಿತಾ ಕುಲಾಲ್ ಬತ್ತೇರು ಪೋಯರು ನಾರಾಯಣ ಕುಲಾಲ್ ಇರೆಗ್ ಕಾನ್ಫಿಡೆನ್ಸ್ ಇಪ್ಪಡು ನವೀನನ್ನ ಏನು ಕಾನ್ಫಿಡೆನ್ಸ್ ಉಳ್ಳೆ ಬಟ್ ಆವಡತ್ತಾವು ಆ ಒಂದು ಪೋಯಿನಗಡೆ ನಮ್ಮ ಐತ ಬಗ್ಗೆ ಪಾತೆಲ್ಲ ಎಡ್ಡೆ ತ್ರಿಷಾ ಕುಲಾಲ್ ಓ ಇದು ನಾರಾಯಣ ಕುಲಾಲ್ ಬಣ್ಣದಲ್ಲಿ ಅಕ್ಷನ್ ಕುಲಾಲ್ ಬನ್ನಿ ನಾರಾಯಣ ಕುಲಾಲ್ ಉಳ್ಳೆ ತ್ರಿಷಾ ಕುಲಾಲ್ ಜಸ್ವೀದ್ ಎನ್ನ ಪದ್ಯ ನಿದ್ರೆ ಬರಲ್ಲ ಅಂತ ತ್ರಿಷಾ ಕುಲಾಲ್ ಓ ಉಳ್ಳರ ಮುನಿಸಿದಾರ ಬಂದ್ಕೊಂಡು ಎಲ್ಲ ಇಂಟ್ರೆಸ್ಟ್ ಇತ್ತ ಬರೋಡೆ ಎನ್ನೋ ಜನ ಓದ್ಲಾರ ಬಾಕಿ ತಗೊಳ್ಳ ಪ್ರಮಿಳಾ ಕೇಶವಕುಲ ಯಾನ್ ಉಳ್ಳೆ ಓಕೆ ಓಕೆ ಏರ್ಲಾಪ್ ನೆಂಗಿತ್ತ ನಾನು ಲೈವ್ ಮೆಸೇಜ್ ಪಾಡೊಂದು ಪೋಡು ಲೈಕ್ ಒಂದು ಪೋಡು ಸಬ್ಸ್ಕ್ರೈಬ್ ಒಂದು ಪೋಡು ಲೈಕ್ ಹೊರ ಕೊರಚಿ ಪೋಪುಡು ನಂಗಿನಿ 5 ಲೈಕ್ ಪೋಡಿತ್ತು ನನ್ನ ಕಾಲು 25 ಲೈಕ್ ಆತೀನಿ ಬಾಕಿ ತಗೊಳ್ಳಿ ಓಡಿ ಹೋಯಂದು ಗೊತ್ತಿಜ್ಜಿ ತ್ರಿಷಾ ಕುಲಾಲ್ ಓ ಕೀರ್ತನನ್ನ ಉಳ್ಳಾರ ಅಂತ ಕೇನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಎಲ್ಲೆಗ್ ಕುಂಟೆ ಎಲ್ಲೆಲ್ಲು ಕುಂಟೆ ಇಂದ 4 ಸಲ ರಾಗಡು ಪಲ್ಲೆ ಅಲ್ಲೆಗ್ ಖುಷಿ ಆಗುಂಡು ಎಲ್ಲೆಲ್ಲು ಕುಂಟೆ ದಕ್ಷಿಣ ಕುಲಾಲ್ ಜಸ್ವಿಗ್ ಚಂದಮಾಮ ಬಾರೋ ಪದ್ಯ ಹೊನೊಡಿಗೆ ಎಲ್ಲೆಲ್ಲು ಕುಂಟೆ ಅಂತ ದಕ್ಷಿಣ ಕುಲಾಲ್ ಜಸ್ವಿಗೆ ಚಂದಮಾಮ ಬಾರೋ ಅವ ಪದ್ಯ ಹೆಂಗ್ ಗೊತ್ತಿಜ್ಜಿ ಚಂದಮಾಮ ಹಾಲು ನಲಿಪು ಹಾಲು ಓಕೆ ಓಕೆ ಹಾಲು ನಲಿಪು ಹಾಲು ನಾವು ಪದ್ಯ ಹೆಂಗ್ ಗೊತ್ತಿಜ್ಜಿ ಚಂದಮಾಮದ ತ್ರಿಷಾ ಕುಲಾಲ್ ಪ್ರಮಿಳಾ ಕೇಶವ ಕುಲಾಲ್ ಹೇಳ್ತೊಂದುಲ್ಲೇರು ಪೂರ ನಾರಾಯಣ್ ಕುಲಾಲ್ ಜಸ್ವಿನ ಫೇವರೇಟ್ ಸಾಂಗ್ ಒಂದು ಎಲ್ಲೆಲ್ಲೂ ಕುಂಟೆಂದ ಗೋಪಾಲ್ ಜಿ ಎಸ್ ಹಾಯ್ ನಮಸ್ಕಾರ ಒಟ್ರಾಸಿ ಬರ್ಸ ನವೀನ್ ಮುಲ್ಪ ಪಣದುಲ್ಲೇರು ಗೋಪಾಲ್ ಜಿ ಎಸ್ ಅಂದೆ ಗೋಪಾಲ್ ಜಿ ಎಸ್ ಸ್ವಲ್ಪ ಬರ್ಸ ಊರುಡೆ ಸರಿತಾ ಶೆಟ್ಟಿ ಮಲ್ಲ ಯೂಟ್ಯೂಬರ್ ಅಲ್ಲೆಂದು ಪಣೊಂದುಲ್ಲೆರ್ ಥ್ಯಾಂಕ್ ಯು ಸೋ ಮಚ್ ನಿಖಲ್ನ ಆಶೀರ್ವಾದ ಇತ್ತಂಡ ಅಂಚನೆ ಸಪೋರ್ಟ್ ಇತ್ತಂಡ ಟ್ರೈ ಮನ್ಪುಗ ನಾರಾಯಣ್ ಕುಲಾಲ್ ಹೋ ಚಿಕ್ಕ ಹಾಯ್ ಪಣೊಂದುಲ್ಲೆರ್ ನಾರಾಯಣ್ ಕುಲಾಲ್ ಓಕೆ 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 ಗೋಪಾಲ್ ಜಿ ಎಸ್ ಬ್ಯಾಂಗ್ಳೂರು ಉಳ್ಳಾರೆ ಅಥವಾ ಊರು ಬರ್ತಾರೆ ಇದು ಓಕೆ ತ್ರಿಷಾ ಕುಲಾಲ್ ಸೌಂಡ್ ಇರ್ನ ಕಟ್ ಕೇನುಂಡಿ ಬರಬರ ಹಾಕೊಂಡು ಓಕೆ ನೆಟ್ ಚೂರು ಕಮ್ಮಿ ಅನ್ಬೋದ ಗೋಪಾಲ್ ಜಿ ಎಸ್ ಊರುಡುಳ್ಳೆ ಪಂಡೇರು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಲೈವ್ ಬತ್ತಿನೇಕ್ ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ ಇತ್ತೆ ಸರಿ ಉಂಡ ಸೌಂಡು ನಾರಾಯಣ ಕುಲಾಲ್ ಮುಲ್ಪ ಒಂಚೂರು ತೆಗೆದು ಹೋಯ್ರು ಅಂತ ಹೋಯ್ತು ನಂಗೆ ಗೋಪಾಲ್ ಜಿ ಎಸ್ ಇಲ್ಲಡ್ ಪೂರೇರಗಳ ಹಾಯ್ ಪಲ್ನೆ ನಾರಾಯಣ್ ಕುಲಾಲ್ ಇರ್ನ ವೈಫ್ ದಾಲ
ಇರ್ನ ವೈಫ್ ಡಲ ಪಲ್ನೆ ಗೋಪಾಲಣ್ಣ ತ್ರಿಷಾ ಕುಲಾಲ್ ಇತ್ತೆಲ್ಲ ಸೇಮ್ ಬರಬರ ಆಪುಂಡು ಎಸಿದತ್ತ ಪ್ರಮಿಳಾ ಕೇಕೆ ಇಜ್ಜಿ ಬಣ್ಣದು ದಾದ ಇಜ್ಜಿ ಗೋಪಾಲ್ ಜಿ ಎಸ್ ಒಂದು ಲೈಕ್ ಕೊರ್ಲೆ ಸಪೋರ್ಟ್ ಮಾಡ್ಲೆ ಲೈಕ್ ಕೊಡ್ದು ಬರ್ಸ ಬರ್ತಿಲ್ಲ ಕಾಪುಂಡು ಅವು ಬರೋನುಂಡಿಗೆ ಊರುಡು ಬರ್ಸ ಅಂಚನದ ಅನ್ನ ಅವು ಪೂರ ಪಂಡ್ರೆ ಬಲ್ಲಿ ನವೀನನ್ನ ಅವು ಪಾಸ್ ಆಪುಂಡು ಓಕೆ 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 ನಾರಾಯಣ್ ಕುಲಾಲ್ ಏನ್ ಮಾತಾಡ್ಲಾರು ಮನಸಾಣ ಕಜಿಬದ ಮೆಸೇಜ್ ಮಾಡ್ಲಿ ಗೋಪಾಲ್ ಜಿ ಎಸ್ ಇರ್ನ ಒಂಜಿ ಲೈಕ್ ಕಾತೊಂದುಲ್ಲ ಒಂಜಿ ಲೈಕ್ ಕೊರಿ ಡಬಲ್ ಟ್ಯಾಪ್ ಮಾಡ್ಬಿಳೆ ಸ್ಕ್ರೀನ್ ಕೇನು ಜಿ ಸರಿ ಕಟ್ಟು ಕಟ್ಟು ಕೇನುಂಡು ರಕ್ಷಣ್ ಬಾಯಿ ದೂರ ಪೋಯಿರಂದು ಕೇನೊಂದುಲ್ಲ ನಾರಾಯಣ್ ಕುಲಾಲ್ ರಕ್ಷಣ್ ಕುಲಾಲ್ ಗಾಡಿದ ವಾರ್ನ್ ಕೇಂಡು ಗಾಡಿದ ವಾರ್ನ್ ತೀರ್ಥ ಗಾಡಿ ಪೋಂದು ನಂಚ ಕೇನುಂಡು ತ್ರಿಷಾ ಕೀರ್ತನ ಅಣ್ಣೆ ಉರ್ಲೇರಾ ವನಸ್ಮಂತ್ ಬರ್ಪೆ ಚಿಕ್ಕ ओके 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 वनस्मंत प्ले अनबदार सिंह हाला कैसे हो अंकल ठीक हो अनबदार सिंह कैसे आप कैसे हैं वेलकम टू लाइव थैंक यू सो मच एक लाइक दे के जाओ जाने से पहले एक लाइक दे दो नारायण कुलाल वॉइस ब्रेक आप उड़ीरना ತ್ರಿಷಾ ಕುಲಾಲ್ ಮಾನವಿ ಓಲಲ್ ಕೇನೊಂದು परसों मेरा अकाउंट से आपको बात कर रहा था अच्छा अच्छा ओके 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 मुझे लगा ऐसा कैसा बात कर रहे हैं बोल के वही क्यों यूट्यूब में क्या है थोड़ा अच्छा बात करना चाहिए बुरा बात करेगा ना ब्लॉक कर देते हैं इसीलिए सपोर्ट करेगा तो अच्छा है लाइव में आके ತ್ರಿಷಾ ಕುಲಾಲ್ ನಾರಾಯಣ್ ಕುಲಾಲ್ ಎಂಚ ಉಳ್ಳಾರ ಅಂತ ಕೇನೊಂದುಲ್ಲೇರಿ ಇತ್ತೆ ಸರಿ ಉಂಡ ಸೌಂಡು ನವೀನ್ ಬ್ರೋ ಇರ್ನ ಟೀ ಶರ್ಟ್ ಕಲರ್ ಸೂಪರ್ ಉಂಡು ಒಂದು ಬಲೆ ಓಕೆ ಟೀ ಶರ್ಟ್ ಕಲರ್ ಥ್ಯಾಂಕ್ ಯು ಅವು ಇಂಚಿನ ನೇರಳೆ ಅದ ಪರ್ಪಲ ರಕ್ಷಣ್ ಕುಲಾಲ್ ಓಡೆ ಪೋಯಿರಿ ಅಂದ್ ಸೋಕು ಉಂಡು ಕಲರ್ ಅಂದ್ ಪಂಡರು ಓಕೆ ಥ್ಯಾಂಕ್ ಯು ಹುಷಾರ್ ಉಲ್ಲ ಏ ತ್ರಿಷಾ ಕುಲಾಲ್ ಒಂತೆ ತ್ರಿಷಾ ಕುಲಾಲ್ ಓಕೆ ಓಕೆ ಪನೊಂದುಲ್ಲೇರಿ ಗೋಪಾಲ್ ಜಿ ಎಸ್ ಇರ್ನ ವನಸಾಂಡೆ ದಾದಾ ಕಜಿಪು ತ್ರಿಷಾ ಕುಲಾಲ್ ಲಾವೆಂಡರ್ ಎಂದು ಪನೊಂದುಲ್ಲೇರ ಮೇ ಬಿ ನಾರಾಯಣ್ ಕುಲಾಲ್ ಲಾವೆಂಡರ್ ಓಕೆ ಏರಂಡಲ ಹರ್ಷಿತಕ್ಕ ನಾಡುವರ ಅಂತೆ ಒಲ್ಪ ಒಳ್ಳೆಯರಿಂದ ಹರ್ಷಿತಕ್ಕ ಬತ್ತು ಪೋತಿನಾರ್ದು ಬೈದಿನಿ ಹೆಚ್ಚು ಬೊಕ್ಕ ಜೆತ್ತೆರ ಅತ್ತ ಡಾಟಾ ಖಾಲಿ ಅಂಡ ಅದೊಂದು ಗೊತ್ತುಜ್ಜಿ ತ್ರಿಷಾ ಕುಲಾಲ್ ಒಂತೆ ಸೌಂಡ್ ಸರಿ ಉಂಡು ಓಕೆ ಅವು ನೆಟ್ವರ್ಕ್ದ ಹೊರವರ ಪ್ರಾಬ್ಲಮ್ ಆಪುಂಡು ಬರ್ಸ ಬತ್ತಿಲಗನೆ ಆಪುಂಡು ನಿಕ್ಲ ಊರುಡು ಬರ್ಸಲ ಉಂಡು ಗೆತ್ತೈತಲ್ಲ ಆರು ಮೆಸೇಜ್ ಪಾಡಿರ್ ಬರ್ಸ ಉಂಡು ಒಂದು ವನಸ್ ಪಾಡ್ರೆ ಇತ್ತುಂಡು ರಕ್ಷಣ್ ಕುಲಾಲ್ ವನಸ್ ಪಾಡ್ರೆ ಇತ್ತುಂಡು ಪಂಡ ವನಸ್ ಮನ್ಪೇರನ ಪಾಡ್ಯರ್ನ ಒಂಚೂರು ಎಕ್ಸ್ಪ್ಲೇನ್ ಮನ್ಪೆ ಸರಿ ವನಸ್ ಮನ್ಪೇರ ಎತ್ತಿನ ಪಾಡ್ರೆ ಎತ್ತಿನ ಅಂದು ಪಿಂಕಿ ಅಕ್ಕ ಓಲ್ಲೇರು ಹರ್ಷಿತಕ್ಕ ತೆತ್ತಿ ಕಜಿಪು ಮಲ್ಪೆರೆ ಪೋತೆರ್ಗೆ ಎಕ್ಕಡು ಬೊಕ್ಕ ಸುದ್ದಿಜ್ಜಿ ತ್ರಿಷಾ ಕುಲಾಲ್ ಓಲ್ಲೇರು ಮುಖ್ಯನೊಂದುಲ್ಲೇರು
ಪ್ರಮೋದ್ ಕುಲಾಲ್ ಓಡೆ ಬೇರೆ ಪ್ರಮೋದ್ ಕುಲಾಲ್ ಒಂಜಿಲ ಮೆಸೇಜ್ ಬರೋಂದಿಜ್ಜಿ ಬೊಕ್ಕ ಸ್ಕೈತೂನ್ ಕಾರ್ಟೂನ್ ದಾರ್ಲಜ್ಜೀರ್ ಸಂಜನಾ ಕುಲಾಲ್ ಓಡೆ ಪೋಯರಂದಿಜ್ಜಿ ನಾರಾಯಣ್ ಕುಲಾಲ್ ಪನೊಂದುಲ್ಲೇರು ಪಿಂಕಿ ಅಕ್ಕನ ದಾಟ ಕಾಲಿಗೆ ಅಚ್ಚ ಒಂದಂತ ವೈಪುಳೆ ದಿನ ಬೈಯಾಗ ಬೊಕ್ಕ ಎಲ್ಲ ಕಾಂಡಲ ಬರ್ಪ ಬೋಡಂಡ ನೆಟ್ಟಿತ್ತಿನ ಕುಲ್ಬಲೆ ಕಾಂಡ ಎಲ್ಲ ಪಗೆಲ್ಡ್ ಏರ್ ಪೂರ ತಿಕ್ವೇರ್ ತೂಕ ಪಗೆಲ್ಡ್ ಎಲ್ಲ ಪುರ್ಸೊತ್ತಿತ್ತಿನ ಕುಲವಲ್ಲ ಬೊಕ್ಕ ಒರ್ಮರೆ ಗಂಟೆಗೆ ವೀಡಿಯೋ ಬರ್ಕೊಂಡು ಪ್ಲೀಸ್ ವೀಡಿಯೋ ತೂಲೆ ಕಾಂಡನೆ ತೂಲೆ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪಲೆ ವೀಡಿಯೋನ ಸ್ಕಿಪ್ ಮಲ್ಪೊಚ್ಚಿ ಫುಲ್ ತೂಲೆ 20 ನಿಮಿಷ ಪೋಂಡಲ ಮಲ್ಲೆಜಿ ನಿಖಲ್ನ ಎಡ್ಡಂಡು ವೀಡಿಯೋ ನಾರಾಯಣ್ ಕುಲಾಲ್ ಬೇಲೆಡ್ದು ಬೈದಿಜೀರ ಅಂದು ಪ್ರಮೋದನ್ನ ರಕ್ಷಣ್ ಕುಲಾಲ್ ಆರು ಜೈದೇರ್ ಓಕೆ ತ್ರಿಷಾ ಕುಲಾಲ್ ಓಶಿ ಅಂಚ ಮಾತೆಲ್ಲ ಇತ್ತಿನ ಕುಲೋರ ಒಂಜಿ ಇಂದು ಪಾಡ್ಲೆ ಅಪ್ಪಾಗ ಗೊತ್ತಾಗ್ನ ಏರ್ ಮಾತ ಉಲ್ಲ ಅಂದು ಅಂಚನೆ ಒಂಜೊಂಜಿ ಮೆಸೇಜ್ ಇಲ್ಲ ಪಾಡ್ಲಿ ಮಾತಾ ಜನಕ್ಕುಲ್ಲ ಒಂಜೊಂಜಿ ಮೆಸೇಜ್ ಪಾಡೊಂದು ಪ್ಲೇ ಪಾತೆರ ಕುಸಿಯಾಪುನಂಕ್ ಅರೆಗ್ ಉಲಾಯಿ ನೆಟ್ಟು ತಿಕ್ಕುಜಿ ಯಾವ್ದೋ ಬ್ರೋ ಉಳ್ಳೇರು ಏರೆಗು ನೆಟ್ಟು ತಿಕ್ಕುಜಿ ಉಲಾಯಿ ಅರೆಗ್ ಉಲಾಯಿ ನೆಟ್ಟು ತಿಕ್ಕುಜಿ ಬಂಡರಿ ಏರೆಗ್ ಒಂಚೂರು ಎಕ್ಸ್ಪ್ಲೇನ್ ಮಾಡ್ತು ಬನ್ನಿ ರಕ್ಷಣ್ ಕುಲಾಲ್ ಅರೆಗ್ ಉಲಾಯಿ ನೆಟ್ಟು ತಿಕ್ಕುಜಿ ಬಂಡದಾದ ತ್ರಿಷಾ ಕುಲಾಲ್ ಯಾನ್ ಉಲ್ಲೆ ಬಣ್ಣುಲ್ಲೇರಿಗೆ ನಾರಾಯಣ್ ಕುಲಾಲ್ ಹರ್ಷಿದಾಗ ಉಲಾಯಿ ನೆಟ್ಟು ತಿಕ್ಕುಜ ಸುತ್ತೇ ಬರಡು ಹೇಳ್ತದೆ ಎರಡು ತ್ರಿಷಾ ಕುಲಾಲ್ ഞാൻ ലാസ്റ്റ് മുട്ട സപ്പോർട്ട് എന്ന ലാസ്റ്റ് മുട്ട സപ്പോർട്ട് ഉണ്ട് ಓಕೆ ಥ್ಯಾಂಕ್ ಯು ಇತ್ತೆ ಟೈಮ್ ಆತು ಜಿನಿಯಾನ್ ಬೇಗ ಸ್ಟಾರ್ಟ್ ಬೇಗ ಸೇಮ್ ಟೈಮ್ ಸ್ಟಾರ್ಟ್ ಬಂದಿದೆ ಕೋಡೆ ನಮ್ಮ 10:30 ಮುಟ್ಟ ಕುಲ್ದಿತ್ತ 10:30 ಒಂದು 1.5 ಅವರ್ ಇತ್ತೆ 1 ಅವರ್ ಇತ್ತೆ 7 ಗಂಟೆ ಸ್ಟಾರ್ಟ್ ಬಂದು 1 ಗಂಟೆ ಅಂಡಾತೆ 1 ಗಂಟೆ 15 ನಿಮಿಷ ಅಂಡು ತ್ರಿಷಾ ಕುಲಾಲ್ ಅನ್ನೋ ಸಂಜನಾ ಕುಲಾಲ್ ಓಡೆ ಬೇರೆ ಸಂಜನಾ ಕುಲಾಲ್ ತೋಜೇರು ಅಂಚನೆ ಪಲ್ಲವಿ ಪ್ರೀತಿ ಕುಲಾಲ್ ಇತ್ತೀರು ಪ್ರೀತಿ ಕುಲಾಲ್ ಪೋಯರು ಬತ್ತಿಜೇರು ಬೊಕ್ಕ ಪ್ರಮೀಳಾ ಕೇಶವ್ ಕುಲಾಲ್ ಉಲ್ಲೆ ಬಣ್ಣದುಲ್ಲೇರು ಪ್ರಮೀಳಾ ಕೇಶವ್ ಕುಲಾಲ್ ಖಾಲಿ ಉಲ್ಲೆಂದು ಮೆಸೇಜ್ ಪಾಡ್ಲೆ ಆಯ್ಜಿ ದಾದಂಡಲ ಮೆಸೇಜ್ ಪಾಡೊಂದು ಪ್ಲೇ ಎಂಕ್ಲೆಗ್ ಪಾತೆರೆ ಅವಕಾಶ ಉಂಟು ಅಂಚೆನೆ ಲೈಕ್ ಕೊರ್ತು ಜನ ಲೈಕ್ ಕೊರ್ಲೆ ನಮ್ಮ 5 ಲೈಕ್ದ ಒಂಜಿ ಆಸೆ ಇತ್ತು ನೀನು 27 ಆತನು ಕೋಡೆ 25 ಆದಿತ್ತು ನೀನು 27 ಆಂಡು ಸೊ ನಲ್ಲಂತೆ ಜನ ಬೈದು ರೆಡ್ ಎತ್ತನು ನಾರಾಯಣ್ ಕುಲಾಲ್ ತೇಜು ಬ್ರೋ ನನ್ನಲ ಬೈದು ಜೇರಿ ಎಂಕುಲು ಕಾತೊಂದುಲ್ಲ ತ್ರಿಷಾ ಕುಲಾಲ್ ಕೆಲರವ ಕಟ್ಟಕೇನುಂಡಿ ಹೊರಗನ ಜಾಪ್ ಉಂಡ ನೆಟ್ವರ್ಕ್ ಅದ ದುಬೈದು ಬರೋಡದ ಊರಿಗೂ ತ್ರಿಷಾ ಕುಲಾಲ್ ಕೇನೊಂದು ಕೀರ್ತನ್ ಅಣ್ಣನ ಅತ್ತ ಮಾನ್ವಿ ಅಕ್ಕನ ಅಂತ ರಕ್ಷಣ್ ಕುಲಾಲ್ ಆಟ ತಗೊಂದುಲ್ಲೇರು ಹೊರ ಲೈವ್ ಬರ್ತದೆ ಲೈಕ್ ಕೊಡ್ದು ಬೋಯರ ಪನ್ಲೆ ಅರೆ ಒಂಜಿ ಲೈವ್ ಬರ್ತದೆ ಲೈಕ್ ಕೊಡ್ದು ಬೋಯರ ಪನ್ಲೆ ಬೊಕ್ಕ ಬಾಡ್ ಮಲ್ಲೆಚ್ಚಿ ಆಟ ತೂವಾಡು ಆಟ ಟಿವಿ ಬರ್ಪನತೆ ಮೊಬೈಲ್ ಒಂಜಿ ಲೈಕ್ ಕೊರ್ಲೆ ಹೊರ ಲೈವ್ ಬತ್ತೆ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ನಿಖಲ ಫ್ರೆಂಡ್ ಅಕ್ಲೆಗೆ ಶೇರ್ ಮಲ್ಪಲೆ ನಿಖಲ ಒಲ ಗ್ರೂಪ್ ಇತ್ತನ ಗ್ರೂಪ್ಗಳ ಪಾಡ್ಲೆ ಲೈವ್ ಶೇರ್ ಮನ್ಪೊಲಿ ವೇದಕ್ಕ ಒಂಜಿ ಹಾಯ್ ಪನ್ನೆ ನವೀನನ್ನ ಹಾಯ್ ವೇದಕ್ಕ ಎಂಜೊಲ್ಲರೆ ಒಣಸಾಂಡೆ ದಾದ ಕಜಿಪು ಲಿಖಿತ್ ರಾಜ್ ಶ್ರೀಲತಾ ಗೋಪಾಲ್ ಇಂಬೇರೆಗ್ ಒಂಜಿ ಸೊಲ್ಮೇಲು ಪನ್ನೆ ಸ್ಟಾರಿಂಗ್ದು ತೂವೊಂದುಲ್ಲೇರು ಲೈವ್ ಓ ಥ್ಯಾಂಕ್ ಯು ಸೋ ಮಚ್ ಶ್ರೀಲತಕ್ಕ
ಲೈವ್ ತೂಂದು ತಿನ್ನಕ್ಕೆಲ್ಲ ಥ್ಯಾಂಕ್ ಯು ಬೊಕ್ಕ ಲೈವ್ ಬರೊಂದು ಪುರೆಗ್ಲ ಥ್ಯಾಂಕ್ ಯು ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತೆ ಜಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಅಂಚನೆ ಲಿಖಿತರೆಗ್ಲ ಥ್ಯಾಂಕ್ಸ್ ಇರ್ಲ ಅಂತ ಇರ್ನ ಫ್ರೆಂಡ್ ಆಗ್ಲ ಇಪ್ಪಡ ಶೇರ್ ಮನ್ಪ್ಲೆ ಲೈವ್ಗೆ ಬತ್ತದ ಒಂಜಿ ಲೈಕ್ ಕೊಡ್ದು ಪಾಡಕಲು ಐವ ಲೈಕ್ದ ವಿಶ್ ಮಂತೊಂದು ಲ್ಯಾನ್ ಕೋಡೆ 25 ಆತನು ಇನ್ನು 28 ಮಾಡು ನನ್ನೆಲ್ಲ ಚಾನ್ಸ್ ಇತ್ತು ಒಂಚೂರು ತೂಲೆ ಟ್ರೈ ಮನ್ಪ್ಲೆ ಮಾತೆಲ್ಲ ತ್ರಿಷಾ ಕುಲಾಲ್ ವೇದಕ್ಕಾಗ ಎನ್ನ ಸೈಡ್ ಹಿಡಿದು ಹಾಯ್ ಪಣೊಂದುಲ್ಲೇರು PKK ಕೀರ್ತನ್ ಪಣೊಂದುಲ್ಲೇರು ಪ್ರಮೀಲಾ ಕುಲಾಲ್ ಕೀರ್ತನ್ ಹಿತೇಶ್ ಕುಲಾಲ್ ಒಂಜಿ ಬೈಜೇರಿ ನೀ ದೂರ ಪೋತಿರಂದು ಗೊತ್ತುಜಿ ಅರಡ ಪಂಡೆ ಈರು ಇತ್ತೆ ಆಟ ತೋಂದುಲ್ಲರು ಪಂಡೇರು ಅರಡ ಪಂಡೆ ಆರು ಇತ್ತೆ ಆಟ ತೋಂದುಲ್ಲೆ ಪಂಡೇರು ಮೊಬೈಲ್ ತೋಂದುಲ್ಲೆರ್ ಆಟ ಅವು ಮಲ್ಲ ಜೋರ ಕ್ಯಾನ್ಸಲ್ ಮಂತದ್ದು ಹೊರ ಲೈವ್ಗೆ ಬರ್ತದೆ ಒಂಜಿ ಲೈಕ್ ಕೊಡ್ದು ಪೋಯರ ಬನ್ನಿ ನಾರಾಯಣ್ ಕುಲಾಲ್ ತ್ರಿಷಾಗ್ ಅಕ್ಕಗ ವೇದ ಅಕ್ಕನ ಸೊಲ್ಮೇಲು ತ್ರಿಷಾ ಕುಲಾಲ್ ಒಂದ ಮಾನ್ವಿ ಅಕ್ಕ ಓಲೇರಿಗೆ ಮೂಲೆ ಉಳ್ಳಳು ಎಂದು ಪಣಂದುಲ್ಲೇರು ಓ ಅಂದ ಮಾನ್ವಿಯಕ್ಕ ಒಳ್ಳೆಯರಿಗೆ ಮೂಲೆ ಉಳ್ಳಲು ಪಣಂದುಲ್ಲರು ಬನ್ನಿ ಬನ್ನಿ ಜನರೇ ಲೈವ್ಗೆ ಬನ್ನಿ ಮಾತನಾಡಿ ಆನಂದಿಸಿ ತ್ರಿಷಾ ಕುಲಾಲ್ ಓ ಅಂದ ಎನ್ನ ಕಾಂಡೆಡ್ದು ಮಾನ್ವಿಗ್ ಎನ್ನ ಕಡೆಡ್ದು ಮಾನ್ವಿಗ್ ಹಾಯ್ ದಯಾನಂದ ಕುಲಾಲ್ ಬರ್ತೀರ ಹಾಯ್ ಬ್ರದರ್ ಎಂಚ ಉಳ್ಳರು ಸೌಖ್ಯತೆ ಮನಸಾಂಡೆ ದಯಾನಂದ ಕುಲಾಲ್ ಫಸ್ಟ್ ಆದ ಇರೆಗ್ ವೆಲ್ಕಮ್ ಎನ್ನ ಚಾನೆಲ್ದ ಲೈವ್ಗೆ ಫಸ್ಟ್ ಟೈಮ್ ಬೈದಾರೆ ಇರೆಗ್ ತುಂಬ ಹೃದಯದ ಧನ್ಯವಾದಗಳು ಅಂಚನೆ ಒಂಜಿ ಲೈಕ್ ಕೊರಲೆ ಸುರುವುಕು ಬೊಕ್ಕ ಎಂಚ ಉಳ್ಳರು ಇರು ವನಸಾಂಡೆ ಇರ್ನ ಎನ್ನ ವನಸಾಂಡ್ ಎಗ್ ಬುರ್ಜಿ ಬೊಕ್ಕ ಬ್ರೆಡ್ ತಿಂಡಿನಿ ಈರ್ದಾದ ತಿಂಡರಿಂದಲ ಪಲ್ಲೆ ಮಕ್ಕಳ ಏಪಲ ಟೈಮ್ ಇತ್ತು ನಾ ಲೈವ್ಗೆ ಬರೊಂದು ಪುಲೆ ರಾತ್ರಿಡು ಈರ್ಲ ದುಬೈಡೆ ಉಪ್ಪುನೊಂದು ಗೊತ್ತುಂಡು ಒಂಜಿ ಲೈಕ್ ಕೊರಲೆ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಲ್ಪಲೆ ಲೈಕ್ ಆಪುಂಡು ಪ್ರಮೀಲಾ ಕೇಶವ ಕುಲಾಲ್ ಆಯ್ ತ್ರಿಷಕ್ಕ ಪಣದುಲ್ಲೇರು ರಕ್ಷಣ್ ಕುಲಾಲ್ ಒಂಜಿ ಪದ್ಯ ಪಲ್ನೆ ಬೋರ್ ಆಪುಂಡು ಅಂತ ಪಣದುಲ್ಲೇರು ಏಯ್ ದಯಾನಂದ್ ಅಂಕಲ್ ಅಂತ ಪಣದುಲ್ಲೇರು ತ್ರಿಷಾ ಕುಲಾಲ್ ನಾರಾಯಣ್ ಕುಲಾಲ್ ಹಾಯ್ ದಯಾನಂದನ್ನ ಅಂತ ಪಣದುಲ್ಲೇರು ಪದ್ಯ ಓ ಬೋಡುಂದಿಲ್ಲ ಪಣೋಡತಾನೆ ಕುಲು ಪುದರ್ ಬರತಿನ ಯಾವ ಎನ್ನ ಆಂಡು ಮನಸ್ಸು ಎಗ್ ಬುಡ್ಜಿ ಓ ಎಂಕಲ್ ಅವೇ ಸೇಮಿ ವೆರಿ ಗುಡ್ ಇನ್ನ ಫ್ರೆಂಡ್ ಹಾಕೊಂಡವರ ಲೈವ್ಗೆ ಬರ್ತದೆ ಹಾಯ್ ಬಂದ್ರೆ ಬಲ್ಲೆ ಬೇತೆ ಹಾಕಲ್ಲ ಮೊಬೈಲ್ ಅವೇ ಒಟ್ಟಿಗೆ ಎತ್ತೇಳ ರೂಮ್ಡೆ ಎಲ್ಲ ಹೊರ ಬರ್ತದೆ ಹಾಯ್ ಬಂದ್ರೆ ಲೈಕ್ ಕೊಡ್ದು ಬೋಯರ ಬನ್ನಿ ಇರ್ಲಂಜಿ ಲೈಕ್ ಕೊಡ್ಲಿ ಇರ್ನ ಲೈಕ್ ಬಾಕಿಂಡು ದಯಾನಂದ್ ಕುಲಾಲ್ ಓಕೆ ಬಣ್ಣದುಲ್ಲೇರು ದಯಾನಂದ್ ಕುಲಾಲ್ ಲೈಕ್ ಬಾಕಿಂಡು ಇರ್ನ ಲೈಕ್ ಕಂಡ ಮುಪ್ಪ ಲೈಕ್ ಆಪುಂಡು ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಅನ್ಪ್ಲಿ ಈಜಿನ ತಿರ್ತೊಂಜಿ ಲೈಕ್ ಬಟನ್ ಉಂಡು ಅವನು ಒತ್ತಲೆ ಪಕ್ಕ ಅಂತ ಹೊಡ್ತು ಕುಲೊಂದು ಪಾತಿರ್ಲಿ ಎಲ್ಲ ರಜೆ ಆಯ್ತಾ ಈ ರಂಚೆಲ್ಲ ಪಾತಿರ್ಜಾರು ಭಾರಿ ಅಪರೂಪ ಓಕೆ ನಮ್ಮ ಒಂಜಿ ಪದ್ಯ ಬಂದು ಬರ್ಕ ಅಂತ ಕುಲೊಂದಿರು ಜನಕ್ಕಳು ಪೂರ ಸೊ ಅಕ್ಲೆಗೆ ಒಂಚೂರು ಎಂಟರ್ಟೈನ್ ಆವಡ ಅಂತ ಮುನಿಸು ತರವ ಯಾವ ಮುನಿಸು ತರವೆಗೆ ಏರ್ ಮಾತ ಓಕೆ ಉಳ್ಳಾರು ಮುನಿಸು ತರವೆ ಪದ್ಯವು ಮ್ಯೂಸಿಕ್ ಇದ್ದಂದೆ ಮುನಿಸು ತರವೆ ಪದ್ಯ ಎರಡಲ ಇಂಟ್ರೆಸ್ಟೆಡ್ ಇತ್ತಡ ಪಲ್ನಿ ನಮ್ಮ ಪದ್ಯ ಮನ್ಕ ಗೋಪಾಲ್ ಜಿ ಎಸ್ ಲಿಕ್ಕಿನ ಎನ್ನಲ ಪ್ಯಾರಲಲ್ ಲೈವ್ ಆವೊಂದುಂಡು ಓ ಅಂದ ಓಕೆ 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 ಬೊಕ್ಕ ದಯಾನಂದ್ ಕುಲಾಲ್ ಗಿಫ್ಟ್ ಕೊರಿಯೆ ಓಕೆ ಥ್ಯಾಂಕ್ ಯು ಇರ್ನ ಗಿಫ್ಟ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಪ್ರಮೀಲಾ ಕೇಶವ ಕುಲಾಲ್ ಹಾಯ್ ದಯಾನಂದನ್ನ ಅಂತ ಪಣದಲ್ಲಿರು
ಮುನಿಸು ತರವೇ ಪದ್ಯ ಏರೆಗಳ ಇಷ್ಟ ಎತ್ತನ ಪಲ್ನೆ ಯಾನು ಟ್ರೈ ಮನ್ಪೆ ಪನಿಯಾರೆ ಎಡ್ಡೆ ಆಪಣ ಗೊತ್ತುಜಿ ಎಡ್ಡೆ ಅಂಡ ಓಕೆ ಆಯ್ಜಿನ ಅಡೆನು ಬಿಡ್ಲೆ ಪಕ್ಕ ಪಕ್ಕ ಮೆಸೇಜ್ ಪಾಡ್ಲೆ ಏರೆಗೆ ಬೋರ್ಡು ಮುನಿಸು ತರವೇ ಪದ್ಯ ಬಂದು ಇಂಟ್ರೆಸ್ಟೆಡ್ ಇತ್ತಂದ ಮಾತ್ರ ಇಜಿನ ಚಿನ್ನ ಬರ್ಚಿ ಬೇತೆ ಪದ್ಯ ಅಂದ ಬೇತೆ ಪದ್ಯ ನಾರಾಯಣ ಕುಲಾಲ್ ಪಲ್ಲೆ ಪಲ್ಲೆ ಪಣದುಲೇರಿ ಮೆನಸ್ಸು ತರುವೆ ನಿನ್ಗೆ ನಿನಗಾಗಿ ಅಂತ ಪಣದುಲೆ ಅವು ಇಲ್ಲಡೆ ಬೋನ ಕೊನಪಿನತಿ ದಯಾನಂದ ಕುಲಾಲ್ ನವೀನರೇ ಅಲ್ಪ ಎಂಚ ಉಂಡು ಬೆಚ್ಚ ಅಂದ ಕೇನೊಂದುಲ್ಲೇರು ಮುಲ್ಪ ಬೆಚ್ಚ ಪಂಡ ಕಂಡಪಟ್ಟೆ ಉಂಡಿ ಅವನು ಪಂಡದ ಪ್ರಯೋಜನ ಅಜ್ಜಿ ಪಗೆಲ್ಡು ಪಿದೆ ಪೋಯರೆ ಆಪುಜಿ ಪಿದೆ ಪೋಂಡ ಉಳೆ ಬರ್ರೆ ಆಪುಜಿ ಚಂಡಿ ಅದಪ್ಪ ಅಂಚ ಮೀದು ಬತ್ತಿಲ ಕಾಪುಂಡು ನಮ್ಮ ಸಮುದ್ರ ಬೋದು ಮೀದ ಅಂಗಿ ಪಾಡೊಂದು ಬರ್ಪ ಪಗನೆ ಚಂಡಿ ಆಪುಂಡು ಅಂಚ ಆಪುಂಡು ನಿಖಿಲಲ್ ಪಪುರ ಎಂಚ ಉಂಡು ಬೆಚ್ಚ ಅವಲ ಪಲ್ನೆ ಇರ್ಲ ತ್ರಿಷಾ ಕುಲಾಲ್ ಯಾನು ಪಂಡಿನಿ ದಯಾನಂದ ಕುಲಾಲ್ ಅವೇ ಸಾಕಾಂಡಿ ಸೆಕೆಗೆ ಅವೇ ಸೆಕೆ ಬಂಡೈತೆ ದಾದಾನ್ ಪೆಲ್ಲ ಆಪು ಜೊತೆ ನಮ್ಮ ಜಸ್ಟ್ ನೀರು ಪರೊಂದು ಅಲೆ ಪರೊಂದು ಪೋಡು ಎಂಕ ಅಲೆ ಪರ್ನಲ್ಲ ಆಪುಜಿ ಶೀತ ಆಪುಂಡು ಸೊ ಖಾಲಿ ಬೆಚ್ಚ ನೀರೇ ಪರೊಂದು ಉಪ್ಪುನಿ ಬೆಚ್ಚೋಗುಲ ಬೆಚ್ಚ ನೀರು ಪರೋಡು ಆತೆ ರಕ್ಷಣ್ ಕುಲಾಲ್ ಒಡೆ ಪೋಯರು ಬಲೆ ಬಲೆ ಚಂದದ ಚಂದದ ಅಂದನೇನು ಹಾಯ್ ತ್ರಿಷಾ ಪಣಂದುಲ್ಲೇರು ದಯಾನಂದ್ ಕುಲಾಲ್ ಹಾಯ್ ಪಣಂದುಲ್ಲೇರು ಕರಿ ಅಗ್ಯೊಂದುಲ್ಲೆ ಕಾರಿ ಅಗ್ಯೊಂದು ಕೋರಿ ಅಗ್ಯೊಂದುಲ್ಲೆ ಅಚ್ಚ ಕೋರಿ ಅಗ್ಯೊಂದುಲ್ಲರಾ ನಾನು ಸೌಂಡ್ ಬರ್ಪುಜಿ ಎಂಕ್ಲೆ ಅಚ್ಚ ಇತ್ತ ವನಸ್ ಬಂತಂದುಲ್ಲರ ನಿಗಳು 10 ಗಂಟೆಗೆ ಹೌದಾನೆ ಇದು ಲೇಟ್ ವನಸ್ ಲೈವ್ ಹೊಡಿತೀನಿ ಅದ್ರಣ್ಣ ತ್ರಿಷಾ ಕುಲಾಲ್ ಪಲ್ನೆ ಪ್ಲೀಸ್ ಯಾನ್ ಪಂಡಿನಿ ಫಸ್ಟ್ ಪ್ಲೀಸ್ ದಾದವ್ ಯಾನ್ ಪಂಡಿನಿ ಫಸ್ಟ್ ಪ್ಲೀಸ್ ನಾರಾಯಣ ಕುಲಾಲ್ ವಿನಯ ಚಿಕ್ಕದಾನೆಜ್ಜಿರು ರಕ್ಷಣ ಕುಲಾಲ್ ಕರ್ಕೂರ್ ಧನಂಜಯ ದಯಾನಂದ ಕುಲಾಲ್ ಒಂದು ಟೈಮು ಆಂಡ್ ವನಸದ ಬರ್ಸಲ ಅತೆ ಅಂದು ಬರ್ಸ ಉಂಡಿಗೆ ಊರುಡು ಕರಿ ಅಗ್ಗುನಿ ಬಂಡ ಕೋರಿ ಅಗ್ಗುನಿ ಇಂದು ಕೋರಿ ಅಗ್ಗಿ ಒಂದಿಲ್ಲರಿಗೆ ಕೋರಿ ತ್ರಿಷಾ ಕುಲಾಲ್ ಪಲ್ನೆ ಪ್ಲೀಸ್ ಯಾನು ಪಂಡಿನಿ ಫಸ್ಟ್ ಪ್ಲೀಸ್ ಅಂತ ಪಣದುಲ್ಲೇರು ದಾದ ಅಂದು ಗೊತ್ತಾಯ್ಜವು ರಕ್ಕನನ್ನ ಕರಿದಾಯ ಅಗ್ಗುನಿ ರಕ್ಷನನ್ನ ಕೋರಿದಾಯ ಅಗ್ಗಿನಿ ಕೀರ್ತನ ಓಡಿ ಪೋಯಿರು ಕೀರ್ತನದಲ್ಲ ಮೆಸೇಜ್ ಬರೊಂದುಜ್ಜಿ ಕೀರ್ತನನ್ನ ಉಲ್ಲಾರ ಜೈದರ ಏರ್ಮತ ಉಳ್ಳೇರವರ ಮಿತ್ತು ಬಲೆ ಲೈವ್ ಬಿಡ್ದು ಪೋಚಿ ಲೈವ್ ಇಡೆ ಉಪ್ಪುಳೆ ಅಂತ ಬರ್ತು ಎಲ್ಲ ಬಿರತಿಕ್ಕ ಲೈವ್ ಇಡೆ ಪದ್ಯ ಏ ಪಣದುಲ್ಲೇರು ನಾರಾಯಣ ಕುಲಾಲ್ ಪದ್ಯ ಏ ಪಣದುಲ್ಲೇರು ಪದ್ಯ ಪನೋಡ ಓಕೆ ಇತ್ತೆ ನಿಖಲ್ನ ಕೋರಿಕೆ ಮಿತ್ತೊಂಜಿ ಮುನಿಸು ತರವೆ ಪದ್ಯ ಪನ್ಪೆ ಎಡ್ಡೆ ಬಲ್ನೆ ಎಡ್ಡೆ ಜಿಂಡ ಪಲ್ನೆ ದಾದನಲ ಕಾಮೆಂಟ್ ಇತ್ತನ ಪಲ್ನೆ ಸರಿ ಮನ್ಪೆರೆ ಮ್ಯೂಸಿಕ್ ಇಚ್ಚಂದ ಪದ್ಯ ಮನ್ಪಿನಿ ಕಾಪಿರೈಟ್ ದ ಕೋಡಿಗೇಡು ಮ್ಯೂಸಿಕ್ ಆವಂದುಂಡು ಮುನಿಸು ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಮುನಿಸು ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಸೌಂಡ್ ಕೇನೊಂದು ನಂಗೆ ಹಾರ್ಟ್ ಕಡಪೊಂದು ಪ್ಲೇ ಅಪ್ಪಾಗ ಹೆಂಗೆ ಗೊತ್ತಾ ಕೇನೊಂದುಂಡು ಒಂದು
ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಯ ಬಲಸಿ ಜುಮ್ಮೆನ್ನಲು ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಯ ಬಲಸಿ ಜುಮ್ಮೆನ್ನಲು ನವಭಾವ ತುಂಬಿ ತುಂಬಿ ಮನ ಹಾಡಲು ನವಭಾವ ತುಂಬಿ ತುಂಬಿ ಮನ ಹಾಡಲು ತೆರೆದಂತಿದೆ ಭಾಗ್ಯದ ಬಾಗಿಲು ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ. ಮ್ಯೂಸಿಕ್ ಥ್ಯಾಂಕ್ ಯು. ತ್ರಿಷಾಕುಲಾಲ್ ಸೂಪರ್ ವಾಯ್ಸ್ ಪಣಂದುಲ್ಲೇರು, ಪ್ರಮಿಳಕ್ಕ ಬಾಯ್ ಪಣಂದುಲ್ಲೇರು, ದಯಾನಂದ್ ಕುಲಾಲ್ ಸೂಪರ್ ಪಣಂದುಲ್ಲೇರು, ತ್ರಿಷಾಕುಲಾಲ್ ಬಾಯ್, ಕೀರ್ತನನ್ನ ದಯಾನಂದ್ ಕುಲಾಲ್ ಪಣ ಸುಮಾರು ಪಣಂದುಲ್ಲೇರು. ನನಂಜಿ ಪದ್ಯ ಅವು ಒಂದು ಬರಂದುಂಡು ಮ್ಯೂಸಿಕ್ ಆವೊಂದುಂಡು ಬರ್ಪುಂಡು. ಥ್ಯಾಂಕ್ ಯು ಸೋ ಮಚ್. ವೇಟ್ ಮಂತೊಂದು ತೂಪಿನೆಕ್ ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ ನೀ ಬಂದು ಸೇರಿ ನನ್ನ ಒದಗುಲಿಸಿದೆ. ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ ನೀ ಬಂದು ಸೇರಿ ನನ್ನ ಮುದಗೊಲಿಸಿದೆ. ಜೀವನದ ನೂರು ಕನಸು ನನಸಾಗಿದೆ, ಮುನಿಸೇತಕ್ಕೆ ಈ ಬಗೆ ಮೂಡಿದೆ. ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ. भविनेश जाला भाई मने पने सपोर्ट करो पनंदुल्ले हाय भविनाश जाला, आप भी वीडियो देख के सपोर्ट करो, फिर हम लोग भी आपको सपोर्ट करेंगे, नो प्रॉब्लम. थैंक यू लाइव में आने के लिए. हमें गुजराती आती नचे बराबर. ಬಾರದೆ ಹಿತವಾಗಿ ನಗಲು ಬಾರದೆ. थैंक यू सो मच. तनु कुलाल फायर कड़पुर थैंक यू सो मच. भविनाश झाला मी कमेंट कर हूँ वीडियो पर. ओके नो प्रॉब्लम. वीडियो देख के सब्सक्राइब करो, अदरवाइज वो लेस हो जाएगा. सरिता शेट्टी सूपर सॉन्ग पणंदुल्लेर, थैंक यू सो मच. नारायण कुलाल सूपर पणंदुल्लेर. नारायण कुलाल रक्षण भाई ಒಳ್ಳರ್ ಕೇನಂದುಲ್ಲೇರು ಆರು ವನಸ್ಮಂತ ಹೊಂದಿತ್ತೇರು ಪದ್ಯ ಕೇನೊಂದೇ ವನಸ್ಮಂತ ಹೊಂದಿತ್ತೇರು. भविनाश झाला प्लीज़ लाइक दे दो, लाइक दे के फिर वीडियो भी चेक करके फिर सपोर्ट करना, फिर मैं भी आपको भी ऐसा ही करता हूँ. मैं कमेंट कर रहा हूँ वीडियो पर. ओके वीडियो देखने के बाद ही
कनेक्ट करो, अदरवाइज माइनस हो जाते हैं. ಏರ್ ಮಾತ ಉಳ್ಳಾರ ವರ ಹಾಯ್ ಪಾಡ್ಲೆ ಮಾತೆಲ್ಲ ವರ ಹಾಯ್ ಮಾತು ಪಾಡ್ಲೆ ಪದ್ಯ ಎಡ್ಡೆ ಆತನ ಒಂಜಿ ಸೂಪರ್ ಬಂದು ಮೆಸೇಜ್ ಪಾಡ್ಲೆ ಏರ್ ಮಾತ ಪಾರ್ದು ಜರ ಸಂಜನಾ ಕುಲಾಲ್ ಪದ್ಯಕ್ಕೆ ಏನೊಂದುಲ್ಲಾರ, ಸರಿತಾ ಕುಲಾಲ್ ಪದ್ಯಕ್ಕೆ ಏನೊಂದುಲ್ಲಾರ, ಪಲ್ಲವಿ ಕುಲಾಲ್ ಪದ್ಯಕ್ಕೆ ಏನೊಂದುಲ್ಲಾರ, ಏರ್ ಮಾತಕ್ಕೆ ಏನೊಂದುಲ್ಲಾರ ಪ್ಲೀಸ್ ಎಡ್ಡೆ ಆತಂಡ ಸೂಪರ್ ಪಲ್ನೆ. ಏರೆಂಡ ಲೈಕ್ ಮನ್ಪೇರ ಬಾಕಿ ಇತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲಿ. ದಯಾನಂದ್ ಕುಲಾಲ್ ಓಡಿపోయారు, ದಯಾನಂದ್ ಕುಲಾಲ್ ಉಳ್ಳಾರಿ ಒನ್ಸ್ ಮೋರ್ ಬಂದು పోయినారు, ఓడిపోయారు. ರಕ್ಷನ್ ಬಾಯ್ ಓಲ್ಲರ್ ಕೇನೊಂದುಲ್ಲೇರು. ಈರು ಸಿಂಗರ ಅಂದ್ಕೇನೊಂದುಲ್ಲೇರು ಸರಿತಾ ಶೆಟ್ಟಿ ಇಜ್ಜಿ ಸಿಂಗರತ್ ಬಾತ್ರೂಮ್ ಸಿಂಗರ್ ಅಂತ ಬರೋಲಿ ಬೊಕ್ಕ ಇಲ್ಲದ ಫಂಕ್ಷನ್ ಪುರ ಎಂಕುಲು ಕರೋಕೆ ಮಂತ್ ಟ್ರೈ ಮನ್ಪುವ ಎಡ್ಡಾಪುಣ ಇಜ್ಜಂದು ಗೊತ್ತು ನಿಕುಲು ಪನೋಡಾತ್ರೆ ರಕ್ಷಣೆ ಕುಲ ಪದ್ಯಕ್ಕೆ ಏನೊಂದು ಮನಸ್ಸು ಮರ್ತೆ ಅಡೇಗೆ ನಿದ್ರೆ ಬತ್ತುಂಡು. ಅಯ್ಯೋ ದೇವರೇ ಅಂಚನಾ. ಸ್ಕೋರ್ ಕಾರ್ಡ್ ಇಂಡಿಯಾ ಡಿಕ್ಲೇರ್ ಮಂತುಂಡು, ಇಂಡಿಯಾ ಡಿಕ್ಲೇರ್ ಮಂತುಂಡು ಸೆಕೆಂಡ್ ಇನ್ನಿಂಗ್ಸ್ನು ಗಿಲ್ ಔಟ್ ಆಗಿ ಬೊಕ್ಕ ಡಿಕ್ಲೇರ್ ಮಂತೇರು 427 ರನ್ 5 ವಿಕೆಟಿಗೆ. ಈರು ಸಿಂಗರ ಪದ್ಯಕ್ಕೇನುಂಡೆ ಮನಸ್ಸು ಮಲ್ತೆ ಎಡೆಗೆ ನಿದ್ರೆ ಬರ್ತದೆ. ತ್ರಿಷಾ ಕುಲಾಲ್ ಓ ಸೂಪರ್ ಸೂಪರ್ ಆ್ಯಂಡ್ ಸೂಪರ್ ಸಾಂಗ್ ಆ್ಯಂಡ್ ವಾಯ್ಸ್. ಥ್ಯಾಂಕ್ ಯು ಸೋ ಮಚ್ ತ್ರಿಷಾ ಕುಲಾಲ್ ರವರೇ, ನಿಮ್ಮ ಸಪೋರ್ಟಿಗಾಗಿ ನನ್ನ ವಂದನೆಗಳು. ಇನ್ನು ಯಾವುದಾದರೂ ಸಾಂಗ್ ಬೇಕಿದ್ದರೆ ನೀವು ಕೋರಿಕೆ ಸಲ್ಲಿಸಬಹುದು 5 ನಿಮಿಷ ಬಿಟ್ಟು. ಕೊನೆಯ ಪದ್ಯಕ್ಕೆ ಕೋರಿಕೆಯನ್ನು ಹಾಕಬೇಕು ನೀವು ಯಾವುದಾದ್ರೂ ಬೇಕಾದರೆ. ಭವ್ಯ ಒಳ್ಳೆಯರು ಬಂದು ಭವ್ಯ ಎಕಡೆ ಪೋತಿನಾರು ಜೆತ್ತೀರ ಅಂದಾಪಣ ಹಿಂಗಿಜ್ರಲ್ಲ. ಭವ್ಯ ಹರ್ಷಿತಾ ಮಕ್ಕಳು ಪುರ ಇಜ್ಜೇರಿ. ಸರಿತಾ ಕುಲಾಲ್ ಸೂಪರ್ ಪಣೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಹಲೋ ಸೂಪರ್ ಸಾಂಗ್ ಆ್ಯಂಡ್ ವಾಯ್ಸ್ ಪಣೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ರೂಮು ರಿವೀಲ್ ಆಂಡ್ ಎಂದು ಬಂದಿರ ಅವು ಯಾರು ಜಸ್ಟ್ ಒಂಜಿ ದಾದನ ಬಟನ್ಸ್ ದಾದನ್ ಟ್ರೈ ಮಾಡ್ತೀನಿ. ಓಕೆ ಅವು ಆತ ಪಕ್ಕ ತೂದು ಉಪ್ಪಾಯಿರ್ ನಿಂಕು ದಾದ ಲೈಟೆಡ್ ಆದ ಗೊತ್ತಾವಂದು. ಓಕೆ ಓಕೆ ಯಾರು ನನೈತೆ ಸ್ಟುಡಿಯೋ ಒಂಜಿ ಸೆಟಪ್ ಅನ್ಪಡಪ್ಪ ನಂದು ಇಂಚ ಬಂದು ಬಂದು ದಾಲ ತೋಜನರ್ಗ ಖಾಲಿ ಈತೆ ಕುಲ್ಲೆರ್ದಕ್ಕ. ಸಂಜನಾ ಕುಲಾಲ್ ನೈಸ್ ಪಣೊಂದುಲ್ಲೇರು. ಸರಿತಾ ಶೆಟ್ಟಿ ಇಲ್ಲದ ಪಡಿಕೇಂಡೆ ಪ್ರಮೋದ್ ಕುಲಾಲ್ ಸೂಪರ್ ಪಣೊಂದುಲ್ಲೇರು. ಸರಿತಾ ಶೆಟ್ಟಿ ಎಲ್ದ ಪಡಿ ಕೇಂಡೆ ಅಂತ ಪಂಡಿರ ಹೌದು ಅದಂದು ಗೊತ್ತಾಯ್ತು ಇಂಕ್. ಸಂಜನಾ ಕುಲಾಲ್ ನೈಸ್ ಪಣೊಂದುಲ್ಲೇರು. ನಾಲ್ಕು ಕುಲಾಲ್ ಕನ್ನಡ ಕಾನದ ಕಡಲಿಗೆ ಪನೊಂದು ವೇದಕ್ಕ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೇರು ಎಂದು ಪಣೊಂದುಲ್ಲೇರು. ಪ್ರೀತಿ ಕುಲಾಲ್ ಸೂಪರ್ ಅಂತ ಪಣೊಂದುಲ್ಲೇರು. ಸಿಂಚನ ಕಾರ್ಟೂನ್ ವೆರಿ ನೈಸ್ ಪಣೊಂದುಲ್ಲೇರು. ಸ್ಕೈಟೂನ್ ಕಿಡ್ಸ್ ಸೂಪರ್ ಅಂತ ಪಣೊಂದುಲ್ಲೇರು. ಅಂಚನೆ ಮಾತೆಲ್ಲ ಒಂಜೊಂಜಿ ಹಾರ್ಟ್ ಕಡಪುಲ್ಲೆ ಸೂಪರ್ ಆತಂಡ ನಿಕ್ಲನ ಖುಷಿಗೆ ಒಂಜಿ ಹಾರ್ಟ್ ಕಡಪುಲ್ಲೆ ಅವು ಹೆಂಗೆ ಗೊತ್ತಾಪು ನಿಕ್ಲೆ ಖುಷಿ ಆನಂದ್. ಕಾನದ ಕಡಲಿಗೆ ಪಂಡ ನಿಕ್ಲು ಜೆಪ್ಪರ ಅಂದಾಪುನು. ಸರಿತಾ ಕುಲಾಲ್ ನೈಸ್ ಸೂಪರ್ ಆತನಂದು ಪಂಡೇರು. ಥ್ಯಾಂಕ್ ಯು ಸೋ ಮಚ್. ಆರಿಜೋನ್ ಓಡೆ ಬೋತಾರಂದು ಗೊತ್ತಿಜ್ಜಿ. ಹಿತೇಶ್ ಕುಲಾಲ್ ಒಳ್ಳೆಯರಿಂದ ತೋಜ್ಜೇರು. ಧನಂಜಯ ಮುಳ್ಳಿಯರು ಜೆತ್ತೇರು. ಬಾಕಿ ದಕ್ಕಲು ಇತ್ತಿನ ಕೊಲು ಹಾಯ್ ಪನ್ಲೆ. ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಡಪುಂದಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್. ಇತ್ತೆಂಚಂಡು ಬರ್ಸಂಡ ಊರುಡು ಕಮ್ಮಿ ಆಂಡ. ಪ್ರಮಿಳಾ ಕೇಶವ ಕುಲಾಲ್ ಇಲ್ಲಡ್ ಪಂತಿನ 6 ಕೇಂಡೇರು ಪನ್ನಿ. ಇಲ್ಲಡ್ ಪಂತಿನ 6 ಕೇಂಡೇರು ಪನ್ನಿ. ಓಕೆ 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 ಇಲ್ಲಡ್ ಪಂತಿನ 6 ಕೇಂಡೇರು. ಓಕೆ ವಂಚಿನ ಇಂಕ್ಲಿಂಚೇನೆ ಒಂಜಿ ಪದ್ಯ ಪನ್ಪಿನ ಉಚ್ಚುಂಡು ಅಂಚ ಪನ್ಪಿನಿ ಗೊತ್ತಿತ್ತಿನೇನು ಪನ್ಪಿನ ಅದೇ ಗೊತ್ತು ಜನೇನು ಪ್ರಭುಜ. ಪ್ರಮೀಳಾ ಕೇಶವ್ ಕುಲಾಲ್ ಸಾಂಗ್ ಇಲ್ಲೊಕ್ಕೆಲ್ದ ಅಪಗದ ಓಕೆ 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 ವೈರಲ್ ಆದಿತ್ತನದ ಅಂಚ. ಚೋಟು ಸಿಂಗರ್ ಬೊಕ್ಕ ಊರು ದಂಡ ಸೋಕಾಪು ಎಂಕಲ್ನ ಕೊಡಂಜಿ ಸಿಂಗರ್ ಪಾರ್ಟ್ನರ್ಲ ಒಳ್ಳೆಯರು ಅವಳು. ನನ್ನೂರ ಬಣ್ಣಗ ಕೂಡ ರಂಚನೆ ಮನ್ಪುಗ ನಮ್ಮ ಲೈವ್ ಸಿಂಗಿಂಗ್ ಈ ಸತಿ ಮನ್ಪೊಂಡು ನಿತ್ತೆ ನಂಡ ಪಕ್ಕವು
ಟೈಮಿಂಗ್ ಪೂರ ಸೆಟ್ಟಿಂಗ್ ಆಯ್ತು ಬೊಕ್ಕ ಲೈವ್ದ ಆತ ಗೊತ್ತಿಜ್ಜಾಂಡು ಇತ್ತೆ ಪೂರ ಗೊತ್ತಾಯ್ನಂತೆ ಹೆಂಚಾದಿ ಜಿನ ಲೈವ್ ಊರುಡು ದಿನೋಲ ಲೈವ್ ಬೈದು ಎಂಕ್ಲಿಗೆ ನೆಟ್ವರ್ಕ್ಲ ಕಾಲಿತ್ತಿನ ಟೈಮ್ಲ ಎತ್ತೇನೆ ಫುಲ್ ಪಗೇಲ್ಡು ಪೂರ ಇಲ್ಲಡು ಪಂತಿನ ಇರುಕೇಂದ್ರ ಬನ್ನಿ ಪ್ರಮಿಳ ಕೇಶವಲ ರಕ್ಷಣ್ ಕುಲಾಲೋಡೆ ಪೋಯರು ಲಿಖಿತ್ ರಾಜ್ ಸೆಡ್ ಹಾಯ್ ಪಣೊಂದುಲ್ಲೆರು ಸರಿತಾ ಶೆಟ್ಟಿ ಇಲ್ಲದ ಸಾಂಗ್ ಕೇಂದೆ ಪಂಡರ ಓಕೆ ಓಕೆ ಥ್ಯಾಂಕ್ ಯು ಪೂರಾ ವಿಡಿಯೋ ತುಲೆ ಸಪೋರ್ಟ್ ಮಾಡ್ಪ್ಲೇ ಮಾತಾ ಸ್ಟೋರಿ ಈ ವಿಡಿಯೋಸ್ ಉಂಡಾಯ್ತು ಪೂರೆಟ್ಲ ಕೀರ್ತನಕ್ಲ ಒಳ್ಳೆರು ಕೀರ್ತನಕ್ಲ ಡ್ಯಾನ್ಸ್ ಪೂರ ಉಂಡು ಪ್ಲೇಲಿಸ್ಟ್ ಉಂಡು ನಿಕ್ಲೆ ಒಂಜಿ ಪ್ಲೇಲಿಸ್ಟ್ ತೋಲಿ ಒಂಜಿ ವ್ಲಾಗ್ಸ್ದ ಪ್ಲೇಲಿಸ್ಟ್ ಉಂಡು ಅವೇನೊಂಜಿ ಚಾಲು ಮಂತದಿ ಬುಡಿ ಅಡ್ಡ ಪೂರ ತನ್ನಾತಿಗೆ ಯಾವೊಂದಪ್ಪುಂಡು ಬೊಕ್ಕ ಒಂಜಿ ಟೆಂಪಲ್ ಟೂರ್ ಒಂದುಂಡು ಟೆಂಪಲ್ ಪೋತಿನ ಬೊಕ್ಕ ಕೋಲದ ಆಯ್ತು ಒಂದೈತ ಪೂರ ಅವೆಲ್ಲ ನಿಕ್ಲೆ ತೂಪನ ಇಷ್ಟ ಆಯ್ತು ಅವೆಲ್ಲ ತಗೋಡಿ ಬೊಕ್ಕ ಒಂಜಿ ಕಿಚನ್ದ ಉಂಡು ಕಿಚನ್ದ ಇಟ್ಟು ಒಂತೆ ಏಪಲ ವೀಡಿಯೋ ಇಜ್ಜಿಂದ ಏನು ಕಿಚನ್ದ ಅಡುಗೆ ಅಂತ ಪಾಡೊಂದುಪ್ಪೆ ಸೊ ಅವೆಲ್ಲ ನಿಕುಲು ತೂಲೆ ಮಾತು ತೂದು ವೀಡಿಯೋ ತೂದು ಸಪೋರ್ಟ್ ಮಾಡ್ಪ್ಲೆ ಫುಲ್ ವೀಡಿಯೋ ತೂಲೆ ಸ್ಕಿಪ್ ಮಲ್ಪೊಚ್ಚಿ ಎಂಕ್ಲೆಗ್ ಟಾರ್ಗೆಟ್ ಉಂಡು ಆ ಟಾರ್ಗೆಟ್ ರೀಚ್ ಆಯ್ರೆ ಅವು ಹೆಲ್ಪ್ ಆಪುಂಡು ತ್ರಿಷಾ ಕುಲಾಲ್ ಹಾರ್ಟ್ ಮಸ್ತ್ ಕಡಪಡೊಂದುಲ್ಲೆರು ಥ್ಯಾಂಕ್ ಯು ಸೋ ಮಚ್ ಲಿಖಿತ್ ರಾಜ್ ಹಾಯ್ ಪಣೊಂದುಲ್ಲೆರು ಲಿಖಿತ್ ರಾಜ್ ದಾದನ ಮೆಸೇಜ್ ಪಾಡೊಂದುಪ್ಲೆ ರಕ್ಷನ್ ಕೌಂಟರ್ ಕೊರ್ಲೆ ಅಂತೆ ರಕ್ಷನ್ ಓಡಿ ಪೋಯರು ತ್ರಿಷಾ ಕುಲಾಲ್ ಯಾನು ಜೆಪ್ಪು ಕಾನದ ಕಡಲಿಗೆ ಬೊಡ್ಚಿ ಪಣೊಂದುಲ್ಲೆರು ಪಂಡರ್ಡ ಅಂತ ಪಣೊಂದುಲ್ಲೆರು ಧಮ್ಕಿ ಕೊರೊಂದುಲ್ಲೆರು ಎಂಕ್ ತ್ರಿಷಾ ಕುಲಾಲ್ ಕಾನದ ಕಡಲಿಗೆ ಬೊಡ್ಚಿ ಅವು ಮಲ್ಲ ಸಾಂಗ್ ಅವು ಕೇಂದ್ರ ಇದ್ರಲ್ಲಿ ಇದ್ರೆ ಬರುತ್ತೆ ಬೇತೆ ಎಲ್ಲೇ ಸಾಂಗದಲ್ಲ ಇತ್ತಂದ ಅಂಜಿ ಪಕ್ಕಿಲು ಮೂಜಿ ತುಳು ಬದ್ದೆ ಅವ ದಾದಾನ ಮೆಸೇಜ್ ಎಂದು ಪನ್ಪಿರು ಯಾಲ್ಲ ಜೆಪ್ಪು ತ್ರಿಷಾ ಪಣ್ಣೊಂದುಲ್ಲೆರು ಅವು ಗೊತ್ತಾಂಡು ತ್ರಿಷಾ ಜೆತ್ತಲ್ಡ ಇರ ಜೆಪ್ಪು ಅರ ನಿಂಗೆ ಗೊತ್ತಾಡು ನಿಕ್ಲು ಪೂರ ಮುಂಜಿ ಲಿಖಿತ್ ರಾಜ್ ದಾದನ ಮೆಸೇಜ್ ಇಂದು ಪಣ್ಣೊಂದುಲ್ಲೆರು ಮೆಸೇಜ್ ದಾಲೆಜ್ಜಿ ನಿಕ್ಲುನ ಅಪಿಯರೆನ್ಸ್ನು ಗೊತ್ತು ಮನ್ಪುಣು ಯಾನು ಉಳ್ಳೆ ಲೈವ್ಡ್ ದಾದಂಡಲ ಒಂಜಿ ಚಾಟ್ ಮಂತೊಂದುಪ್ಪುನು ಅವು ಚಾಟ್ಲ ಒಂಚೂರು ವರ್ಕ್ ಆಪುಂಡ್ಗೆ ದಾದನ ಹಿಂಗೆ ಗೊತ್ತುಜ್ಜಿ ಕರೆಕ್ಟ್ ಅವು ನನಗೆ ಪೂರ ಆಂಡ ಬೊಕ್ಕ ಗೊತ್ತಾಪುನು ತ್ರಿಷಾ ಕುಲಾಲ್ ಈರು ಕಾಮೆಂಟ್ ಮೊಬೈಲ್ಡ್ ಓದುನಾ ಅಫ್ಕೋರ್ಸ್ ಲೈವ್ ಮೊಬೈಲ್ಡೆ ಮನ್ಪುನು ಕಾಮೆಂಟ್ ಬಗ್ಗೆ ಮೊಬೈಲ್ಡ್ ಓದಂದೆ ಬೊಕೋಲ್ ಓದಿರ ಆಪುನು ಇಂಕ್ ಅಂಚಾದ ಪಕ್ಕ ತೋಜಿ ಎಲ್ಲಿ ಅಕ್ಷರ ಬರ್ಪುಂಡು ಬೊಕ್ಕ ಏನು ಬಾಕಿ ಸಿಸ್ಟಮ್ ಪೂರ ಬಂದ್ ಬಂತದೆ ನೆಟ್ವರ್ಕ್ದ ಪ್ರಾಬ್ಲಮ್ ಆಯ್ರ ಬಲ್ಲಿಂದ ಪೀಸಿಡ್ ಓದುಲೆ ಪಿ ಸಿ ಅನ್ನು ಡಿಸ್ಕನೆಕ್ಟ್ ಮಂತೈತೆ ಅಂಡ ನೆಟ್ವರ್ಕ್ ಯಾವ್ಜಿಂದು ಅವು ಸೇಮ್ ಅಲ್ಪ ಓದುನೆಲ್ಲ ಸೇಮ್ ಅತ್ತ ನಾರಾಯಣ್ ಕುಲ್ ಪ್ರಮಿಲಕ್ಕ ಟಾಟಾ ಅವನೊಂದುಲ್ಲೇರಿ ದಾದಿಕ್ ಪ್ರಮಿಲಕ್ಕ ಫೋನ್ದುಲ್ಲೇರಾ ಹತ್ತು ಕೀರ್ತನ್ ಜೈದೆ ಮಾನವಿಲ್ಲ ಜೆತ್ತಲು ಓಕೆ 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 ಯಾಲ್ನ ಜೆಪ್ಪುನು ಓಕೆ ಗುಡ್ ನೈಟ್ ಪಣೊಂದುಲ್ಲ ಎಂಕ್ಲು ಇತೊರ್ತು ನಿಕ್ಲು ಇತ್ತಿನೆಕ್ ಥ್ಯಾಂಕ್ ಯು ಎಲ್ಲೆಲ್ಲ ಟೈಮ್ ಇತ್ತನ ಬಲೆ ಪಗೇಳ್ಡು ರಾತ್ರಿ ಪೂರ ಗುಡ್ ನೈಟ್ ರೂಮ್ ಟೂರ್ ಮನ್ಪೆರ ಪಣೊಂದುಲ್ಲ ಲಿಖಿತ್ ರಾಜ್ ಕುಲಾಲ್ ಅವು ಇತ್ತೆ ಸಾಧ್ಯ ಅಜ್ಜಿ ಇತ್ತ ರೂಮ್ ಟೂರ್ ಮಂತಂದ 17 ಜನ ಇತ್ತಿನ ಕುಲ ಬಲಿಪೇರು ಅಂತ ತೋಜು ನೆಂಕ್ ಪ್ರಮಿಳಾ ಕೇಶವ್ ಕುಲಾಲ್ ಟಾಟಾ ಬಾಯ್ ಪಣೊಂದುಲ್ಲೇರು ಆ್ಯಕ್ಚುಲಿ ನಮ್ಮ ಲೈವ್ ಮನ್ಪನಾಗ ರೂಮ್ ಟೂರ್ ಪೂರ ಕೇಂದ್ರ ಎಜ್ಜಿ ರೂಮ್ ಟೂರು ನಮ್ಮ ವಿಡಿಯೋ ಮಂತ್ ಪಾಡ್ಗ ಬೋಡಂಡ ನನ್ನ ಊರಿಗೆ ಬರ್ತೇನೆ ನಿಕ್ಕಲು ಕಟ್ಟದಿನ ಇಲ್ಲದ ಪೂರ ರೂಮ್ ಟೂರ್ ಮನ್ಪಗ ಇಲ್ಲ ಹೌಸ್ ಟೂರ್ ಮನ್ಪಗ ಅಪ್ಪಗ ಅವೇನು ಬೊಕ್ಕ ವೀಡಿಯೋ ಮಂತ್ ಪಾಡ್ಗ ನಮ್ಮ ತ್ರಿಷಾ ಕುಲಾಲ್ ಆವು ಪಕ್ಕಿಲು ಮೂಜಿಂದ ಪನೊಂದುಲ್ಲೇರು ಅವು ನನ್ನ ಲಾಸ್ಟ್ ಎಂಡ್ ಮನ್ಪುನ ಟೈಮ್ ಪನ್ಕನ ತೇತ್ 14 ಜನ ಉಳ್ಳರು ಏರೆಗೆ ಮಾತ ಪಕ್ಕಿಲು ಮೂಜಿ ಪದ್ಯ ಬೋರ್ಡು ಪಂಡದ್ ಬೋರ್ಡುಂದಂಡ ನಿಕ್ಕಲು ಕಾಮೆಂಟ್ ಮಾಡಲಿ ಆ ಬೋರ್ಡು ಪಂಡದು ಬೊಕ್ಕ ಏನು ಪನ್ಪೆ ಅವಾಗ ಖುಷಿ ಆಪುಂಡು ಇಜಿನ ಏನು ಪಂಡಿನ ನಿಕ್ಲಿಗೆ ಇಷ್ಟ ಆಪುಂಡ ಇಜ್ಜ ಅಂತ ಗೊತ್ತಾಪುಚಿ ಪಕ್ಕಿಲು ಮೂಜಿ ಒಂಜೆ ಗೂಡು ಬದುಕೊಂದುಂಡೆಗೆ ಪದ್ಯ ಬೋರ್ಡ್ ಇತ್ತಂದಂಡ ಕಾಮೆಂಟೆಡ್ ಬೋರ್ಡು ಒಂದು ಪಾಡ್ಲಿ ಬೋರ್ಡು ಒಂದು ಪಾಡ್ಲಿ ಏತ ಬೋರ್ಡು ಬರ್ಕೊಂಡು ತೂದು ಆಯ್ತಾ ನಿತ್ತ ಪನ್ಕ ಸರಿತಾ ಶೆಟ್ಟಿ ಗುಡ್ ನೈಟ್ ಸರಿತಕ್ಕ ಈತು ಬರ್ತು ಲೈವ್ ಹೊಡಿತದೆ ಎಂಕ್ಲೆಗ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲೆಲ್ಲ ಟೈಮ್ ಇತ್ತನ ಬಲೆ ಪಗೇಳ್ಲ ಬೊಕ್ಕ ರಾತ್ರಿ ಎಡ್ಲ ಆಂಡ ರೆಡ್ ಲೈವ್ ಮನ್ ಪೆರಂಡು ಪ್ಲ್ಯಾನ್ ಉಂಡು ತೂಡು ಏತ್ ಜನ ತಿಕ್ಕುವೆರನ್ನು ತೂಡು ತ್ರಿಷಾ ಕುಲಾಲ್ ಬಾಯಿ ಪನೊಂದುಲ್ಲೇರಿ
Midas Touch 22 working for Microsoft Teams. मिदास टच वेलकम टू आवर लाइव. थैंक यू सो मच. जी एक लाइक दीजिए मिदास टच. ऐसे ही हम लोग हमारा चैनल को कनेक्ट नहीं किया तो कनेक्ट करो वीडियो देखने के बाद. रक्षण कुलाल बोर्ड पंडेर पल्ले पल्ले पणुलेर रक्षण कुलाल बोर्ड पणुलेर इरेग बाई बच्चू जांद केनोंदलेर लिखित राज अವು ಈ ಆರ್ಜೆ ಬ್ರೋಡ್ಲೇರ್ ಅಕ್ಲೆ ಬ್ರೋ ಬಾಯ್ ಬಚ್ಚುಜಿ ಪಾತೆರ್ ಸೊ ಐ కొంచెం ಪ್ರಾಕ್ಟೀಸ್ ಬೋರ್ಡ್ ಆಪುಂಡು. ಸೊ ಹೆಂಗೆ కొంచెం ಪಾತೆರ್ದು ಅಭ್ಯಾಸ ಉಂಡು ಪ್ರಾಕ್ಟೀಸ್ ಉಂಡು. ಸೊ ಪಾತೆರ್ದುಲ್ಲಾನು ಬಚ್ಚಿನಾಗ ಪನ್ಪೆ ಆನೆ ಉಂತ ಬಕ ಹೆಂಗೆ ಬಚ್ಚಿಂಡಿ ಹಬ್ಬ ಆಯ್ಕೊಂಡದು. మిదాస్ టచ్ 22 పల్లె పల్లె పనుదులేరా ఇరు తులుతారా. ఓకే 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 వీడియో తూవందే ఎంకల్లా ಚಾನೆಲ್ ಕನೆಕ್ಟ್ ಆವಚ್ಚಿ ಅವು ಮೈನಸ್ ಹಾಕೊಂಡು. ಸೊ ವಿಡಿಯೋ ತೂದು ಬೊಕ್ಕ ಕನೆಕ್ಟ್ ಆಗಲಿ. ಥ್ಯಾಂಕ್ ಯು ಸೋ ಮಚ್. ಇರ್ನಲ ಚಾನೆಲ್ ಇತ್ತಂದಲ್ಲ ಎಂಕ್ಲು ಕನೆಕ್ಟ್ ಆಪ ವಿಡಿಯೋ ತೂದು. ರಕ್ಷಣ್ ಕುಲಾಲ್ ಬೋಡೇ ಮಣದುಲ್ಲೇರು. ನಾರಾಯಣ ಕುಲಾಲ್ ಬೋರ್ಡ್ ಪಣದುಲ್ಲೇರು. ಭವ್ಯ ಬತ್ತಲ್ಲ ಹಾಯ್ ನಾರಾಯಣನ್ನ ಪಣದುಲ್ಲಾರು. ಭವ್ಯ ಬೋರ್ಡ್ ಪಣದುಲ್ಲಾರು. ಓಕೆ ನಿಖಲ್ನ ಪೂರ ಒಂಜಿ ಕೋರಿಕೆದ ಮೇರೆಗೆ ಯಾನೊಂಜಿ ಪನ್ಪೆ ಎಡ್ಡ ಒಂಜಿ ಲೈಕ್ ಕೊರ್ಲಿ ಸಪೋರ್ಟ್ ಮನ್ಪಲಿ. ಲೈಕ್ ಕೊರ್ರೆ ಪೋಚಿ ಲೈಕ್ ಕೊರ್ರ ಕೂಡ ಲೈಕ್ ಪೋಪುಂಡು. ಮ್ಯೂಸಿಕ್ ಇಜ್ಜಂದೆ ನಮ್ಮ ಪದ್ಯ ಪೂರ ಜಾರಿ ಆವೊಂದುಂಡು ಬಾಲೆ ಜೆತ್ತಲೊಂದು ಪಣದುಲ್ಲೇರು. ಪ್ರಮೀಳ ಕೇಶವಲ ಓ ಎಂಕುಲು ಜೆಪ್ಪುನಗ ಭವ್ಯ ಬತ್ತಲೊಂದು ಹಣ ಅಂಚನೆ ಜೆಪ್ಪೋಚು ಒಂಚೂರು ಅಂತಲೇ ಒಂಜಿ ಪದ್ಯಲಕ್ಕೆ ಏನೊಂದು ಬೋಲೆ. ಸರಿ ಆಯ್ತು ಜನೇಶ್. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಸಿಂಗರ್ ದಾಂತೆ ಬಂಗರ್ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಮ್ಯೂಸಿಕ್ ಭವ್ಯ ಈತ ಬೇಗದಾದ ಜೆಪ್ಪುನೊಂದು ಕೇನೊಂದುಲ್ಲಾರು. ಪ್ರಮೀಳ ಕೇಶವ ಕುಲಾಲು ಈರು ಸಾಂಗ್ ಪಲ್ಲೆ ಯಾನು ಜೆಪ್ಪುವೆ ಬಾಯ್ ಬಾಯ್ ಮಾತೆರ್ಗಲ. ತ್ರಿಷ ಕುಲಾಲು ಬೋರ್ಡ್ ಪ್ಲೀಸ್. ನಾರಾಯಣ ಕುಲಾಲು ಈರು ಜೈಜ್ಜರ ಮಾರೆ ನನಲ ಅಂದು ಕೇನೊಂದುಲ್ಲಾರು ಪ್ರಮೀಳಕ್ಕ. ಪೊನ್ನು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರೆಯೊಂದು ಆನು ಪಕ್ಕಿ ಪೊನ್ನನು ಲೆತ್ತದ ಉಡುಗೊರಕೇನುಂಡು. ಇಜ್ಜಿ ಬೇತೆ ಎಂಕು ಸೊತ್ತು ಲೋಕನೆ ಪನ್ಪುಂಡು. ಇತ್ತೆ ಸೋತೆ ಕೊರ್ಪಿ ವಸ್ತು ಬಾಲೆನೆ ಮೂಲುಂಡು. ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಬದುಕೊಂದುಂಡುಗೆ ಐಟ ಒಂಜಿ ಕಿನ್ನಿಗಿರೆಂಕೆ ಪುಟ್ಟೊಂದುಂಡುಗೆ. ಮ್ಯೂಸಿಕ್ ಪ್ರಮೀಳ ಈರು ಸಾಂಗ್ ಪಲ್ಲೆ ಯಾನು ಜೆಪ್ಪುವೆ. ತ್ರಿಷಾ ಕುಲಾಲ್ ಬೋರ್ಡ್ ಪ್ಲೀಸ್. ನಾರಾಯಣ ಕುಲಾಲ್ ಈರು ಜೇದಿ ಜರ ಮಾರೆ ನನ್ನಲ್ಲ ಪಲ್ಲೆ ಪ್ರಮೀಳಕ್ಕ. ಪದ್ಯಕ್ಕೆ ಏನೊಂದು ಇಷ್ಟ ಒಂದಿತ್ತಂದಂಡ ನಿಕ್ಲು ಲೈಕ್ ಕೊರ್ಲೆ ಹಾರ್ಟ್ ಕಡಪರೊಂದು ಪ್ಲೇ ಅಪ್ಪಾಗ ಎಂಕೊಂಜಿ ಕನೆಕ್ಷನ್ ತಿಕ್ಕೊಂಡಾಯ್ತಾ.
ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಂಡು ಇರೆನನ ರೂಪ ಇರೆನನ ಕೋಪ ಜನ್ಮಗು ಬತ್ತಂಡು ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಕ್ ಕೊರುದಾಂಡು ಇರೆನನ ರೂಪ ಇರೆನನ ಕೋಪ ಜನ್ಮಗು ಬತ್ತಂಡು தெளிப்புன பொடதி நலிப்புன பாலே இல்லகு பொருளாண்டு வெண்பின கண்டனி ஆவெர சேಲೆ ಜೆಪ್ಪೆರೆ ಪೊರ್ತಾಂಡು ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ ಒಂಜಿ ಕಿನ್ನಿಗು ರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರ ದಾಂತೆ ಬಂಗರು ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಹಂಸಾರೋಗು ಸಂತಸ ಉಂಡುಗೆ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟ ಒಂಜಿ ಕಿನ್ನಿಗು ರೆಂಕೆ ಪುಟ್ಟೊಂದುಂಡುಗೆ. ಥ್ಯಾಂಕ್ ಯು ಸೋ ಮಚ್. ಮ್ಯೂಸಿಕ್ ಇಜ್ಜಂದೆ ಪದ್ಯನ ಕೇಂದ್ರ ಲೈಕ್ ಮಂತಾರು ಏರೆಗ್ ಮಾತ ಇಷ್ಟ ಆಂಡು ಅಕ್ಕಳು ಇಷ್ಟ ಆಂಡು ಮೆಸೇಜ್ ಪಾಡಲಿ ಏರೆಗ್ ಮಾತ ಇಷ್ಟ ಆಯ್ಜಾ ಅಕ್ಕಳು ಮೆಸೇಜ್ ಪಾಡಚಿ. ಲಿಖಿತ್ ರಾಜ್ ನೆಕ್ಸ್ಟ್ ಕೆಮ್ಮಲೆತ ಬ್ರಹ್ಮ ಆತ ಫೆಮಿಲಿಯರ್ ಇಜ್ಜಿಯಾನು ಅವು ನಾನು ಟ್ರೈ ಮನ್ಪೆ ಅವರ ಏನು ಕಲ್ತದು ಅಂತೆ ಪದ್ಯ ಟ್ರೈ ಮನ್ಪೆ ಬೇತದಾಲೆತ್ತನ ಪನುಳಿ ಬೊಕ್ಕ ಒಂಜೇ ದಿನ ಪೂರ ಪದ್ಯ ಉಂಟು ಎಲ್ಲಿರ್ಲದಲ್ಲ ಬೋಡತ್ತ ಅಂಚ ರಕ್ಷಣನ ಗೂಡು ಮೂಜಿ ಪಕ್ಕಿಲ ಜೆತ್ತನ ಭವ್ಯಕ್ಕೆ ಏನೊಂದಿಲ್ಲ ರಕ್ಷಣ ಗೂಡು ಮೂಜಿ ಪಕ್ಕಿಲ ಜೆತ್ತನ ಅಂದು ತ್ರಿಷಾ ಕುಲಾಲ್ ಮಸ್ತ್ ಸೋಕು ಆಪುಂಡು ಕೇನ್ಯರೆ ಅಂತ ಪಂಡಾಲು. ಲಿಖಿತ್ ರಾಜ್ ನೆಕ್ಸ್ಟ್ ತೆಮ್ಮಲತ ಮೂಜಿ ಪಕ್ಕಿಲು ತ್ರಿಷಾ ಕುಲಾಲ್ ಲವ್ ಕಡ ಪುಡ್ದಿರು ತನು ಕುಲಾಲ್ ಹಾರ್ಟ್ ಕಡ ಪುಡ್ದಿರು ಭವ್ಯ ಹಾರ್ಟ್ ಕಡ ಪುಡ್ದಿರು ತ್ರಿಷಾ ಕುಲಾಲ್ ಐಸಾಸ್ ವಾಯ್ಸ್ ಸೋಕೊಂಡಿ ಎಂದು ಪಣೋದಿಲ್ಲೇರು ನಾರಾಯಣ ಕುಲಾಲ್ ಹಾರ್ಟ್ ಕಡ ಪುಡ್ದಿರು ತ್ರಿಷಾ ಕುಲಾಲ್ ಹಾರ್ಟ್ ಕಡ ಪುಡ್ದಿರು. ಥ್ಯಾಂಕ್ ಯು ಸೋ ಮಚ್ ಮಾತೆನ್ನ ಹಾರ್ಟ್ಗಳ ನಿಕ್ಕಲು ಈತ ಸೋಕು ಆಪುಂಡು ಕೇಂದ್ರ ಏತ ಸೋಕು ಆಪುಂಡು ಕೇಂದ್ರ. ಓ ಥ್ಯಾಂಕ್ ಯು ಸೋ ಮಚ್. ಅವು ಮಸ್ತ್ ಎಂಕ್ ಭಾರಿ ಖುಷಿ ಆಂಡು ಸೋಕು ಆಪುಂಡು ಪಂಡಾಡ ನಿಕ್ಕಲು ಎಂಕ್ ಖುಷಿ ಆಪುಂಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಪಂಡು ಖಾಲಿ ವರ್ತಿಯ ಪಂಡಾಯಜಿ. ಸರಿತಾ ಶೆಟ್ಟಿ ಹಾರ್ಟ್ ಕಡಪುರೊಂದುಲ್ಲೇರು ಆರು ಪಾಪ ಎಕ್ಕಡೆ ಬಾಯಿ ಬಂದಿತ್ತೀರು ಕೂಡ ಪದ್ಯಗೂ ಓಡಾದ್ರೆ ಉಂತೀರ ಅಂದು. ಥ್ಯಾಂಕ್ ಯು ಸೋ ಮಚ್. ಪದ್ಯ ಎಡ್ಡೆ ಹತ್ತಂಡ ಎಡ್ಡೆ ಹಣ್ಣು ಪಲ್ಲೆ ಥ್ಯಾಂಕ್ ಯು. ತ್ರಿಷಾ ಕುಲಾಲ್ ದಾದನ ಕಡಪುರ್ದಿರು ಹಾರ್ಟ್ ಬೊಕ್ಕ ತ್ರಿಷಾ ಕುಲಾಲ್ ಓ ಪಣೊಂದುಲ್ಲೇರು ಸೂಪರ್ ಪಣೊಂದುಲ್ಲೇರು. ಭವ್ಯ ಅಂದಿ ನಾರಾಯಣನ್ನ ಅಂದು ಪಣೊಂದುಲ್ಲೇರು ಅದೇ ಭವ್ಯ ಅಕ್ಕ ಅಂದಿನ ರಕ್ಷಣ ಕುಲಾಲ್ ಎನ್ನನ ಇಲ್ಲಡು ರೆಡ್ ಪಕ್ಕಿ ಒಂಜಿ ಲಯಂಡುಂಡು ರೂಮುಡುಂಡು ಬಂತು ಟೈಪಿಂಗ್ ಮಿಸ್ಟೇಕ್ ನೋ ಪ್ರಾಬ್ಲಮ್. ತ್ರಿಷಾ ಕುಲಾಲ್ನ ಹಾರ್ಟ್ ಬರೋದುಂಡು. ಥ್ಯಾಂಕ್ ಯು ನಿಕ್ಕಲ್ನ ಹಾರ್ಟ್ ಬಂದಾಗ ಎಂಕ ಖುಷಿ ಆಪುಂಡು. ಬೊಕ್ಕ ಸಂಜನಾ ಕುಲಾಲ್ನ ಕುಲ್ಪುರ ದಾನೆ ರಿಪ್ಲೈ ಮನ್ಪುಜೇರು ಪದ್ಯ ಸೋಕಾತನ ಒಂಜಿ ಪನ್ನೆ. ಪ್ರಮೋದ್ ಕುಲಾಲ್ ಓಡೆ ಬೋತೇರು ನಾರಾಯಣ್ ಕುಲಾಲ್ ಲಯನ್ ಹೂ ಮಾರ್ರೆ ಅಂದಕ್ಕೆ ಏನೊಂದುಲ್ಲೇರು ಪುಚ್ಚೆನ ಅಂದ ತಾನಿಕಲ್ನ. ಮುಪ್ಪತ್ತೆರಡು ಲೈಕ್ಸ್ ಆಂಡ್ 50 ಲೈಕ್ಸ್ ದ ನಮ್ಮ ಟಾರ್ಗೆಟ್ ಇತ್ತು ನೀನು. ಸರಿತಾ ಶೆಟ್ಟಿ ಸೂಪರ್ ಸಾಂಗ್ ಪಡೊಂದುಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್. ಇರೆಗ್ ಇರು ಪೋಪಿನಾರ್ ಕುಲ್ದು ಕೇಂಡರು ಲಿಖಿತ್ ರಾಜ್ ತೇಜಕ್ಷ ಲಯನ್ ಅಂತ ಪಡೊಂದುಲ್ಲೇರು. ಭವ್ಯ ಆಯನ ಅಮ್ಮೇರನ್ ಲಯನ್ ಪನ್ಯಾಯ ಅಚ್ಚ ತೇಜು ಬಾಯ್ ಲಯನ್ ಓಕೆ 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 अंचा वेरी गुड 17 आदमी लोग हैं आप लोग सब लोग हार्ट भेजो 7 ಗಂಟೆಗೆ ನಮ್ಮ ಲೈವ್ ಶುರು ಮಾಡ್ತದ. ಸೊ ಕನಿಷ್ಠ ಪಕ್ಷ 2 ಗಂಟೆ ಆಂದು ಬೈದಿಂಡು 5 ನಿಮಿಷ ಉಂಟು 2 ಗಂಟೆಗೆ 6 ಕೊರೋನಾದ ಇಲ್ಲಿಯ ಪಕ್ಕಿಂಬೆ ರಕ್ಷಣ ಒಂದು ಕೊರೋನಾದ ಇಲ್ಲಿಯ ಪಕ್ಕಿಂಬೆ ರಕ್ಷಣ ಪಣದಲ್ಲಿ ರಕ್ಷಣಗಳು ಲಯನ್ ಯಾನು ಏ ಅಕುಲು 2 ಪಕ್ಕಿಲು ಓ ಅಂಚನಾ ಅವೇನು ಈ ಬರೇನೇ ಗಣೆ ಬರೆತೋಡು ಯಾನು ಲಯನ್ ನೊಟ್ಟು ಇನ್ನೇ 2 ಪಕ್ಕಿಲ್ಲ ಉಳ್ಳೇರಂದು
ಮಾತೆಲ್ಲ ಹಾರ್ಟ್ ಕಡಪುಡ್ದು ಎಂಕ್ ಮಸ್ತ್ ಖುಷಿ ಆಂಡು ನಿಕ್ಕಲು ಪೂರ ಲೈಕ್ ಮಂತಾರೆ ಲೈವ್ನು. ತ್ರಿಷಾ ಕುಲಾಲ್ ಪದ್ಯ ಸೂಪರ್ ಅಂತ ಪನೋಲೇರು. ಸಂಜನ ಕುಲಾಲ್ ಸೋಕಾತನಂದು ಪಂಡೇರು. ಭವ್ಯ ರಕ್ಷಣ ಲಯನ್ ಹತ್ತು ಪುಚ್ಚೆ ಅಂತ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಕಮ್ಮಿದ ಲಯನ್ ಅಂತ ಪಣೊಂದುಲ್ಲೇರು. ಎಲ್ಲ ಕಾಂಡೆ 10 ಗಂಟೆಗೆ ಏರ್ ಮಾತ ಲೈವ್ ಬರ್ರೆ ರೆಡಿ ಉಳ್ಳಾರು. 10 ಬಂಡ ಊರ್ದ 11 ಗಂಟೆಗೆ ಅತ್ತಂದ ಐದು ದುಂಬುಲ ಎಂಕೊಂಚೂರು ನಿಕುಲಿತ್ತ ಪಂಡ ಎಂಕ್ ಕಮಲ 25 ಕುಲಾಲಿ ಸೋಕಾತನ ಪಡೊಂದುಲ್ಲೇರು. ಈರು ಮ್ಯೂಟೆಡ್ ವಿಡಿಯೋ ತೂವೊಂದುಲ್ಲಾರು ನೆನಪು ಅಂಚಾದು. ಓಕೆ ಏಪಲವರ ಮೆಸೇಜ್ ಪಾಡೊಂದುಪ್ಪಲೆ ಥ್ಯಾಂಕ್ ಯು ಲೈವ್ ಇಡಿತ್ತಿನೆಕ್ ಬೊಕ್ಕ ಎಲ್ಲೇ ಕಾಂಡೆ ಏರ್ಪುರ ಉಳ್ಳಾರು ಲೈವ್ ಬರ್ಪುಂಡ 10 ಗಂಟೆಗೆ 11 ಗಂಟೆಗೆ ಸೂಪರ್ ಕುಲಾಲ್ ಕೃತಿ ಸೂಪರ್ ಪಣೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಮೇಷೂದ ಕಮ್ಮಿದ ಲೈನ್ ಅಂತ ಪಣೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ತೆಲ್ಸೊಂದುಲ್ಲೇರು. ಲಿಖಿತ್ ರಾಜ್ ಎಲ್ಲೇ ಪಗೆಲ್ಡ್ ಕುಂಟಾಡ್ದರೆ ಉಂಡು ಇತ್ತೆ ಏರ್ ಕುಂಟಾಡ್ದುವೇರು ವಾಷಿಂಗ್ ಮಷೀನ್ ಅರ್ದುನತ್ತ ನಿಕ್ಲು ಟೈಮ್ ಇತ್ತಂಡ ಬಲ್ಲೆ ಬತ್ತದ ಲೈವ್ ಓಪನ್ ಮನ್ಪ್ಲೆ ಓಪನ್ ಮಂತದ್ದು ರಡ್ಡು ಕುಂಟಾಡ್ದಲೆ ಬತ್ತದ ಕೂಡ ಒಂಜಿ ಹಾಯ್ ಬರಲಿ ಲೈವ್ ಚಾಲುದಿಲೆ ಪೋಲೆ ಕುಡ ಬಲೆ ಅಂಚಿನ ಕುಡ ರಡ್ಡು ಕುಂಟು ಪುಂಟುದು ಬಲೆ ಅಂಚ ಮಂತೊಂದು ಪುಲೆ ತೊಂದರೆ ಅಜ್ಜಿ ಈಜಿನ ಕುಂಟಾಡ್ದು ನಲ್ಪನೇ ದೀವದು ಬಿಡೋಲಿ ಒಟ್ರಾಸಿ ಲೈವ್ ಸ್ಟಾರ್ಟ್ ಪೋಡು ನಿಕಲ ಮೊಬೈಲ್ಡ್ ಐಟೆಂಕ್ ಸಪೋರ್ಟ್ ಆಪುಂಡು ಗಡಿ ಗಡಿ ಪೋದು ಬತ್ತೊಂದು ಇತ್ತಡ್ಡ ಒಂಚೂರು ಕಮ್ಮಿ ಆಪುಂಡು ಸಪೋರ್ಟು ಬೊಕ್ಕ ಬತ್ತಿಲ ಕಣಂಜಿ ಲೈಕ್ ಕೊರಡು ಅಂಚೆ ನಿಕ್ಲ ಫ್ರೆಂಡ್ ಹಾಕ್ಲಿಲ್ಲ ಪುರ ಪಲ್ನೆ ಬೊಕ್ಕ ಕಾಂಡೆ 8:30 ಆಯ್ತು 9:30 ಒಂಜಿ ವಿಡಿಯೋ ರಿಲೀಸ್ ಆಪುಂಡು ಅವೇನೊಂಜಿ ತೂಲೆ ಮಾತೆಲ್ಲ ಪ್ಲೀಸ್ ಕಾಂಡೆನೇ ತೂಲೆ ತೂದು ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ಪ್ಲೆ. ಉದಯನ್ನೇ ತಾನೇ ಬೈಜೀರಿ ನೀವು ಉದಯನ್ನೇ ಬೈಜೀರು ಲೈವ್ಗೆ ಆರ್ಲ ಲೈವ್ ಉಡುಲ್ಲೆರ ಗೊತ್ತುಜ್ಜಿ. ಲಿಖಿತ್ ರಾಜ್ ಎಲ್ಲೇ ಪಗೇಲ್ಡ್ ಕುಂಟಾದ ಮಾಡತ್ತ ತ್ರಿಷಾ ಕುಲಾಲ್ ಯಾನ್ ಉಳ್ಳ ಪಣೊಂದುಲ್ಲೇರು. ಸೌಮ್ಯ ಹರೀಶ್ ಕುಲಾಲ್ ಹಾಯ್ ನವೀನಣ್ಣ ಪಣೊಂದುಲ್ಲೇರು. ಸೌಮ್ಯ ಹರೀಶ್ ಕುಲಾಲ್ ಹಾಯ್ ಸೌಮ್ಯಕ್ಕ. ಓಕೆ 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 ನಾರಾಯಣ್ ಕುಲಾಲ್ ಹಾಯ್ ಮಾಮಿ ಪಣೊಂದುಲ್ಲೇರು. ಸೌಮ್ಯ ಕೆಂಚೊಲ್ಲರು ವನಸಾಂಡೆ ದಾದೆ ಕಜಿಪು ಲೈವ್ ತೂಂದುಲ್ಲಾರ ಸ್ಟಾರ್ಟಿಂಗ್ ದಿಂಚ ಸಪೋರ್ಟ್ ಮಾಡ್ಪ್ಲೆ ಲೈವ್ ತೂದು ಒಂಜಿ ಲೈಕ್ ಕೊರ್ಲೆ ಇನ್ನೊಂಜಿ ಲೈಕ್ ಬಾಕಿ ಆಂಡು ಲೈಕ್ ಕೊರ್ಲೆ ಒಂಜಿ ಅಪ್ಪ 33 ಲೈಕ್ ಆಪುಂಡು ಪದ್ಯಪುರ ಕೇಂಡರ ಎಂಚಾಂಡ್ ಬಲ್ನೆ ಸರಿತಾ ನವೀನ ಹಾಯ್ ಸೌಮ್ಯಕ್ಕೆ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ತನು ಕುಲಾಲ್ ದೂರ ಪೋಯಿರು ಅಕುಲವೇ ಅಕುಲು ಖಾಲಿ ಪದ್ಯಾನಾಗ ಬರ್ಪೇರೆ ಅಕ್ಲಿಗೆ ಪದ್ಯ ಇಷ್ಟ ಅಂತ ತೋಜುನು ಅಂಚೆ ಪದ್ಯಾನಾಗ ಬರ್ತದೆ ಫೈರ್ ಕೊಡ್ದು ಪೋಪೇರೆ ಉಳ್ಳೇರನ್ ತೋಜುನು ಮ್ಯೂಟೆಡ್ ಉಪ್ಪೇರು ಪಂಡ್ರೆ ಆಪುಚ್ಚಿ ಲೈವ್ ತೋಂದುಲ್ಲೇರು. ಸೌಮ್ಯ ಹರೀಶ್ ಕುಲಾಲ್ ಸಾಂಗ್ ಸೂಪರ್ ಇತ್ತನುಗೆ ಥ್ಯಾಂಕ್ ಯು ಈರು ಸೂಪರ್ ಇತ್ತನು ಬಂಡ ಒಕ್ಕ ಇಂಕ್ ಬೇಜದಾಲ ಬುಡ್ಚಿ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಲೈವ್ ಬರೊಂದು ಪ್ಲೇ ಅಪ್ಪಲ್ಲ ಲೈವ್ ಒಂಜಿ ಪದ್ಯ ಪರ ಪಣೊಂದು ಪುಗ ನಮ್ಮ ಚಾಟ್ ಮನ್ಪುಗಂತೆ ಟೈಮ್ ಪಾಸ್ಗೆ. ಹರೀಶನ್ನ ಕೇಂಡೆ ಬನ್ನಿ ಲೈಕ್ ಒಂಜಿ ಕೊರ್ಲಿ
ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಅಪ್ಪಾಗ ಲೈಕ್ ಹಾಕೊಂಡು ಯಾನು ಪೂರ ಲೈವ್ಗಳ ಬರೊಂದುಲ್ಲೆ ಓ ಅಂದೆ ಒಂಜೊಂಜಿ ಮೆಸೇಜ್ ಪಾಡೊಂದು ಪ್ಲೇ ಬರ್ತದಾವೆ. ಥ್ಯಾಂಕ್ ಯು ಸೋ ಮಚ್. ಇರ್ನ ಸಪೋರ್ಟ್ಲ ಅಗತ್ಯ ಉಂಡು ಮಸ್ತ್. ಏಪಲ ಬನ್ನಾಗ ಒಂಜಿ ಹಾಯ್ ಪಾಡ್ದು ಬಿಡ್ಲಿ ಅಪ್ಪ ಇಂಕ್ಲೆ ಗೊತ್ತಾಪನ ಈರ್ ಲೈವ್ ಉಳ್ಳಾರು ತೂವೊಂದುಲ್ಲಾರು ಅಂತ. నారాయణ కులాలు తను కులాలు తెలుతొందు ఇప్పువేరు ಇಎನ್ಸಿಬಿ ಅವಂಚಿನ ಅರ್ಥ ಆಯ್ಚಿ ರಕ್ಷಣ ಕುಲಾಲ್ ಕೃತಿ ಅಕ್ಕ ಅಂತ ಪಣೊಂದುಲ್ಲೇರಿ ರಕ್ಷಣ ಕುಲಾಲ್ ತ್ರಿಷಾ ಅಂತ ಪಣೊಂದುಲ್ಲೇರಿ ನಾರಾಯಣ್ ಕುಲಾಲ್ ರಕ್ಷಣ್ ಅಂತ ಪಣೊಂದುಲ್ಲೇರಿ ಏತ್ ಗಂಟೆ ಆಂಡ ಒಂಜಿ 2 ಗಂಟೆ ಆಂಡು ನಮ್ಮ ಐತೆ ನಮ್ಮ ನನ್ನ ಲೈವ್ನು ಕ್ಲೋಸ್ ಮನ್ಪುಗನ ಎಲ್ಲ ಪಗೆಲ್ಡು ತಿಕ್ಕಗನ ಏರ್ ಮಾತ ಉಳ್ಳಾರ ಎಲ್ಲ ಪಗೆಲ್ಡು ಫ್ರೀ ಉಳ್ಳಾರ ಒಂಜಿ 10 ಗಂಟೆಗೆ ಹೊರ ತೂಕ ಏತ್ ಜನ ಆಪೇರಿಂದ ಆ ಎಡ್ಡ ಪಕ್ಕ ಕಂಟಿನ್ಯೂ ಮನ್ಪುಗ ಇಜ್ಜಿನ ಒಂದೆರಡು ಉಂತಾಗನ ಅತ್ತ ಇತ್ತ ಕಂಟಿನ್ಯೂ ಪಾತೇರ್ಗನ ನನ್ನೊಂತೆ ಟೈಮ್ ಉಂಡ ನಿಕ್ಲ ಎಂಕೊಂಡು ಟೈಮ್ ನಿಕ್ಲಿಗೆ ಟೈಮ್ ಇತ್ತನ ಪಲ್ನೆ ನನ್ನ ಒಂಜಿ ಪದ್ಯ ಪನ್ಪುಂಡ ಪನ್ಕ ನಿಕುಲ್ ನಿರ್ಧಾರ ಮನ್ಪುಲೆ ಏತ್ ಗಂಟೆ ನಮ್ಮ ಲೈವ್ ಉಂತ ಉಂಡು ಪಂಡದು ನಿಖಿಲ ನಿರ್ಧಾರದ ಪ್ರಕಾರ 17 ಜನ ಉಳ್ಳಾರ 17 ಜನ ನಿಖಿಲ ನಿರ್ಧಾರನು ಮೆಸೇಜ್ ಪಾಡ್ಲೆ ಏತ್ ಗಂಟೆ ಉಂಟ ಲೈವ್ ನಮ್ಮ ಎಂಡ್ ಮನ್ಪಕ ಬಂದು ಬೊಕ್ಕ ಸಾಂಗ್ ಬೋರ್ಡ್ ಅಂದಲ ಪನ್ನೆ ಅಥವಾ ಖಾಲಿ ಪಾತೇರ್ಗನ ಅಂದಲ ಪನ್ನೆ ರಕ್ಷಣ ಕೊಲ್ಲಲ್ಲ ಯಾನು ನೆಟ್ ಖಾಲಿ ಆಯ್ನ ಉಂಟ ಮುಟ್ಟ ಉಲ್ಲೆ ಏತ್ ಪಂಡ ಎಂಕ್ಲೆ ಎಂಚ ಗೊತ್ತಾಗ ನೆಟ್ ಖಾಲಿ ಆಪುನ ಅಂದ್ ಏಪ ಅಂದ್ ದೀಕ್ಷಾ ದಯ ಹಾಯ್ ದೀಕ್ಷಾ ಎಂಚೊಳ್ಳಾರು ಸೌಖ್ಯನ ಲೈವ್ ಬತ್ತಿನಾಗ ಥ್ಯಾಂಕ್ಸ್ ಒಂಜಿ ಸ್ಕ್ರೀನನ್ನು ಡಬಲ್ ಟ್ಯಾಪ್ ಮಂತದ್ದು ಲೈಕ್ ಕೊರ್ಲೆ ಇಜ್ಜಿ ನನ್ನ ಲೈಕ್ ಬಟನ್ ಗೊತ್ತಲೆ ಲೈಕ್ ಬಟನ್ ಬೊಕ್ಕ ವನಸಾಂಡೆ ಕಜಿಪುದಾದೆ ಮೆಸೇಜ್ ಪಾಡ್ಲೆ ನಾರಾಯಣ್ ಕುಲಾಲ ತ್ರಿಷಾ ಅಂತ ಪಣೊಂದುಲ್ಲೇರು ಸರಿತಾ ನವೀನ್ ಹಾಯ್ ದೀಕ್ಷಾ ಅಂತ ಪಣೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ಹಾಯ್ ದೀಕ್ಷಕ್ಕ ಅಂತ ಪಣೊಂದುಲ್ಲೇರು ತ್ರಿಷಾ ಕುಲಾಲ್ ಹೇ ದೀಕ್ಷಾ ಆಂಟಿ ಅಂತ ಪಣೊಂದುಲ್ಲೇರು ಮಾತೆರೆಗಳೊಂಜಿ ದೀಕ್ಷಕ್ಕಾಗ ಜಯಲಕ್ಷ್ಮಿ ಕಡೆಗೋಲಿ ಬತ್ತೀರು ಹಾಯ್ ಜಯಲಕ್ಷ್ಮಿ ಕಡೆಗೋಲಿ ಎಂಚೊಲ್ಲಾರು ವನಸಾಂಡೆ ದಾದೆ ಕಜಿಪು ನಾರಾಯಣ್ ಕುಲಾಲ್ ಕಮಲಕ್ಕ ಓಲೇರು ಕೇನೊಂದುಲ್ಲೇರು ಕಮಲಕ್ಕ ಮೆಸೇಜ್ ಪಾಡೊಂದುಲ್ಲೇರು ಕಡೆಂಚಿ ಇತ್ತೆ ಓಲೇರು ಗೊತ್ತುಜಿ 17 ಜನ ತೂವೊಂದುಲ್ಲಾರು 2 ಜನ ಲೈಕ್ ಕೊರ್ರೆ ಬಾಕಿಂಡು ಜಯಲಕ್ಷ್ಮಿ ಕಡೆಗೋಲಿ ಬೊಕ್ಕ ದೀಕ್ಷಾ ಲೈಕ್ ಕೊರ್ರೆ ಬಾಕಿಂಡು ಲೈಕ್ ಕೊರ್ಲೆ ಪ್ಲೀಸ್ ನಿಕಲ ಮೊಬೈಲ್ದ ಸ್ಕ್ರೀನ್ 2 ಸತಿ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಜಯಲಕ್ಷ್ಮಿ ಕಡೆಗೋಲಿ ವನ ಸಾಂಡಕ್ಕೆ ಏನೊಂದುಲ್ಲೇರು ಆ ವನ ಸಾತುಂಡು ಎನ್ನ ವನ ಸಾಂಡು ಇರ್ನಾಂಡೆ ದಾದಿ ಕಜಿಪು ಕೋರಿ ಕಜಿಪು ವನೊಂದುಲ್ಲೇರು ವೆರಿ ಗುಡ್ ಎಂಕ ಕೋರಿದ ಮಗೆ ರಕ್ಷಣ್ ಕುಲಾಲ್ ರಕ್ಷಣ್ ಕಮಲ್ 25 ಉಲ್ಲೇ ನಾರಾಯಣನ್ನ ಅಂತ ಪಣದುಲ್ಲೇರು ಏರ್ ಮಾತ ಲೈಕ್ ಮಂತ್ ಜರ ಪ್ಲೀಸ್ ಲೈಕ್ ಮನ್ಪ್ಲೆ ದೀಕ್ಷಾ ಲೈಕ್ ಮಂತೆರ ಅಂತ ಹೋಜುನು ಜಯಲಕ್ಷ್ಮಿ ಕಡೆಗೋಲಿ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ನಿಕಲ ಫ್ರೆಂಡ್ನ ಕೊಳೆಯರ್ಲ ಇತ್ತೆಡ ಲೈವ್ಗೆ ಬರ್ರೆ ಬಲ್ನೆ ಚಾಟ್ ಮನ್ಪುಗ ವಿನಯ್ ಪುರ ಒಲ್ಪೊಲ್ಲೇರು ವಿನಯ್ ಪುರ ಲೈವ್ ಬರೊಂದಿಜ್ಜೀರು ವಿನಯ್ ಪಲ್ಲವಿ ಅವರ ಮಾತೆಲ್ಲ ಬರ್ತದೆ ಲೈಕ್ ಕೊರ್ರೆ ಬನ್ನಿ ನಾರಾಯಣ್ ಕುಲಾಲ್ ರಕ್ಷಣ್ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ದಾನೆ ಕಮಲಕ್ಕ ಕೇನದುಲ್ಲೇರು ಕಮಲಕ್ಕ ದಾನೆ ಅಂದು ಕೇನದುಲ್ಲೇರು ಕಮಲಕ್ಕಲ ಪನ್ನೆ ಜಯಲಕ್ಷ್ಮಿ ಕಡೆಗೋಲಿ ಯಾನು ಮಂತೆ ಪಣದುಲ್ಲೇರು ಓಕೆ ಓಕೆ ಅಪ್ಪಣ್ಣ ದೀಕ್ಷಾ ಮಲ್ತಿಜೇರು ಅಂತ ಹೋಜುನು ದೀಕ್ಷಾ ಒಂಜಿ ಲೈಕ್ ಮನ್ಪ್ಲೆ ಇರ್ನೊಂಜಿ ಲೈಕ್ ಬಾಕಿ ಉಂಡು ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಇಜ್ಜಿನ ಲೈಕ್ ಬಟನ್ ಒತ್ತಲೆ ತ್ರಿಷಾ ಕುಲಾಲ್ ರಕ್ಷಣ್ ಅನ್ನ ಅಂದ್ ಪಣದುಲ್ಲೇರು
ರಕ್ಷನ್ ಕುಲಾಲ್ ವಿಚ್ ಈಸ್ ದ ನ್ಯಾಷನಲ್ ಫ್ರೂಟ್ ಆಫ್ UAE ಇಂದು ಪಣದುಲ್ಲೇರು ಕುಡತ್ ಓಡಾಪುಂಡು. ವಿಚ್ ಈಸ್ ದ ನ್ಯಾಷನಲ್ ಫ್ರೂಟ್ ಆಫ್ UAE? ಡೇಟ್ಸ್ ಬ್ರೋ. ಗೊತ್ತು ಜಿ ತೂಪೆ ನಿಂಕ ಎನ್ನ ಮಂಡೆ ಪೋಡಂಚ ನ್ಯಾಷನಲ್ ಫ್ರೂಟ್ಸ್. ಕರೆಕ್ಟ್ ಅವೇ ಜಯಲಕ್ಷ್ಮಿ ಕಡೆಗೋಳಿ ನಿಕ್ಕದಾದ ಕಜಿಪು ಎಂಕ್ ಇನಿ ಕಜಿಪು ಜಿಜ್ಜಿ ಯಾನು ಆಮ್ಲೆಟ್ ಬಂತೆ ಬ್ರೆಡ್ ಆಮ್ಲೆಟ್ ಬುರ್ಜಿ ಆಮ್ಲೆಟ್ ಸಾರಿ. ರಕ್ಷನ್ ಕುಲಾಲ್ ಜಯಲಕ್ಷ್ಮಿ ಕಡೆಗೋಳಿ ಏರ್ ಕಮಲಕ್ಕ ಊರ್ದಾರಿ ಒಂಜಿ ಲಿಖಿತ್ ರಾಜ್ ಬಚ್ಚಿನಾಗ ಕತೆ ಪಾಲನೆ ಬಚ್ಚಿನಾಗ ಕತೆ ಪಾಲನೆ ಬಚ್ಚಿಂಗನ ಕತೆ ಪಾಲನೆ ಬಚ್ಚಿಂಗನ ಕತೆ ಹೆಂಗೆ ಗೊತ್ತಜ್ಜಿ ನಿಕ್ಕದಾದ ಕಜಿಪ ಪಂಡ್ಯಾನ್ ಓಕೆ ಕಮಲ ಯಾನ್ ಮ್ಯಾಂಗ್ಳೂರು ದಾರಿ ಜಾಯಕ್ಕ ನಾರಾಯಣ್ ಕುಲಾಲ್ ರಕ್ಷನ್ಗೆ UAE ದಾದ ಪಾತ್ತದುಂಡು ತ್ರಿಷಾ ಕುಲಾಲ್ ಈರು ಕ್ವೆಶ್ಚನ್ ಕೇಳ್ನೆ ಈರೇ ಆನ್ಸರ್ ಪಂಡ್ನೆ ದಾದ ಮಾರ್ರೆ. ಜಯಲಕ್ಷ್ಮಿ ಕಡೆಗೋಳಿ ತಿಳ್ತೊಂದುಲ್ಲೇರು ಕಮಲಕ್ಕ ಊರ್ದಾರ ಪಣ್ಣೆಕ್ಕ ಅಂದ್. ದಯಾನಂದ ಕುಲಾಲ್ ಎಲ್ಲೆ ಚಾಗ್ ದಾದ ನವೀನೇರೆ ಅಂತ ಕೇನೊಂದುಲ್ಲೇರು ಎಲ್ಲೆ ಚಾಕ್ ಇತೊರ್ತು ದಾಲ ಐಡಿಯಾ ಇಜ್ಜಿ. ಸುನೀಲ್ ಕುಲಾಲ್ ಬತ್ತೇರು ಹಾಯ್ ಮಾಮು ಪಣೊಂದುಲ್ಲೇರು ಹಾಯ್ ಸುನೀಲ್ ಕಜೆ ಎಂಚೊಲ್ಲಾರು ಸೌಖ್ಯನ ವನಸಾಂಡೆ ದಾರೆ ಕಜಿಪು ಫಸ್ಟ್ ಒಂಜಿ ಲೈಕ್ ಕೊರ್ಲೆ ಫಸ್ಟ್ ಒಂಜಿ ಸ್ಕ್ರೀನ್ ಟ್ಯಾಪ್ ಮಂತ್ ಲೈಕ್ ಕೊರ್ಲೆ. ಹಾಯ್ ಸುನೀಲ್ ಅಣ್ಣ ಪಂದ್ ನಾರಾಯಣ್ ಕುಲಾಲ್ ಕೇನೊಂದುಲ್ಲೇರು ರಕ್ಷನ್ ಕುಲಾಲ್ ಯೋಗಿ ಪನಂಬೂರು ಪೋಯಿನ ಕತೆ ಪಲ್ನೆ ಇಂದು ಪಣೊಂದುಲ್ಲೇರು ಅವು ಪುರ ಗೊತ್ತು ಜೇಂಕ್ ವಿಷಯ. ಜಯಲಕ್ಷ್ಮಿ ಕೊಡೋದು ನಾನೇ ಬೈಜೈನಿ ಇಂದು ಕೇನೊಂದುಲ್ಲೇರು ಇನಿ ಏನು ಅಂದುವೆ ಪ್ರೋಗ್ರಾಮ್ಗೋಸ್ಕರ ಅಲ್ಪ ಬರ್ರೆ ಆಯ್ಜಿ ಬೇಜಾರು ಮಲ್ಪರ್ಚಿ. ನಮ್ಮ ಕತ್ತಲೆ ಕೇನೊಂದುಲ್ಲ ಇಂಜಿನ ಕುಶಲ್ ಕುಲಾಲ್ ಬರ್ತೀರು ಹಾಯ್ ಕುಶಲ್ ಕುಲಾಲ್ ವೆಲ್ಕಮ್ ಟು ಲೈವ್. ಒಂಜಿ ಸ್ಕ್ರೀನ್ಗೆ ಒಂಜಿ ಟ್ಯಾಪ್ ಮಂತದ್ದು ಲೈಕ್ ಕೊರ್ಲೆ ನಮ್ಮ ಕತ್ತಲೆಗೆ ಏನೊಂದಿಲ್ಲ ಬಂಡ ಗೊತ್ತಾಯ್ತು ಅದಂದು ಅಂಡ ಇಡ್ಲಿದಂಜಿ ರೇಟ್ ಚೂರು ಕಮ್ಮಿ ಅಂತ ಪರವಲ್ನೇವೆ ನನ್ನವರ. ತ್ರಿಷಾ ಕುಲಾಲ್ ಹೆಲೋ ಪೀಪಲ್ ಅಂತ ಪಣೊಂದುಲ್ಲೇರು ದಯಾನಂದ್ ಕುಲಾಲ್ ಹಾ ಪಣೊಂದುಲ್ಲೇರು ಎಲ್ಲ ಚಾಕ್ ನಮ್ಮ ಸಜ್ಜಿಗೆ ರೊಟ್ಟಿ ಇಜಿನ ಸಜ್ಜಿಗೆ ಇಜಿನ ಬರೀಟ್ ಹೋಟೆಲ್ ಉಂಡು ಬೋದು ದೋಸೆ ದಿನೊಳಿ ಐತಾರತ್ತ ಉದಸಿನಾಪು ಮನ್ಪೆರೆ ಬೊಕ್ಕ ಕುಶಲ್ ಬ್ರೋ ಪಂದ್ ನಾರಾಯಣ್ ಕುಲಾಲ್ ಪಣೊಂದುಲ್ಲೇರು ದಯಾನಂದ್ ಕುಲಾಲ್ ಅವು ಪದ್ಯ ಪನೋಡುಗೆ ಅರೆಗ್ ಅಂತ ಪಣೊಂದುಲ್ಲೇರು ಇವು ಕದ್ಯ ನಮ್ಮ ಕತ್ತಲೆ ನಮ್ಮ ಕತ್ತಲೆ ಕೋನಡುಲ್ಲ ಚಚ್ಚ ಸೋ ಸಾರಿ ಇಂಕ ಬರ್ತಾರೆ ಆಯ್ಜಿ. ಲಾವಣ್ಯ ವಿ ಕುಲಾಲ್ ಬತ್ತೀರ ಹಾಯ್ ಮಾಮೂಂದು ಪಣೊಂದುಲ್ಲೇರೆ ಹಾಯ್ ನವೀನರೇ ಎಂದು ಪನೋಡು. ದಯಾನಂದ್ ಕುಲಾಲ್ ಹಾಯ್ ಲಾವಣ್ಯಕ್ಕ ಅಂದು ಪಣೊಂದುಲ್ಲೇರು ಲಾವಣ್ಯಕ್ಕ ಒಂಜಿ ಲೈಕ್ ಕೊರ್ದು ಪೋಲೆ ಇಂಕೊಂಜಿ ಲೈಕ್ ಆವಡು ಕುಶಾಲ್ ಕುಲಾಲ್ ಲೈಕ್ ಕೊಡ್ತುಜೇರು ಲಾವಣ್ಯ ಲೈಕ್ ಕೊಡ್ತುಜೇರು ಸುನೀಲ್ ಲೈಕ್ ಕೊಡ್ತುಜೇರು ಬೊಕ್ಕ ದೀಕ್ಷಾ ಲೈಕ್ ಕೊಡ್ತುಜೇರು 4 ಜನ ಲೈಕ್ ಕೊರ್ರೆ ಬಾಕಿ ಉಂಡು ಪ್ಲೀಸ್ ಲೈಕ್ ಕೊರ್ಲೆ. ಇತ್ತೆ ನಮ್ಮ ಲೈವ್ ಅಂತ ಜನ ಬರೋಂದುಲ್ಲೇರು ಅಂಚ ಖುಷಿ ಆಪುಂಡು ಮಸ್ತ್ ಖುಷಿ ಆವೊಂದುಂಡು ದಿನೋಲ ಬಲ್ಲಿ ಲೈವ್ ಪಾತೆರ್ಗ ಸುಜಾತಕ್ಕ ಬತ್ತಿತ್ತೇರು ಬೊಕ್ಕ ಓಡೆ ಪೋಯಿರಂದು ಗೊತ್ತುಜಿ ಮಾತ್ರೆ ಭವ್ಯಕ್ಕಲ್ಲ ಜೆತ್ತಿರಂದು ತೋಜುಂಡು ನಿದ್ರೆ ಬರಂದ ಫುಲ್ ಲೈವ್ ಬಲ್ಲಿ ಏರ್ ಮಾತಾ ಉಳ್ಳಾರ ಲೈವ್ ಬಲ್ಲಿ ಪಾತೆರ್ಗ. ನಾರಾಯಣ್ ಕುಲಾಲ್ ಡಬಲ್ ಟ್ಯಾಪ್ ಮಲ್ಪೆರೆ ಪಲ್ನಿ ಅಚ್ಚ ಡಬಲ್ ಟ್ಯಾಪ್ ಸ್ಕ್ರೀನನ್ನು ಡಬಲ್ ಟ್ಯಾಪ್ ಮಲ್ಪಲೆ ಇಂಚ ಡಬಲ್ ಟ್ಯಾಪ್ ಮಲ್ಪಲೆ ಅಪಗ ಲೈಕ್ ಆಪುಂಡು. ಸೊ 4 ಜನ ಬಾಕಿ ಉಳ್ಳಾರು ಕುಶಾಲ್ ಲಾವಣ್ಯ ಬೊಕ್ಕ ದೀಕ್ಷಾ 3 ಜನ ಬಾಕಿ ಉಳ್ಳಾರೆ. ದಯಾನಂದ್ ಕುಲಾಲ್ ಒಂದು ಟೈಮ್ ಅಂದಿ ಊರುಡು ಟೈಮ್ ಮಾಡಿ ಎಂದು ಪಣೊಂದುಲ್ಲೇರು ದಯಾನಂದ್ ಕುಲಾಲ್ ಊರುಡು ಟೈಮ್ ಆಂಡಿ ಪಣೊಂದುಲ್ಲೇರು. ಮಿಮಿಕ್ರಿ ಮಲ್ಪುಳಿ ಮಿಮಿಕ್ರಿ ಪುರ ಆತು ಗೊತ್ತುಜಿ ಯಾನು ಖಾಲಿ ಸಿಂಗ್ ಮಲ್ಪೊಳಿ ಬೋಡಾಂಡ ಮಿಮಿಕ್ರಿ ಲಿಖಿತ್ ರಾಜ್ ಮನ್ಪಿ ಅವು ನಮ್ಮ ಇಡ್ಲಿದ ರೇಟ್ದ ಪುರ ಪನ್ಪೆ ಶೋಕ್ ಮನ್ಪೆ ಮಿಮಿಕ್ರಿ ಊರುಡು ಟೈಮ್ ಮಾಡಿ ಕರೆಕ್ಟಾ ಊರುಡು ಜಪ್ಪುನ ಟೈಮ್ ಮಾಡಿ ಸರಿ. ನನ್ನ 2 ಜನ ಲೈಕ್ ಮನ್ಪೆರ ಬಾಕಿ ಉಂಡು ಏರಂದು ಗೊತ್ತುಜ್ಜಿ ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಜಯಲಕ್ಷ್ಮಿ ಕಡೆಗೋಳಿ ದಯಾ ದಾದ ಕಜಿಪುಂದು ದಯಾನಂದ್ ಜಯಲಕ್ಷ್ಮಿ ಕಡೆಗೋಳಿ 2 ಕಜಿಪು ದಾದಂದು ಕೇನೊಂದುಲ್ಲೇರು. ಲಿಖಿತ್ ರಾಜ್
ಸುತ್ತೆಡ್ ಟ್ಯಾಪ್ ಮಲ್ತಂಡ ಯಾವ ಸುತ್ತೆಡ್ ಟ್ಯಾಪ್ ಮಲ್ಪೊಡು ಜಸ್ಟ್ ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಇಂಚ ಇಂಚ ಮನ್ಪುಲೆ ಅಪ್ಪಗ ಲೈಕ್ ಹಾಕೊಂಡು 35 ಲೈಕ್ ಆಂಡು ನಾನು ಏರ ಒಂಜಿ ಬಾಕಿ ಇಲ್ಲೇರಿ ಅಕ್ಕಲ್ಲ ಲೈಕ್ ಕೊರ್ನ ಎಡ್ಡೆ ದಯಾನಂದಗೆ ಎಗ್ ಬುರ್ಜಿಯಿಂದ ಪನ್ನೊಂದುಲ್ಲೇರು ನಾರಾಯಣ ಕುಲಾಲ್ ಎಗ್ ಬುರ್ಜಿ ಪೂರೆ ರೆಗ್ಲನ ಎಗ್ ಬುರ್ಜಿ ದಾಯ ಪಂಡ ಅವು ಸುಲಾಬೋಡು ಆಪುಡು ಒಂಜಿ ಪಕ್ಕ ಎಂಕಲ್ ಪೂರ ಬ್ಯಾಚುಲರ್ನ ಕುಲತ್ತ ಅಕ್ಲೆಗ್ ಪೂರ ದಿನೋಲ ಕಡೆದು ಮನ್ಪೆರ ಬಂಗ ಆಪುಡು ಅಂಚ ಎಗ್ ಬುರ್ಜಿ ಅಂಡ ಪಕ್ಕ ನೀರುಳ್ಳಿ ಕಟ್ ಮನ್ಪುನಿ ಪಕ್ಕ ನಂಕು ಆಪುಡು. ಸೊ ಸುಲಭದ ಒಂಜಿ ಒಂದು ನಮ್ಮ ಬುರ್ಜಿ ಯಾನೆ ಕಡೆತ ರೆಸಿಪಿಲ ಪಂಡೆ ತನಕ್ಲೆಗ್ ಸುಲಭದ ಎಂಚ ಮನ್ಪುಣಿ ಸುಲಭಡು ಒಂದು ಅಂಚ ಎಂಕ್ ಎಗ್ ಬುಡ್ಚಿ ನಾರಾಯಣ ಕುಲಾಲ್ ಎಗ್ ಬುಡ್ಚಿ ಮಾತ್ರ ಏರ್ ಮಾತ ಜೈ ಜಪ್ಪಂದಾಕ್ಲು ಪೂರ ಅವರ ಮೆಸೇಜ್ ಪಾಡ್ಲೆ ಹಾಯ್ ಪಲ್ಲೆ ಮಾತೆಲ್ಲ ಒರೇ ಕೊರೆ ಹಾಯ್ ಪಲ್ಲೆ ಕುಶಾಲ್ ಕುಲಾಲ್ ಓಡೆ ಪೋಯರು ಲಾವಣ್ಯ ಕುಲಾಲ್ ಓಡೆ ಪೋಯರು ಎಗ್ ಬುಡ್ಚಿ ಪೂರೆ ರೆಗ್ಲ ಪೋಯನ ಅಂದ್ಕೇನೊಂದ್ರೆ ಜಯಲಕ್ಷ್ಮಿ ಕಡೆ ಗೋಲಿ ಪೋಯನ ಅಂದ್ಕೇನೊಂದ್ರೆ ಇಜ್ಜಿಜಿ ಉಲ್ಲೆ ಲಾವಣ್ಯ ಕುಲಾಲ್ ಉಲ್ಲೆ ಬಣೊಂದುಲ್ಲೇರು ಲಾವಣ್ಯ ಕುಲಾಲ್ ಎಂಚಿನ ಕಜಿಪು ಒಣಸಾಂಡೇರ್ನ ನಾರಾಯಣ ಕುಲಾಲ್ ಇರ್ನ ಅಮ್ಮ ಪಣೊಂದುಲ್ಲೇರು ಇರೆಗ್ ಬಚ್ಚುಂಡುಗೆ ಇಜ್ಜಪ್ಪ ಎಂಕ ಬಚ್ಚುಜಿ ನಿಕುಲು ಪುರ ಈತ ಜನ ಉಳ್ಳಾರ ಈತ ಪೊರ್ತು ಮುಟ್ಟ ತೂವೊಂದು ಪುನಗ ಎಂಚ ಬಚ್ಚುನು ತಾಲಜ್ಜಿ ಬಚ್ಚೇರಪ್ಪ ಕುಲೋ ಒಂದಿ ನಾತೆ ಕುಲೋ ಒಂದು ಪಾತೇರು ನಿಕುಲು ಮೆಸೇಜ್ ಮನ್ಪುರ ವಿನಿಯಾನು ಓದುನು ಪಾತೇರ್ನು ಅಂಚ ಪಂಡದು ಇತ್ತೆ ನಮ್ಮ 7 ಗಂಟೆ ದಿಂಚ ಕುಲ್ದ 2 ಕಾಲು ಗಂಟೆ ಆಂಡದ ಟಿವಿಡ್ ತೂವೊಂದುಲ್ಲ ಕೋರಿ ಎಂಕ್ಲೆಗ್ ಟಿವಿಡ್ ತೂವೊಂದುಲ್ಲರಾ ಥ್ಯಾಂಕ್ ಯು ಸೋ ಮಚ್ ಕುಶಲ್ ಕುಲಾಲ್ ವೇತನ ಒಲ್ಲೆ ವೇತನ ಬತ್ತಿತ್ತೆ ಕಡು ವೇತನ ಬತ್ತದ ಹಾಯ್ ಪಂಡೆ ಬೊಕ್ಕೊಂಚೂರು ಮೆಸೇಜ್ ಪುರ ಟಕ ಪಾಡಿ ಬೊಕ್ಕ ಪೋತೆ ಆಗಿತ್ತೆ ಬಚ್ಚಿದುಪ್ಪು ಗೊಬ್ಬುದು ಪುರ ಗೊತ್ತು ಎಂಚಿನ ಒಂದು ನಾರಾಯಣ ಕುಲಾಲ್ ಸೇಮ್ ಎಂಕುಲ್ಲ ಟಿವಿಡ್ ತೂಪುನಿ ನಿಕುಲ್ಲ ಟಿವಿಡ್ ತೂವೊಂದುಲ್ಲರಾ ಓಕೆ ನಾರಾಯಣ ಕುಲಾಲ್ ಕುಶಲ್ ಬ್ರೋ ಉಲ್ಲರ ಅಂತ ಕೇನೊಂದುಲ್ಲೇರಿ ನಾರಾಯಣ್ ಬ್ರೋ ಕುಶಲ್ ಕುಲಾಲ್ ಉಲ್ಲರ ಕೇನೊಂದುಲ್ಲೇರಿ ಕೊಡ್ಮಂದ ಟಿವಿ ದಾದ ತೋಜುನು ಒಂದು ಕೇನುವೇರು ಅವಳು ಟಿವಿ ಚೇಂಜ್ ಆತನ ಗೊತ್ತು ಜಾಂದ್ ಅಪ್ಪು ಶ್ರೀಲಂಕಾಡು ಉಲ್ಲೆ ಅಲ್ತದೆ ಮೆಸೇಜ್ ಪಾಡಿ ಅಂದಂತ ನಾರಾಯಣ ಕುಲಾಲ್ ಬ್ರೋ ಪೊಸತ್ ಕಂದರಾವ ಅಂತ ಪಣೊಂದುಲ್ಲೆ ನಾರಾಯಣ ಕುಲಾಲ್ ಏರ್ ಮಾತ ಉಲ್ಲರು ವರ ಟಪ ಅಂದ್ ಮೆಸೇಜ್ ಪಾಡ್ಲೆ ಹಾಯ್ ಕಡಪುರ್ಲೆ ದಯಾನಂದ್ ಕುಲಾಲ್ ಶ್ರೀಲಂಕಾ ಪೋತೆನ ಹಬ್ಬು ಒಂದು ಕೇನೊಂದುಲ್ಲೆ ರಂದ್ ಕೋಡೆ ರಾತ್ರಿದ ಫ್ಲೈಟ್ ಇತ್ತನು ಇನ್ನು ಅಲ್ತಿರ್ದ ಲೈವ್ ಬತ್ತದ ಜಾಯ್ನ್ ಆದ್ ಇತ್ತೆ ಕಡು ಬೊಕ್ಕ ಪೋಯಿ ದಯಾನಂದ್ ಕುಲಾಲ್ಗೆ ದಾದ ಎಲ್ಲ ಚಾಕ್ ದಾದ ಮಂತೊಂದುಲ್ಲರು ರಕ್ಷನ್ ಕುಲಾಲ್ ಟಪ್ಪ ಬಂಡ ಟಪ್ಪ ಅಂದ್ ಬಣ್ಣತೆ ಅನ್ಪಂಡ ಪಟ ಬಾಡ್ಲಿ ಎಂದು ಮಾತೆಲ್ಲ ಅವು ಬರ್ಪುಣತ ಪಕ್ಕ ಅಂದ ಅಂಚ ನಾರಾಯಣ ಕುಲಾಲ್ ಟಪ್ಪ ದಯಾನಂದ್ ಕುಲಾಲ್ ಎಂಕ್ ಉರ್ದುದ ದೋಸೆ ವೆರಿ ಗುಡ್ ಇನಿ ಪುರ ಕಡೆದ್ದು ದೀತಾರೆ ಇರು ಎಡ್ಡ್ಯಾಂಡ್ ಅವೇ ಇರಲಿ ಲೈವ್ ಬಣ್ಣ ಲೇಟ್ ಆಡದೆ ಎಲ್ಲರದೋಗ ಬಲೆ ಟೈಮ್ ಪುನಃ ದಿನೋಲ ಸಪೋರ್ಟ್ ಮಾಡ್ಬಿಳೆ ಅಂತೆ
ಲಿಖಿತ್ ರಾಜ್ ಚಾಕ್ ಇಡ್ಲಿಲ ಖಾಲಿ ಟೊಮೆಟೊ ಸಾರ್ಲ ರಕ್ಷಣ್ ಕುಲಾಲ್ ಟಪಟ ಪಟ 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 ಪಡಂದೊಲ್ಲೇರಿ ಚಾಕ್ ಇಡ್ಲಿಲ ಟೊಮೆಟೊ ಸಾರ್ಲ ಅವಲ ಓಕೆ ಎಡ್ಡೆಂಡು ಎಂಕುಲ್ಲ ಇಡ್ಲಿ ಹೋಟೆಲ್ పోతిన్ప ಇಡ್ಲಿ ಜಿನ ದೋಸೆ ದಯಾನಂದ್ ಕುಲಾಲ್ ರೆಸ ರೆಡಿ ಎಸ್ ರೆಡಿ ಇಂದು ಪಡಂದೊಲ್ಲೇರು ಅಂಚ ಧನಂಜಯ ಕುಲಾಲ್ ಎಸ್ ರೆಡಿ ದಯಾನಂದ್ ಕುಲಾಲ್ ಬೊಕ್ಕ ದೀಕ್ಷಾ ಓಡಿ ಪೋಯರು ದೀಕ್ಷಾ ವನಸಾಂಡೆ ದಾದ ಕಚಿ ಪುಂದು ಪಂತಿಜಿರಾರು ನಾರಾಯಣ್ ಕುಲಾಲ್ ರೆಸ ರೆಡಿ ಅವ ಎಸ್ ರೆಡಿ ಡೈರೆಕ್ಟ್ ಓದಿನಾಗ ರೆಸ ರೆಡಿ ಇಂದ ಆಪು ನಿಂಗೆ ಲೈಟ್ ಫುಲ್ ಒಂದು ఉండదా ಅವು ಲೈಟ್ಲ ಉಂಡು ಮೊಬೈಲ್ದ ಲೈಟ್ಲ ಉಂಡು ಅಂಚ ತಪ್ಪತ್ತೆ ಪಾತಿಯ ತಪ್ಪತ್ತೆ ತೇ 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 ಏತ್ ಗಂಟೆ ಮಟ್ಟ ಕುಲ್ಲು ನೆಟ್ ಉಳ್ಳಾರು ನಿಕುಲು ಏತ್ ಗಂಟೆ ಮಟ್ಟ ಉಳ್ಳಾರು ಪಲ್ಲೆ ಇಂಕ್ ರಕ್ಷಣ್ ಕುಲಾಲ್ನ ನೆಟ್ ಖಾಲಿ ಆಂಡ ಏತ್ ಬರ್ತು ಮುಟ್ಟ ಉಂಡು ಕುಶಲ್ ಕುಲಾಲ್ ಕೆತ್ತಿ ವೆರಿ ಗುಡ್ ತೆತ್ತಿ ಇನಿ ಮಸ್ತ್ ಜನಕ್ಕೆ ತೆತ್ತಿ ಆಂಡ ಈ ಗ್ರೂಪ್ ಉಡಿತ ಏತ್ ಜನ ಬತ್ತೇರ ಅಕ್ಲೆ ಪೂರ ಸಾಧಾರಣ ಜನಕ್ಲೆ ತೆತ್ತಿಂದೆ ಬಣ್ಣದೊಲ್ಲೇರು ಕೆಲವರು ಎಟ್ಟಿ ಬಂಡೇರು ನಾರಾಯಣ್ ಕುಲಾಲ್ ಕುಶಲ ಅಂದ್ ಬಣ್ಣದೊಲ್ಲೇರು ನಾರಾಯಣ್ ಕುಲಾಲ್ ಒಂಚೂರು ಕನ್ಫ್ಯೂಸ್ ಆಗುಂಡ ಅಂದ್ ಪಾಸಾಪುಣ್ ಚಲೋ ಪೋಯ್ ತನು ಕುಲಾಲ್ ಬೊಕ್ಕ ಬತ್ತಿಜಿರತ್ತ ಲೈವ್ ಒಳ್ಳೆರು ಮೆಸೇಜ್ ಬತ್ತಿಜಿ ತ್ರಿಷಾ ಕುಲಾಲ್ ಪಟ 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 ಪಗಾಪಾಯ ಅಂದ್ ದಾದತ್ತ ಅದು ತೆಲುಗು ನಾರಾಯಣ್ ಕುಲಾಲ್ ಮಿಸ್ಅಂಡರ್ಸ್ಟ್ಯಾಂಡ್ ಮಲ್ತೇರ್ ಕುಶಲ ಮಿಸ್ಅಂಡರ್ಸ್ಟ್ಯಾಂಡ್ ರಾಲಜ್ಜಪ್ಪ ಜಸ್ಟ್ ಕೇಳಿ నేను ఏంచిన కెత్తి వండ కృతి వల్ల కాండ యాను తెత్తింది వల్లగా అచ్చ కృతిక కెత్తి వన్యా ഇരുപത്തഞ്ച് ಜನ ತಗೊಂದುಳ್ಳರು ಮಾತೆಲ್ಲ ದಯಾನಂದ್ ಕುಲಾಲ್ ನಮ್ಮ ರಡ್ಡು ಉನ್ಕಾನ ಇನ್ನು ಆತ ಜವನಸ ನಾನಲ್ಲ ಕೃತಿಯಕ್ಕ ಕೆತ್ತಿ ಆದಲ ಕೆತ್ತಿ ಅಲ್ಲ ಕೆಟ್ಟಿ ಅಲ್ಲ ಅಂದ ಆತಿ ಅಂಚ ತ್ರಿಷಾ ಕುಲಾಲ್ ಪಟ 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 ದಯಾನಂದನ ಇನ್ನು ಮನಸ್ಸು ಆತ ಜಿನಲ್ಲ ಕುಶಾಲ್ ಕುಲಾಲ್ ಕೂ ಇಂದು ಬಣ್ಣದಲ್ಲೇರು ಓಯ್ ಬಣ್ಣದಲ್ಲೇರು ನಾರಾಯಣ್ ಕುಲಾಲ್ ಸಲಾಮ ರಕ್ಷಣ್ ಬ್ರೋ ಅಂತ ಬಣ್ಣದಲ್ಲೇರು ಸಲಾಮ ರಕ್ಷಣ್ ಬ್ರೋ ಇಂಜಿನ ಅರಬಿ ಕಡ ಸಲಾಮ್ ದಯಾನಂದ್ ಕುಲಾಲ್ ಇಜ್ಜಿ ಬಣ್ಣದಲ್ಲೇರು ಒರ್ಮರ ಗಂಟೆ ನನ್ನದು ಅದೇ ಕಾಪು ನೀರು ಒಂಜಿ ಕೈಟ್ ಮನಸ್ಸನ್ಪ್ಲೆ ಒಂಜಿ ಕೈಟ್ ತಗೊಂಡು ಮೆಸೇಜ್ ಮನ್ಪ್ಲೆ ದಾದಾರಂಡು ನಾರಾಯಣ್ ಕುಲಾಲ್ ಸುನಿಲ್ ಬ್ರೋ ದೂರ ಪೋಯರು ಸುನಿಲ್ ಬ್ರೋ ಬತ್ತೇರು ಲೈಕ್ ಕೊರಿಯರು ಪೋಯರು ಬಿಸಿ ಉಳ್ಳೇರು ದಾಂಡ ಬೊಕ್ಕ ಜೆಪ್ಪುನ ಕೊಡ್ತಾಂಡ ತೆತ್ತೆ ಪತ್ತೊಂಜಿ ಒಂದು ಒರ್ಮರೆ ಪತ್ತೊಂಜಿ ಒಂದು ಬತ್ತನದ ಓಕೆ ಸೊ ಏತ್ ಗಂಟೆಗೆ ನಮ್ಮ ಲೈವ್ ಬಂದು ಮನ್ಪುಗ ನಿಕಲ್ ಪಲ್ನಿ ನಿಕಲ್ ಪಂಡಾಟ ಆ ಟೈಮ್ ನಮ್ಮ ಬಂದು ಮನ್ಪುಗ ಎಂಕ್ ಪ್ರಾಬ್ಲಮ್ ಇಜ್ಜಿ ಎಲ್ಲ ಕಾಂಡ ಲೇಟ್ ಲಕ್ಕೊಲಿ ಐತಾರ ಸುನಿಲ್ ಕುಲಾಲ್ ಮನಸ್ಸ ಆವೊಂದಿತ್ತಂಡು ಓಹೋ ಹೋ ವೆರಿ ಗುಡ್ ದಾದ ತಿನ್ನೊಂದಿತ್ತಾರೆ ಎಂಕ್ಲೆ ನೆನತ್ತು ಜರ ರಕ್ಷಣ್ ಕುಲಾಲ್ ಕೇಫಾ ಆಲೂಕಿ ಇಂದು ಪನ್ನೊಂದುಲ್ಲೇರು ಅವು ಕೇಫಾ ಆಲೂಕಿ ಆತು ಕೆ ಫಾಲಕ್ ಭವ್ಯ ಬತ್ತೀರು ಭವ್ಯ ಎಕಡೆ ಇಂಚ ದೂರ ಬೋದಿತ್ತೀರು ಇತ್ತ ಉಳ್ಳಾಯನ ಇಂಚ ಹಾಯ್ ಮಂತೊಂದುಲ್ಲೇರು ಆಯ್ತಾ ಮೀನಿಂಗ್ ಪೂರ ಗೊತ್ತಿಜ್ಜಿ ದಾದಂದು ಯಾನು ಒಟ್ರಾಸ್ ಪನ್ಪಿನಿ ಹಾಯ ಬಾಯ ದಾದಂದು ಗೊತ್ತಿಜ್ಜಿ ಅಥವಾ ಉಳ್ಳಾಯನ್ ಪನ್ಪಿನ ತ್ರಿಷಾ ಕುಲಾಲ್ ತೆಲ್ತೊಂದುಲ್ಲೇರು ದಾಯಗೊಂದು ಗೊತ್ತಿಜ್ಜಿ ಅವು ಎಂಕ್ ಪನೋಡು ದಾಯ ತೆಲಿಪುಣಿಂದಲ ದಯಾನಂದ್ ಕುಲಾಲ್ ಏತ್ ನೀರು ಪರ್ಪರಿ ಇತ್ತೆ ನೈಟ್ ಅವು ಯಾನು ಪಾತೆರೊಂದುಲ್ಲ ತೇ ಅಂಚ ಅವು ಪಂಡ ಗಲ್ಲ ಖರಾಬಾಯರ ಬಲ್ಲಿಂಚು ಚೂರೆ ಪರ್ಪಿನಿ ಅನ್ ಬೆಚ್ಚ ನೀರು ಯಬ್ಬ ಕೆಟ್ಟಿಯ ರಕ್ಷೆ ಅನ್ನೊಂದು ಬಣದುಲ್ಲೇರು ಭವ್ಯ ಉಲ್ಲೆ ಬಣದುಲ್ಲಲು
ತ್ರಿಶಾಕುಲ ದಾದ ರಕ್ಷನ್ ದಾದ ಪನ್ಪರ್ ಇರು ಪಣದುಲ್ಲೇರು. ಸೊ ಇನ್ನಿಕ್ಕೆ ನನ್ನ ಪದ್ಯ ಪಡ್ಚದ ಯಾವತ್ತ ಪದ್ಯ ಧನುಷನ್ನ ಇಜ್ಜೆರ ಭವ್ಯ ಅಕ್ಕ ಅಂದಕ್ಕೆ ಏನೊಂದುಲ್ಲೇರು ಭವ್ಯ ಹಾಲ್ ಆಂಟ್ ಅದಿರ್ ಕೆಫಾಲಕ್ ಪಂಡ ಎಂಚ ಉಳ್ಳರು ಅಂದು ಸುನೀಲ್ ಕುಲಾಲ್ ಅವು ನೀರು ಹತ್ತು ದಲ ಮಿಕ್ಸ್ ಉಂಡಾ ಅಂದಕ್ಕೆ ಏನೊಂದುಲ್ಲೇರು ದಾದೆ ರಕ್ಷಣ ದಾದೆ ಪನ್ಪರೀರು ಇಜ್ಜಿ 8 ದಾಲ ಮಿಕ್ಸ್ ಇಜ್ಜಿ ನಮ್ಮ ಮಿಕ್ಸ್ ಮನ್ಪುಜ ಖಾಲಿ ನೀರು ಮಾತ್ರ ಪ್ಲೇನ್ ನೀರು ಬೊಕ್ಕ ಭವ್ಯ ಹಾಲ್ ಅಂಟ್ ಅದಿರ್ ಭವ್ಯ ಹಾಲ್ ಅಂಟ್ ಅದಿರ್ ದಾದನ ಇಂಬಿ ಅರಬಿಕಡೆ ತೂದು ಚಾರ್ಜಿ ಬಿಡಿಡು ಮಂತೊಂದುಲ್ಲೆ ನಾರಾಯಣ್ ಕುಲಾಲ್ಕೆ ಏನೊಂದುಲ್ಲೆ ಧನುಷನ್ನ ಇಜ್ಜರ ಭವ್ಯ ಅಕ್ಕ ಪಂಡದು ಧನುಷನ್ನ ಪಚ್ಚನ್ನ ನಕಲು ಪೂರ ಇಜ್ಜರ ಲೈವ್ ಬತ್ತದೊಂಜಿ ಲೈಕ್ ಕೊಡ್ದು ಪೋಯರ ಬನ್ನೆ ನಮ್ಮ ಟಾರ್ಗೆಟ್ ಆಪುನ ತೂಕ 11 ಗಂಟೆ ಆನಾಗ ಆಯ ರಕ್ಷನು ಅಂಚೆನೆ ಟೈಪ್ ಮಲ್ಪುನಿ ಹೌದಾನೆ ದಾಲ ಪಾಡುವೇನೆ 11 ಗಂಟೆ ದಯಾನಂದನ್ನ ಓಡಿಪೋಯಾರು ದಯಾನಂದ್ ಕುಲಾಲ್ ಮೆಸೇಜ್ ಪಾಡೊಂದು ಪುಲೆ ವಿನಯ್ ಕುಲಾಲ್ ಓಲೇರು ವಿನಯ್ ಕುಲಾಲ್ ದಾನೆ ಬತ್ತಿಜೇರು ಒಂಜಿ ಲೈವ್ ಜೆತ್ತೆರ ಸುನೀಲ್ ಕುಲಾಲ್ ಎಂಕೊಂಜಿ ಪ್ರಾಮಿಸ್ ಮಲ್ತಿತ್ತಾರೆ ಒಂತೆ ಸಬ್ಸ್ಕ್ರೈಬರ್ ಮಲ್ಪ ಪಂಡದು 5 ಬೊಕ್ಕ ಇರ್ನ ಸುದ್ದಿ ಇಜ್ಜಿ ನೆನಪುಂಡೆ ಕೋರಿದ ಕಾರ್ಡ್ ಮಿಕ್ಸ್ ಆತಂಡು ತೋಜುಡು ದಾದನ ಅರಬಿಕ್ ದ ಮರ್ದ್ ದಯಾನಂದ್ ಕುಲಾಲ್ ನನ್ನ ಉನ್ಪುನಿ ಜೆಪ್ಪುನಿ ಬ್ರೋ ಉಂಡಿಲ ಕಣೆ ಜೆಪ್ಪೆರ ಬಲ್ಲಿ ಉಂಡುದಂತೆ ಕುಲ್ಲೋಡು ಸೊ ಒಂತೆ ಬೇಗ ಉಂಡ್ರೆ ಅಭ್ಯಾಸ ಅನ್ಪ್ಲೆ ಬೊಕ್ಕ ಉಂಡುದು 2 ಗಂಟೆ 1 ಗಂಟೆ ಕುಲ್ಲೆ ಬೊಕ್ಕ ಜೆಪ್ಪುಲೆ ಅಂಚಲೇರಿಗೆ ಬೋರ್ ಹಾಪುಣಂತ ನಮ್ಮ ಲೈವ್ ಉಡುಪು ರಾತ್ರಿ ಲೈವ್ ಬಲೆ ತ್ರಿಷಾ ಕುಲಾಲ್ ಓ ಅಂದ ಅಂದ್ ಕೇನದುಲ್ಲೇರು ರಕ್ಷನ್ ಕುಲಾಲ್ ಅಯ ಅಲ್ಜಾಮಿ ಇಂದು ಕೇನದುಲ್ಲೇರು ನಾರಾಯಣ್ ಕುಲಾಲ್ 100 ಸಬ್ಸ್ಕ್ರೈಬರ್ ಎಂಕ್ಲೆಗ್ ನೆನೆಪುಂಡು ಒಂದು ಪಣದುಲ್ಲೇರು ಅವರಿಗೆ ಮನತದ ನಾನು ಗೊತ್ತುಜಿ ದಾದನ ತೂಕ ಅರೆ ಕೊಡೊಂಜಿ ರಿಮೈಂಡರ್ ಪಾಡ್ಗರಮ್ಮ ಇತ್ತೆಡ್ಡಕ್ಕೆ ಏನೊಂದು ಉಪ್ಪಿರುತ್ತೆ ಭವ್ಯ ರಕ್ಷಣಗೂ ಇನಿ ಕೋರಿ ಹಲಾಲ್ ಮಲ್ದಿನ ಐಟ್ ಅಂಚನೆ ಪಾತಿರುವೇರು ಕುಶಾಲ್ ಕುಲಾಲ್ ಆಯ್ ಪಣದುಲ್ಲೇರು ನಾರಾಯಣ್ ಕುಲಾಲ್ ಅರೆಗೆ ರಕ್ಷಣಗೆ ರಡ್ಡ ಅರಬಿಕಡ್ ನೆರ್ಲೆ ಮಾಮು ಪಣದುಲ್ಲೇರು ಇಂಕ್ಲ ಅರಬಿಕಡ್ ನೆರ್ರೆ ಗೊತ್ತುಜಿ ಆಗ ನೆರೆದ ಬೊಕ್ಕ ಎಲ್ಲ ಲೈವ್ಗೆ ಬತ್ತಿದ್ದ ಬೊಕ್ಕ ಹೆಂಗೆ ಸಪೋರ್ಟ್ ಇದ್ದನಲ್ಲ ಒಂಜಿ ಲಿಖಿತ್ ರಾಜ್ ಹಲಾ ಮಿತಿತಿ ಅಬೀಬಿ ಇಂದು ಪಣದುಲ್ಲೇರು ಅಬೀಬಿ ವೆಲ್ಕಮ್ ಟು ದುಬಾಯ್ ಅಂಚ ಪನೋಲಿ ಅಬೀಬಿ ವೆಲ್ಕಮ್ ಟು ದುಬಾಯ್ ಅಂತ ಹಲಾ ಮಿತಿತಿ ಅಬೀಬಿ ಬಂಡದ ಅದೊಂದು ಹೆಂಗೆ ಗೊತ್ತುಚ್ಚಿ ಅವು ಪೂರ ಸರ್ಚ್ ಮನ್ಪೇರೆ ಅದು ಪುರ್ಸೋತುಲಜ್ಜಿತ್ತೆ ಸೊ ರಕ್ಷನ್ ಕುಲಾಲ್ ಕೃತಿ ಕಲ್ಬುನು ಕಲ್ಬು ಬಂಡ ಕಲ್ವೆ ಎತ್ತ ತ್ರಿಷಾ ನಾರಾಯಣ್ ಕುಲಾಲ್ ಇಂಬೆ ಏರು ಮಾರ್ರೆ ಏನದೊಲ್ಲೇರು ತ್ರಿಷಾ ಕುಲಾಲ್ ತೆಲ್ತೊಂದುಲ್ಲೇರು ಓಕೆ ಊರುಡು 11 ಗಂಟೆ ಅವನು ಬರ್ತೇನೆ ನಾನು 5 ನಿಮಿಷ ಉಂಟು 11 ಗಂಟೆಗೆ ಸೊ ನಮ್ಮ 11 ಗಂಟೆಗೆ ಎಂಡ ಮನ್ಪುಗನ ಲೈವ್ ಇದ್ರೆ ಬರೊಂದು ಉಂಡ ಇಜ್ಜ ಒಂಜಿ ಪಲ್ಲೆ ನಿಕುಲು ಯಾನೆ ಕಡಿಚ ಕೇನೊಂದುಲ್ಲೆ ನಿಕುಲು ಪಂಡಡ್ಡೆ ಹೆಂಗೆ ಗೊತ್ತಾಪುಂಡು
ನಾರಾಯಣ್ ಕುಲಾಲ್ ಜೈ ಪಣಂದುಲ್ಲೇರು ಓಕೆನಾ 11 ಗಂಟೆ ಎಂಡ್ ಮಲ್ಪುಗನ ಜೈಯ ಭವ್ಯ ಮಂದಾರಕ್ಕನ ಲೈವ್ ಎಂಡ್ ಮಲ್ತೇರು ಓ ಅಂದ ಓಕೆ ಸುನೀಲ್ ಕುಲಾಲ್ ಪದ್ರಾಡ್ ಆದ್ 18 ಉಳ್ಳ ಪದ್ರಾಡ್ 5 ಉಳ್ಳ ಅಚ್ಚ 16 ಗಂಟೆ ಒಟ್ಟು ಉಳ್ಳಾರಾ ಓಕೆ ತೊಂದರೆ ಇಜ್ಜಿ ನಿಕುಲಿತ್ತ ಡೆಂಕುಲುಲ್ಲ ಪಾತಿರೋಡು ಮಾತ್ರೆ ಮೆಸೇಜ್ ಪಾಡೊಂದು ಪೋಡು ತ್ರಿಷಾ ಕುಲಾಲ್ ಎಂಚಿನ ಮಾರ್ರೆ ಎಕಡೆ ಇಂಗ್ಲೀಷ್ ಪಾತಿರಿಯರು ಇತ್ತೆ ಅರಬಿಕ್ ದಾದ ವಿಷಯ ಆಯನ ನೆಟ್ ಖಾಲಿ ಅನಗ ಎಂಚಿನ ಪಾತಿರ್ನುಗೆ 7 ಗಂಟೆ ನೆಟ್ ಖಾಲಿ ಹಾಕೊಂಡು ಒಂದು ಗೊತ್ತಿಜ್ಜಿ ಬನೊಂದುಲ್ಲೆ ರಕ್ಷನ್ ಕುಲಾಲ್ ವದೀನ್ ವದೀನ್ ಐ ಅರಬಿಕ್ ಚಾಟ್ ಜಿಪಿಟಿ ಅರಬಿಕ್ ಕಡೆ ಓಪನ್ ಬಂದು ಈತೇನ ಅಂತೋಜನ್ ಇಟ್ಲ ಡಾಟಾ ಖಾಲಿ ಆಪನ್ ಪಕ್ಕಡೆ ಸುನಿಲ್ ಬ್ರೋ ಈರ್ ಮನಿ ಪೂಜಾರ್ ಖಾಲಿ ತೂಪುನಿ ಮಾತ್ರನ ಅರ್ನ ಮೋನೇನು ಅಜ್ಜಿ 6 ಮಣಿ ತೆರತ್ತ ಮೆಸೇಜ್ ಪಾಡಿರುತ್ತೆ 6 ಒಣಸ್ಮಂತೊಂದುಲ್ಲರಿಗೆ ಅಂಚ ಸುನಿಲ್ ಬ್ರೋ ಒಣಸ್ಮಂತಿನಾತ್ರೆ ಅಂಚ ಕೈದೆಕೊಂದುಲ್ಲೆರದ ಅನ್ನತ್ತೆ ಮಲ್ಲಜ್ಜಿ ತೂಂದುಲ್ಲೆರತ್ತ ಆತ್ಯಾವು ತೂಂದಿತ್ತದ ಸಪೋರ್ಟ್ ಮಂತೊಂದುಲ್ಲೆರಿಂದಂಡ ನಂಗೆ ಏತಲೆ ಅವನು ಮೆಸೇಜ್ ಪಾಡಿಡ್ಡೆ ಬೊಕ್ಕಲೆಡ್ಡೆ ನಂಗೆ ಕೊಂಚ ಪಾತೆರ್ರೆ ಅವಕಾಶ ತಿಕ್ಕೊಂಡು ಸೊ ಅಂಚನೆ ದಿನೋಲ ಬಲ್ಲೆ ಲೈವ್ಗೆ ದಿನೋಲ ಎಂಕ್ಲು ಏಪ ನೆಟ್ವರ್ಕ್ ಎಡ್ಡೆಪ್ಪು ಅಪ್ಪಾಗ ಲೈವ್ ಇಡುಪ್ಪ ಲೈವ್ ಬತ್ತದ ಒಂಜಿ ಹಾಯ್ ಪಂದು ಪಾತೆರ್ದು ಪೋಲೆ ಅವರ ಮಾತೆಲ್ಲ ಲೆಕ್ಕದ ಹಾಯ್ ಪಾಡ್ಲಿ ರಕ್ಷನ್ ಬೊಕ್ಕ ಸಂಜನಾ ಕುಲಾಲ್ ಪ್ರಮೋದ್ ಕುಲಾಲ್ ಸಿಂಚನ ಕಾರ್ಟೂನು ಅಕುಲು ಪೂರ ಓಡೆ ಪೋಯರು ನಾರಾಯಣ್ ಕುಲಾಲ್ ಕುಸಲ್ ಬ್ರೋ ದೂರ ಪೋಯರು ಕೇನೊಂದುಲ್ಲೇರು ಕುಸಲ್ ಬ್ರೋ ಉಪ್ಪೇರು ಒಂಜಿ ಸೈಡ್ ಇಡು ದಯಪಂಡಾರು ಒಂಜೇ ಲೈವ್ ತೂದು ಕುಲ್ಲಾಯರು ಮೆಸೇಜ್ ಪೂರ ಮಂತೊಂದು ಪೋಡಾಪುಂಡು ಅಕಲೆಲ್ಲ ಗ್ರೂಪ್ಡು ವಾಟ್ಸಪ್ಡು ಪೂರ ಮೆಸೇಜ್ ಬರೋದು ಉಪ್ಪುಂಡು ಸೊ ಬಿಜಿ ಉಪ್ಪೇರು ಪೂರ ಎಲ್ಲ ಜಪ್ಪುನ ಟೈಮ್ ಅದ ಮಾತೆರೆಲ್ಲ ಗುಡ್ ನೈಟ್ ಪಂಡ್ರೆ ಪುಂಡು ನಿಖಲ ಮನಸ್ಸಾಂಡ ನಾರಾಯಣ್ ಕುಲಾಲ್ ನಕಲ ಮನಸ್ಸಾತಂಡ ಭವ್ಯಕ್ಕ ಮಂದಾರಕ್ಕನ ಲೈವ್ ಹಿಡಿತೀರಾ ಅಂದ ಅವ್ವಿ ತ್ರಿಷಾ ಕುಲಾಲ್ ತಿಳಿಪುನೇ ಬೇಲೆ ಮಂತೊಂದುಲ್ಲೇರು ಕಡೆಂಚ ನಾರಾಯಣ್ ಕುಲಾಲ್ ಅಂದು 2 ಗಂಟೆ ಆಂಡ್ ಬಣ್ಣದುಲ್ಲೇರು ಆದ್ 2 ಗಂಟೆ ಆಂಡ್ ಬಣ್ಣದುಲ್ಲೇರು ವೆರಿ ಗುಡ್ ಅವಿ ಎಡ್ಡೆ ದೇವಂಡ ಒನಸಾದು 2 ಗಂಟೆ ಪಕ್ಕ ಜೆತ್ತನ ಎಡ್ಡೆ ಇರ್ನ ಅಮ್ಮಗ ಒಂಜಿ ಬಾಯ್ ಪನ್ನೆ ಬಾಯ್ ಬಾಯ್ ಅಮ್ಮ ವಿಮಲಕ್ಕ ಬಾಯ್ ಎಂಚೊಲ್ಲರು ಒನಸಾಂಡೆ ಜಪ್ಪು ನನ್ನನ ಎಲ್ಲೆ ಬಲೆ ಭವ್ಯ ಇಜ್ಜಿ ಜಸ್ಟ್ ಪೋದು ಬತ್ತೀನಿ ಅಂದ ಓಕೆ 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 ಮಾತೆರೆಗಳ ಸಪೋರ್ಟ್ ಮಂತೊಂದು ಪ್ಲೇ ಅರ್ನ ಲೈವ್ಗು ಅರ್ನ ಸ್ವರವಂತೆ ಅರ್ಚನಾ ಉಡುಪಲಕ ಸಿಂಗರ್ ಲಾಕ ಉಂಡತ ಲೈವ್ ಉಡು ಕೇನ್ನಾಗ ಎಂಕೋರ ಕೋಡೆ ಅಂಚನೆ ಅರೆ ಅರ್ನ ವಾಯ್ಸ್ ಕೇನ್ನ ಕನೆ ಅಂಡು ನನ್ನ ಪಕ್ಕಡೆ ನೀರು ಬರ್ಪಿಲಕ ಮನ್ಪು ಏನೆಲ್ಲ ತೂದು ಕೇನು ನೀರಿದ್ದ ಏತು ಬರ್ಪಾರು ಮಾರ ಅಪ್ಪ ಉಳ್ಳೇರಿಂದ ಅಪ್ಪ ನಿಂಗೆ ಯಾರೆಲ್ಲ ಇದ್ದೀರಿ 12 ಮಂದಿ ಟಪ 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 ಅಂತ ಮೆಸೇಜ್ ಮಾಡಿ ಒಮ್ಮೆ 11 ಗಂಟೆಗೆ ಲೈವ್ ಕ್ಲೋಸ್ ಮಾಡುವ ಅಲ್ಲ ಕಂಟಿನ್ಯೂ ಮಾಡುವ ನಿಮ್ಮ ಅಭಿಪ್ರಾಯವನ್ನು ತಿಳಿಸಿ ನಿಮ್ಮ ಅಭಿಪ್ರಾಯದೊಂದಿಗೆ ನಾವಿದ್ದೇವೆ ತ್ರಿಷಾ ಕುಲಾಲ್ ಹೆಲೋ ಹಾಯ್ ಹೌ ಆರ್ ಯು ಅಂತ ಹೇಳ್ತಾ ಇದ್ದಾರೆ ಮೆಸೇಜ್ ಮಾಡ್ತಾ ಇದ್ದಾರೆ ಭವ್ಯ ಅಂದು ಇರ್ನ ಚಾನೆಲ್ ಪ್ರಮೋಟ್ ಮಲ್ತೊಂತೀರು ಥ್ಯಾಂಕ್ ಯು ಅಂದು ಇರ್ನ ಚಾನೆಲ್ ಪ್ರಮೋಟ್ ಮಲ್ತೊಂತೀರು ಓಕೆ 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 ಥ್ಯಾಂಕ್ಸ್ ಅರಬಿಕ್ ದೂರ ಪೋಂಡು ಒಂದು ಕೇನೊಂದುಲ್ಲೇರು ನಾರಾಯಣ್ ಕುಲಾಲ್ ತ್ರಿಷಾ ಕುಲಾಲ್ ಅರಬ್ಬಿ ಓಲ್ಲೇರು ಒಂದು ಕೇನೊಂದುಲ್ಲೇರು ನಿದ್ರೆ ಬಂದಾಗ ಪಲ್ನೆ ಎಂಕಲು ಲೈವ್ ಎಂಡ ಮನ್ಪಗ 14 ಜನ ಉಲ್ಲಾರ ನಿಕಲು ಸೊ ಸಡನ್ಲಿ ಎಂಡ ಮನ್ಪುನ ಎಡ್ಡೆ ಆಪ್ಜಿ ನಿಕಲು ನಿದ್ರೆ ಬಂದಾಗ ಪಲ್ನೆ ಓಕೆ ಜಪ್ಪು ಎಂಕಲು ಪಂಡಡೆ ಲೈವ್ ಎಂಡ ಮನ್ಪೆ
త్రిషా కులాల్ పిర చాట్ జీపీటీకి పోయిరా అందు ఇజ్జి అన్న నెట్ ఖాళీ అన్న అందాలెక్కడు నారాయణ కులాల్ డాటా ముగిండు తోజుండు అరబిద ಸುನಿಲ್ ಕುಲಾಲ್ ಕುಲೆತ ಸ್ಟೋರಿ ಪನ್ನಿ ಕುಲೆತ ಸ್ಟೋರಿ ಯಾನತ್ತ ದುಮ್ಮಂಜಿ ಡಾಲಿ ವ್ಲಾಗರ್ ಪನಂತಲತೆ ఇంక కులైతే స్టోరీ ఇటు జాన్ సాంగ్ పనిపే బోడంట సాంగ్ బోడంట పనోలి ఎక్కడ నుంచి రెండు ముంచి సాంగ్ ఆడే ఇంకన్నా పిరా తుయ్యరే ఎస్ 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 కులేత స్టోరీ పల్ని కులేత స్టోరీ పండే ఇంకే నిద్ర వరకు ఒక రాత్రి నీకు టైప్ అంది పాడలే అని బోడన ఓదు కులేత స్టోరీని రక్షణ్ కులాల్ మరహబాన్ ತಕಲಾಕ್ ಲಾವಣ್ಯ ಕುಲಾಲ್ ಸಾಂಗ್ ಫಲ್ನಿ ಪನ್ನೊಂದುಲ್ಲೇರು ಪದ್ಯ ಫಲ್ನಿ ಇಂದ ತ್ರಿಷ ಕುಲಾಲ್ ಪನ್ನೊಂದುಲ್ಲೇರು ಓ ಪದ್ಯ ಪನ್ನುಡುಂದಿಲ್ಲ ಫಲ್ನಿ ಆತ ನಾನು ಸುಲಭದ ಪದ್ಯ ಪನ್ನೋಡಪ್ಪ ಮಲ್ಲ ಪದ್ಯ ಪಂಡ್ರೆ ಪೋಯರಾಪಜಿ ಮ್ಯೂಸಿಕ್ ಇಜ್ಜಂದೆ ಪದ್ಯ ಪನ್ಪಿ ನಿಕ್ಲು ಇಷ್ಟ ಅಪ್ಪಡ ಗೊತ್ತುಜ್ಜಿ ಎಂಕ್ಲೆಗ್ ನಿದ್ರೆ ಬರಂದಿ ಕುಲೆತ್ತ ಸ್ಟೋರಿ ಪಂಡ ಪ್ರೀತಿ ಕುಲಾಲ್ ಪಣಂದುಲ್ಲೇರೆ ಕನ್ನಡ ಸಾಂಗ್ ಆವ ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ಸ್ಟೋರಿ ಪಂಡ ಅತ್ತು ತುಳು ಸಾಂಗ್ ಅವ ಮಟ್ಟದ ಪೊನ್ನೆ ಪಲ್ನೆ ಮಟ್ಟದ ಪೊನ್ನೆ ಒಂಚೂರು ಆತು ಸರಿ ಬರಂದ ಪಂಡ ರೆಡ್ಡಿ ಜನ ಎತ್ತನ ಸರಿ ಆಪುಂಡು ನನ್ನ ಫಾಸ್ಟ್ ಸಾಂಗ್ ಹೈ ಪಿಚ್ ಆತ ಅವು ದಮ್ಮಾಟು ಒಕ್ಕಡೆ ಬೇತೆ ಒಲ್ಲ ಸಿಂಪಲ್ ಸಾಂಗ್ ಕೇಳ್ನೆ ಅಪ್ಪ ನಂಗೆ ಪನ್ನೇರ ಖುಷಿ ಆಪುಂಡು ಮೂಜಿ ಮೋನೆ ತೋಜುನುಂಡು ಆಚಿ ಕಣ್ಣು ತೂ ಒಂದುಂಡು ತನ ಏನಲತಿನಗೆ ಮೋಕೆದ ಸಿಂಗಾರಿ ಅವ ಮೋಕೆದ ಸಿಂಗಾರಿ ನಿನ್ನಿಂದಲೇ ಪಲ್ನೆ ಎಡ್ಡಂಡುಗೆ ನಿನ್ನಿಂದಲೇ ಪಲ್ನೆ ನಿನ್ನಿಂದಲೇ ಎಬ್ಬೆಬ್ಬೆ ಅವು ಎಡ್ಡೆಜ್ಜಿ ಅವು ಎಡ್ಡೆಜ್ಜಿ ನಿನ್ನಿಂದಲೇ ಅಥವಾ ಮೋಕೆದ ಸಿಂಗಾರಿಯ ತ್ರಿಷಾಕುಲಾಲ್ ಆ ಮೋಕೆದ ಸಿಂಗಾರಿ ಹಾವು ಎಬಿ ಅವು ಎಡ್ಡೆಜ್ಜಿ ಮಟ್ಟದ ಪೊನ್ನೆ ಬೊಡ್ಚಿ ಕುಶಾಲ್ ಕುಲಾಲ್ ಮಟ್ಟದ ಪೊನ್ನೆ ಬೊಡ್ಚಿ ಬಣ್ಣದಲ್ಲಿ ಅಂದ್ ನಂಗೆ ಮಟ್ಟದ ಪೊಣ್ಣು ಬೊಡ್ಚಿ ಅದ ಇಜಿರಲ್ಲ ಬೇತೆ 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 ಮೋಕೆದ ಸಿಂಗಾರಿ ಟ್ರೈ ಮನ್ಪೋಯಾನು ಗೊತ್ತುಜ್ಜಿ ಆಯ್ತ ಕರೋಕೆ ಉಂಡ ಅಂದು ಕರೋಕೆ ಮ್ಯೂಸಿಕ್ ಬರ್ಪುಜಿ ಖಾಲಿ ನಮ್ಮ ಕತ್ತಲೆ ಕೋನೆಡು ಉಲ್ಲ ಅವು ಎಡ್ಡೆ ಉಂಡು ಅವು ಒಂಚೂರು ಪ್ರಾಕ್ಟೀಸ್ ಕಮ್ಮಿ ಉಂಡಿ ಅವು ನಾನು ಕಲ್ಪೋಡ ಕಲ್ತದ ಪನ್ಪೆ ಪಂಡ ಲೈವ್ ಅವ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ పక్కిలు ముజి ఎక్కడ ఆతండి మోకెద సింగారి ఉంతు దేవయ్యారి
ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪೊನ್ನೆಯನ್ನ ಮೋನೆ ತೂದುದಾಯೇ ಕೋಪನ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ. भाई इंडियन आइडल में जाओ, नेहा कक्कर फिदा हो जाएगी. यार पोसात यारन गोत्ते पुदर तो जिदाला. जो भी लाइक नहीं किया लाइक करो. त्रिशा कुलाल सो कांड ఇది ఆవుందుండు ఆతిజీ మ్యూజిక్ ఆవుందుండు. भविश कुमार किशोर डी रिटर्न्स. ಜಾಜಿ ಪೂತರೇಟ್ ದೀದ ಓಡೆ ಪೋಪದೆ ಆಜಿ ಮೂಜಿ ಅಜ್ಜ ದೀಂಡದಾನೆ ಸೋಕುದೆ ಓಚಿಗೇಡು ಮೋನೆ ನಿನ್ನ ಕಂತದಾನೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪೊನ್ನೆಯನ್ನ ಮೋನೆ ತೋದುದಾಯೇ ಪೋಪನ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ. ಕುಶಲ್ ಕುಲಾಲ್ ಅಬ್ಬು ಬತ್ತೆ ಬವಿ ಬತ್ತೆ ಜಯಲಕ್ಷ್मी कड़ोली बरीता रूम दखल उल्लेरा. कौन सा स्टेट है? हम लोग मैंगलोर से, कर्नाटक. एक लाइक करो, चैनल को नया होएगा तो चैनल का वीडियो देख के कनेक्ट करो, सब्सक्राइब करो. आप कौन सा गांव से है? ಇಂದು ಕರಪ್ಕೆಡ್ ಒಂಚೂರು ಕನ್ಫ್ಯೂಷನ್ ಉಂಡು ಅಂಚ ನಮ್ಮ ಅಂದುಲ ತತ್ತೊಂದುಂಡು ಒಂಚೂರು. ಲಾವಣ್ಯ ಕುಲಾಲ್ ಎಡ್ಡೆ ಆತನ ಬಣ್ಣದುಲ್ಲೇರಿ. ನೀಲಿ ಕಣ್ಣು ತೂದು ನಿನ್ನ ಪೊರ್ಲು ಪಂಪೆರೆ ಆಲೆ ಪೊನ್ನು ಏರು ಪಂದು ಎನ್ನಡಕೇನ್ವೆರೆ ಊರು ಪೂರಕೇನೊಂದುಂಡು ಕೈನು ಪಾತ್ತರೆ ಭಾಗ್ಯವಂತೆ ಒರಿಯಯಾನ್ ಮದಿಮೆ ಆವೆರೆ ಭಾಗ್ಯವಂತೆ ಒರಿಯಯಾನ್ ಮದಿಮೆ ಆವೆರೆ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪೊನ್ನೆ ನಿನ್ನ ಮೋನೆ ತೂದುದಾಯೇ ಕೋಪನ ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ. ಲಾವಣ್ಯ ಕುಲಾಲ್ ಇಂಚಮಂತೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಏರ್ ಸರಿತಕ್ಕೇನೊಂದುಲ್ಲೇರು. ಸರಿತಕ್ಕ ಬೋಲ್ಡ್ ಆಯರ ಅಂದಕ್ಕೇನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಕುಶಲ್ ಕುಲಾಲ್ ಆತ್ತಾರ್ ಜೆತ್ತೆರಾಕೇನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಸರಿತಾ ಕುಮಾರಿ ಇಂದು ಪನೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಹೂ ಅಂದ ಪನೊಂದುಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್. ಒಂಜಿ ಆತ ಎಡ್ಡಾತಿನ ಪಂಡ್ರೆ ಆಪುಜಿ ಆಯ್ತಾ ಒಂಚೂರು ಬೀಟ್ ಪೂರ ಒಂಚೂರು ಅಪ್ಪುಂಡು. ಸೊ ಆತ ಸುಲಭ ಇಜ್ಜವ ಪದ್ಯ ಒಕ್ಕಲ ಪಂಡ್ರೆ ಟ್ರೈಮ್ ಅಂತೆ ಎಡ್ಡೆ ಆತನ ಒಂಜಿ ಲೈಕ್ ಕೊರ್ಲೆ ಒಂಜಿ ಹಾರ್ಟ್ ಕಡಪುಲೆ ಮಾತೆಲ್ಲ ಎಡ್ಡೆ ಆತನಿಂದ ಒಂಜಿ ಹಾರ್ಟ್ ಕಡಪುಲೆ ಅಪ್ಪಗ ಖುಷಿ ಆಪುಂಡು. ಇಜಿನ ಸೋಕ ಆತಂಡು ಎಡ್ಡೆ ಆತನಂದು ಟೈಪ್ ಮನ್ಪಲೆ ಸೋಕ ಆತಂಡು. ತ್ರಿಷಾ ಕುಲಾಲ್ ಪನೊಂದುಲ್ಲೇರು ಸೋಕ ಆತನಂದು. ಸರಿತಾ ನವೀನ್ ನೈಸ್ ಪನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಸೂಪರ್ ಆತನಂದು ಪಂಡೇರಿ. ಭವ್ಯ ಹಾರ್ಟ್ ಕಡಪುರೊಂದುಲ್ಲೇರು ಪಂಡ ಸೋಕ ಆತನಂದು ಅರ್ಥ ಆದುಪ್ಪು. ತ್ರಿಷಾ ಕುಲಾಲ್ ಸೂಪರ್ ಪನೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಡಪುರೊಂದುಲ್ಲೇರು. ಹಾರ್ಟ್ ಕಡಪುರಂದ್ರೆ ಹಾರ್ಟ್ ಬ್ರೇಕ್ ಕಡಪುರೊಂದುಲ್ಲೇರು ದಾದಾ. ರಕ್ಷಣ್ ಕುಲಾಲ್ನ ಎನ್ನಲೆಕ್ಕೊಡು ಡಾಟಾ ಖಾಲಿ ಆನಂದ್ ತೋಜುನು. ಲಾವಣ್ಯ ಕುಲಾಲ್ ಹಾರ್ಟ್ ಕಡಪುರೊಂದುಲ್ಲೇರು. ಥ್ಯಾಂಕ್ ಯು ಸೋ ಮಚ್. 11 ಗಂಟೆ ರಾತ್ರಿಗಳ ಕುಲ್ದು ಲೈವ್ ತೂದು ಒಂಜಿ ಹಾರ್ಟ್ ಕಡಪುರೋಡಂಡ
ఇంక మస్తు ఎడ్డే ఫీలింగ్ అవునుండు ನಿಕ್ಲ ಸಪೋರ್ಟ್ ಇಂಚೆನೆ ಉಪ್ಪಾಡು ಮಾತಾ ವೀಡಿಯೋನೆ ತೂವೊಂದು ಲೈಕ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಎಲ್ಲ 9 ಗಂಟೆಗೆ ಕೊಡೊಂಜಿ ವೀಡಿಯೋ ರಿಲೀಸ್ ಆಪುಂಡು ಶೋಕುಂಡು ದುಬೈದ ಆಟ ಪೂರ ಜೈಟ್ ಫಂಕ್ಷನ್ದ ಪ್ರೋಗ್ರಾಮ್ದ ಪೂರ ಉಂಡು ಸೊ ತೂದು ಲೈಕ್ ಮನ್ಪ್ಲೆ ಲೈಕ್ ಮಂತ ಒಂಜಿ ಮೆಸೇಜ್ಲ ಪಾಡ್ಲೆ ಕಾಮೆಂಟ್ ಪಾಡ್ಲೆ ತೂಯ ಶೋಕ್ ಇತ್ತುಂಡು ಪಂಡದು ಅವು ಎಂಕ್ ಬಾರಿ ಖುಷಿ ಆಪುಂಡು ನನೊಂಜಿಲ ವೀಡಿಯೋ ಮನ್ಪೆರೆ ಒಂಜಿ ವೀಡಿಯೋ ಸ್ಟಾರ್ಟ್ ಆನೆ ಲೈಕ್ ಕೊರ್ಲಿ ಅಂಚೆನೆ ಪೋಂದು ಪುನಃ ನಿಂಜು ಕಾಮೆಂಟ್ಲ ಪಾಡ್ಲೆ ಶೋಕ್ ಆತಂಡ ದಾದ ಇಜ್ಜ ದಾಲ ಅಪ್ಡೇಟ್ ಮನ್ಪುರತ್ತನ ಅಪ್ಡೇಟ್ ಮನ್ಪ್ಲೆ ದಾದಂಡಲ ಏನು ಚೇಂಜಸ್ ಮನ್ಪುರತ್ತನ ಪಲ್ಲೆ ನಿಕ್ಕುಲು ಅಂಚನೆ ರಕ್ಷಣಾ ಕುಲಾಲ್ ಬತ್ತೇರು 90% ಆಂಡ್ 10% ಮುಗಿದು ಪೋಪಿನಿಂದ ಪಂಡೇರು ನನ್ನ ನಮ್ಮಲ 10% ಉಪ್ಪುನು ಬಕ್ಕ ಪೋಪಿನಿ ದಾಯ ಬಂಡ ಗಂಟೆ ರಡ್ಡು ನಮ್ಮ ಇನಿ ರೆಕಾರ್ಡ್ ಮಂತನ ಅಂತ ಹೋಜಿನು 3 ಗಂಟೆಗೆ ಮುಟ್ಟ ಅವನು ಬತ್ತ ನಮ್ಮ ಲೈವ್ ಸೊ ಒಂದು ಪೂರ ನಿಕ್ಲೇರ್ ದಾತ್ರ ಚಾದ್ಯಾಂಡ್ ನಿಕ್ಕಲು ಬತ್ತದು ಈತು ಬರ್ದು ಕುಲುದು ತೂವೊಂದು ಪದ್ಯಕ್ಕೇನೊಂದು ಪಾತೆರೊಂದು ಪೂರ ಇತ್ತಿನೆಟ್ಟು ಸಕ್ಸಸ್ಫುಲಿ ನಮ್ಮ 1 ಗಂಟೆ 10 ನಿಮಿಷ ಒಂದು ಬರ್ತೇನೆ ನಾನೊಂದು 20 ನಿಮಿಷ ಉಂತೆಡ್ಡ 3 ಗಂಟೆ ಕರೆಕ್ಟ್ ಆಪುನು ಬಚ್ಚಿಂದಂಡ ಜಪ್ಪುನಿಂದಂಡ ಪನ್ನಿ ನಮ್ಮ ಎಂಡ ಮನ್ಪುಗ ಪಾತೆರತ್ತನ ಪಾತೆರ್ಗ ತ್ರಿಷಾ ಕುಲಾಲ್ ಓ ಹಾಯ್ ಹರಬಿ ಇಂದ ಪಣಂದುಲ್ಲೇರು ಅರಬಿಕ್ ಪಾತೆಂಡ ಬಕಾರ ಥ್ಯಾಂಕ್ ಯು ಸೋ ಮಚ್ ಈ ಥರದ್ದು ಲೈವ್ ಇಡ್ತಾರೆ ನಿಗಳು 1 ಗಂಟೆ 10 ನಿಮಿಷ 1 ಗಂಟೆ 10 ನಿಮಿಷ ಹತ್ತು 110 ನಿಮಿಷ 110 ನಿಮಿಷ ಅಂಡ 2 ಗಂಟೆ 40 ನಿಮಿಷ 7 ಗಂಟೆ ಸ್ಟಾರ್ಟ್ ಆದಂತ ಊರ್ದ 8:30ಗೆ ಸ್ಟಾರ್ಟ್ ಆದ್ರೆ 9:30 10:30 20 ನಿಮಿಷ ಅಂಡ 3 ಗಂಟೆ ಕರೆಕ್ಟ್ ಈ 110 ನಿಮಿಷ ನೆಂತಿನಂತದ ಎಸ್ 20 ನಿಮಿಷ ಅಂಡ 3 ಗಂಟೆ ಭವಿಷ್ ಕುಲಾರ್ ಬತ್ತ ಪೋಯರು ಓಡೆ ಪೋಯರು ಜೆತ್ತೆರ ಮಾತೆರೆಗಳ ಥ್ಯಾಂಕ್ ಯು 14 ಜನ ಉಳ್ಳಾರು ಏರ್ ಮಾತ ಉಳ್ಳಾರಂದವ್ರೆ ಎಂಕ್ ಗೊತ್ತಾವಡಂಡ ನಿಕ್ಲೊಂಜಿ ಹಾಯ್ ಕಡಪುರ್ಲೆ ಹಾಯ್ ದಾದನ ಕಡಪುರ ಗೊತ್ತಾಪುಂಡು ಏರ್ ಮಾತ ಉಳ್ಳಾರ ಪಂಡದು ಸೊ ನಿಕ್ಲ ಎಂಜಿನ ಅಭಿಪ್ರಾಯ ಅಂದಲ ಪಲ್ನೆ ಏಜಿನ ಉಂತಾಗನ 10-20 ನಿಮಿಷ ಕಂಟಿನ್ಯೂ ಮನ್ಪುಗನ ರೆಕಾರ್ಡ್ ಮನ್ಪುಗನ 3 ಗಂಟೆದ ಭವ್ಯ ಕುಲಾಲ್ ಕುಡ ಕೆಟ್ಟಿಯನಂದ್ ರಕ್ಷನ್ ಭವ್ಯ ಕುಲಾಲ್ ರಕ್ಷಣನು ತಪ್ಪುನೇ ನಾಡೊಂದುಲ್ಲಾಲು ಸ್ವಲ್ಪ ಕೆಟ್ಟುವೆ ಅಂದ್ ರಕ್ಷನ್ ತ್ರಿಷಾ ಕುಲಾಲ್ ಎಲ್ಲೋ ಯಾನ್ ಉಳ್ಳೆ ಎಂದು ಪಣದುಲ್ಲಾಲು ನಾರಾಯಣ್ ಕುಲಾಲ್ ಆಯಿ ಮೂಜಿ ಸತ್ತಿ ಕೆಟ್ಟದು ಶಸ್ತ್ರ ಪೂರ್ತಿ ಮಲ್ತೀನಿ ಶಾಸ್ತ್ರ ಪೂರ್ತಿ ಮಲ್ತೀನಿ ಎಂದು ಪಣದುಲ್ಲಾಲು ಆಯ ಮೂಜಿ ಸತ್ತಿ ಕೆಟ್ಟದು ಶಾಸ್ತ್ರ ಪೂರ್ತಿ ಮಲ್ತೀನಿ ಓಕೆ ಅಂಚ ಚಲೋ ಏರ್ ಮಾತಾ ಉಳ್ಳಾರ ವರ ಪಕ್ಕ ಮೆಸೇಜ್ ಪಾಡ್ಲೆ ಟಪ ಟಪ ಮೆಸೇಜ್ ಪಾಡ್ಲೆ ರಕ್ಷನ್ हाला ಹನ ಹೈ ಹನಿ ಅಲಾ ಹನ ಹನಿ ಭವ್ಯ 20 ಮಿನಿಟ್ ಕಂಪ್ಲೀಟ್ ಮನ್ಪ್ಲೆ ಓಕೆ ಥ್ಯಾಂಕ್ ಯು ನಿಖಿಲ್ ಜಪ್ಪು ಚಾಟ ಓಕೆ ನೋ ಪ್ರಾಬ್ಲಮ್ ಸೊ ನನ್ನ ಒಂಜಿ ಸಾಂಗ್ ಪನೋಲಿ ಅಂತ ಹೋಜಿನದ ಬಚ್ಚುಂಡು ಬರ್ಚಿ ಯಾವ ಸಾಂಗ್ ಯಾವ ಎಲ್ಲ ತುಕ ಬಾಕಿ ದಿನ ತ್ರಿಷಾ ಕುಲಾಲ್ ಟಪ ಪ್ರಮೋದ್ ಕುಲಾಲ್ ದಾನೆ ಎಕಡೆ ಇಂಚ ಬೈಜೇರು ಪ್ರಮೋದ್ ಕುಲಾಲ್ ಸಿಂಚನ ಕಾರ್ಟೂನು ಕಮಲ ಕುಲಾಲ್ ಬರೋರ ಬತ್ತದ ಮೆಸೇಜ್ ಪಾಡೊಂದು ಪ್ಲೇ ಉಳ್ಳಾರೊಂದು ಗೊತ್ತಾಪಣ ಎಂಕ್ ಬನ್ನಿ ಜನರೇ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ ಎಲ್ಲ 7 ಗಂಟೆಗೆ ಲೈವ್ ಎಲ್ಲ 7 ಗಂಟೆಗೆ ನಿಕ್ಲ ಎಂಜಿನ ಅಭಿಪ್ರಾಯ 2 ಸತಿ ಲೈವ್ ಬರೋಡ ಅಥವಾ ಬೈಯಡೆ ಹೊರಣೆ ಯಾವ ಪಗೇಲ್ಡ್ ಬರೋಡ ಬೋಡಂಡ ಕಮಲಕ್ಕ ಪಗೇಲ್ದ ಬೇತೆ ಎಲ್ಲ ವ್ಯೂವರ್ಸ್ನಗಳು ಉಳ್ಳೇರ ಅಂತ ತೂವಳಿ ದಾವಿಂಡ ನಮ್ಮ ಬೇತಗಳಿಗೆ ಸಪೋರ್ಟ್ ಮಾಡ್ಪತ್ತ ಅಕ್ಲು ಎಲ್ಲ ಸಂಡೇ ಫ್ರೀ ಇತ್ತೆಡ್ಡ ಅಕ್ಲ ಲೈವ್ ಇಜ್ಜಿಂದ ಅಕ್ಲ ಬರ್ಪೇರು ಆಲ್ಮೋಸ್ಟ್ ಜಿತ್ತೆ ಮಾತೆ ಜನ ಲೈವ್ ಉಡುಪೇರು ಸೊ ನಿಖಲ್ ಪಂಡಡ್ಡ ಕಾಂಡೆಲ್ಲ ಒಂತೆ ಮನ್ಪುಗ ಜನ ಇತ್ತೆಡ್ಡ ಮನ್ಪುಗ 1 ಗಂಟೆ ಇಜ್ಜಿನ ಕಂಟಿ ಬಂದು ಮನ್ಪುಗ ಅಲ್ಪನೆ ಐತಾರ ಕೆಲವು ಫ್ರೀ ಉಪ್ಪೇರತ್ತೈತೆ ಬರ್ಸೈತೆ ನೋಡೆಲ್ಲ ಪೋಪು ಜರದ ಪಗೇಲ್ಡ್ಲ ಬಲೆ ನೈಟಿಡ್ಲ ಬಲೆ ಓಕೆ ದಯಾನಂದ್ ಕುಲಾಲ್ ಶುಭರಾತ್ರಿ ಪಣೊಂದುಲ್ಲೇರು
ದಯಾನಂದ್ ಕುಲಾಲ್ ಎಲ್ಲ ಫ್ರೀ ಇತ್ತ ಡಬಲ್ 10 ದುಬೈದ 10 ಗಂಟೆಗೆ ನಮ್ಮ ಕೂಡ ಲೈವ್ ಮನ್ಪುಗ. ಸೊ ಊರ್ದ 11 ಊರುಡ್ಲ ಪಲ್ನಿ ಅಕುಲ ಫ್ರೀ ಇತ್ತ ಬರ್ಡ್ ಬತ್ತದ ಲೈಕ್ ಕೊಡ್ದು. ಮಲ್ಲಿಕಾ ದುಬೈ ಬತ್ತೇರು ಹಾಯ್ ಬ್ರೋ ಪಣೊಂದುಲ್ಲೇರು ಮಲ್ಲಿಕಕ್ಕ ಈರು ಫಸ್ಟ್ದ ಲೈವ್ ಬತ್ತಿತ್ತಾರೆ ಐದು ಪಕ್ಕ ಬೈಜರ್ ಲೈಕ್ ಕೊರಿಯಾರು ಥ್ಯಾಂಕ್ ಯು ಸೋ ಮಚ್. ಎಂಕಲ ಇರ್ನ ಲೈವ್ ಬರ್ರೆ ಆಯ್ಜಿ ಅಲ್ಲ 7 ಗಂಟೆ ಸ್ಟಾರ್ಟ್ ಮಾಡ್ತಿದೆ. ಸೊ ಲೈವ್ ಉಡಂತೆ ಮೆಂಬರ್ ನಪ್ಪಳು ಇತ್ತೋರ್ದು ಇತ್ತೇರು ಅಂಚಾದು ಕಂಟಿನ್ಯೂ ಮಂತೊಂದುಲ್ಲ ಹೆಂಗೆ ಸಿಂಗ್ ಕೆಲವು ಪದ್ಯ ಪುರ ಆಣೆ ಎಂಕಲ್ಲ ಒಂಜಿ 4 ಪದ್ಯ ಆಂಡಿ ತೋರ್ತು. ನಾರಾಯಣ್ ಕುಲಾಲ್ ಮಲ್ಲಿಕ ಅಕ್ಕ ಬತ್ತೇರು ಮಲ್ಲಿಕ ಎಂಕ್ ಲೈವ್ ತಿಕ್ಕೊಂದು ಇಜ್ಜಾಂಡು ಇರ್ನ. ರಾಜೇಶ್ ಭೋಜಮೂಲ್ಯ ಬತ್ತೇರು ಹಾಯ್ ರಾಜೇಶ್ ಎಂಚ ಉಳ್ಳಾರು ಭಾರಿ ಅಪರೂಪ ಈರೇನ ಲೈವ್ ಫಸ್ಟ್ ಟೈಮ್ ಬರ್ತೀನಿ ಲೈಕ್ ಕೊರ್ಲಿ. ದಯಾನಂದ್ ಕುಲಾಲ್ ಸಾರಿ ಎಲ್ಲ ಬ್ಯುಸಿ ಉಳ್ಳೇ ಬಂಡೇರು ಓಕೆ ಥ್ಯಾಂಕ್ಸ್ ನೋ ಪ್ರಾಬ್ಲಮ್ ಬೈಯಡ್ ಫ್ರೀ ತಡಬಲೆ. ಮಲ್ಲಿಕಾ ದುಬೈ ನಾರಾಯಣನ ಹಾಯ್ ಬಂದೊಂದುಲ್ಲೇರು. ಮಲ್ಲಿಕಕ್ಕ ನಮ್ಮ ಎರಡೊಂದು ಕ್ವೆಶನ್ ಕೇಂದ್ರೆತ್ತನೆ ಎಂಕ್ ಮಲ್ಲಿಕಕ್ಕ ಲೈವ್ಡ್ ನಮ್ಮ ಕರೋಕೆ ಮ್ಯೂಸಿಕ್ ದೆತೊಂಡ ನಮ್ಮ ಸಿಂಗ್ ಮನ್ಪುನಾಗ ಲೈಕ್ ಕಾಪಿರೈಟ್ ಬರ್ಪುಂಡೆ ಓನ್ಲಿ ಕರೋಕೆ ಮ್ಯೂಸಿಕ್ ದೆತೊಂಡ ಇರೇ ಗೊತ್ತಿತ್ತು ನ ಪಾಲನೆ ಅವೇ. ದಯಾನಂದ್ ಕುಲಾಲ್ ರಾಜು ಅಣ್ಣ ಗಿಫ್ಟ್ ಕೊರ್ಲೆ ರಾಜು ಅಣ್ಣ ಲೈಕ್ ಮನ್ಪ್ಲೆ ರಾಜು ಅಣ್ಣ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ 2 ಸತಿ ಇಂಚ ಒತ್ತಲೆ ಅವಾಗ ಲೈಕ್ ಹಾಪುಂಡು. ಕಾಪಿ ರೈಟ್ ಕೆಲವು ದೆಕ್ಕು ಬರ್ಪುಂಡು ಓಕೆ ಎಂಕ ಲೈಕ್ ಮ್ಯೂಸಿಕ್ ಇಜ್ಜಂದೇನೆ ಸಿಂಗ್ ಮಂತೊಂದುಲ್ಲ ಇನಿ. ಹದಿನಾರು ಜನ ಲೈವ್ ಇಡುಲ್ಲೇರು. ರಾಜೇಶ್ನ ಒಂಜಿ ಲೈಕ್ ಬಾಕಿ ಉಂಡ ಅಂತೋಜುಲು. ದಯಾನಂದ್ ಕುಲಾಲ್ ಮಲ್ಲಿಕಕ್ಕನ ಚಾನಲನ್ನು ವೀಡಿಯೋ ತೂದು ಅರೆಗೆ ಕನೆಕ್ಟ್ ಆಲೆ ಆರ್ಲ ದುಬೈಡೆ ಉಪ್ಪುನಿ ಸಪೋರ್ಟ್ ಮಲ್ಪ್ಲೆ. ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಮೂಲ್ಯ ನಕುಲು ಎಂಚ ಉಳ್ಳಾರು ಮೂಲ್ಯನ್ನ ನಕುಲು ಎಲ್ಲ ಮೂಲ್ಯನವರು ಸೌಖ್ಯವಾಗಿದ್ದಾರೆ. ನಾವು ಸೌಖ್ಯ ನೀವು ಸೌಖ್ಯ. ಎಂಕುಲು ಹುಷಾರಿಲ್ಲ ಮಲ್ಲಿಕಕ್ಕ ಪಂದೆ ನಾರಾಯಣನ ಪಣೊಂದುಲ್ಲೇರು. ದಯಾನಂದ್ ಕುಲಾಲ್ ಓಕೆ ಪಣೊಂದುಲ್ಲೇರು. ದಯಾನಂದ್ ಕುಲಾಲ್ ದಾಯಿ ಬೇಗ ಜೆಪ್ಪುನಿ ಇತ್ತೆ ಉಂಡಿನತ್ತೆ ಒಂತೆ ಕುಲ್ದು ಪಾತಿರ್ಲಿ ನನ್ನ ಒಂಜಿ 10 ನಿಮಿಷ ಆತೆ ಬೊಕ್ಕ ಎಂಕುಲು ಲೈವ್ ಬಂದ್ವಂತ್ವ ಅಂದೆ ನಾರಾಯಣನ್ನ ಆತಿತ್ತಂಡ ಯಾವು ಅವು ಒಂದು ಮಾತೆಲ್ಲ ಹುಷಾರ್ ಬೋರ್ಡು. ಏನು ಮಾತಲ್ಲ ಲೈವ್ ಉಳ್ಳಾರು ಹೊರ ಒಂಜಿ ಆಟ ಕಡಪುರ್ಲೆ ಪೂರ ಎಲ್ಲ 14 ಜನ ಉಳ್ಳಾರು ಗೊತ್ತಾಪುಜಿ ಏರು ಉಳ್ಳಾರಂದು. ಸೊ ಆಟ ಕಡಪುರ್ಲೆ ಕರೆಕ್ಟ್ 11 ಊರ್ದ ಟೈಮಿಂಗ್ 11 ನಮ್ಮ ಲೈವ್ ಎಂಡ್ ಮನ್ಪುಗ ಬೊಕ್ಕ ಉಳ್ತ 10 ಗಂಟೆ ಅಲ್ತ 11 ಮಲ್ಲಿಕಾ ದುಬೈ ಪಣದಲ್ಲಿ ಎನ್ನ ವೀಡಿಯೋಸ್ ತೂಲೆ ನಿಕ್ಲೆಗೆ ಗೊತ್ತು ಇಜ್ಜಂದಿನ ವಿಷಯ ಉಂಡು ಪಣದು ಒಂದಂದು ಇಜಿನ ತೂಪು ಜರದು ತೂಡ ಮಾತೆಲ್ಲ ತೂಲೆ ಯಾರನ್ನ ವೀಡಿಯೋಲೇನು ಅಂಚನೆ ಎಂಕಲ್ನ ವೀಡಿಯೋಲ್ನ. ರಕ್ಷನ್ ಹಾರ್ಟ್ ಒಂದು ಬರೆದು ಕಡಪುಡ್ದೇರು ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಮಲ್ಲಿಕಾ ದುಬೈ ರಕ್ಷನ್ ಹಾಯ್ ಪಣದಲ್ಲೇರು. ತ್ರಿಷಾ ಕುಲಾಲ್ ಹಾರ್ಟ್ ಕಡಪುಡ್ದೇರು. ನಾರಾಯಣ್ ಕುಲಾಲ್ ಹಾರ್ಟ್ ಕಡಪುಡ್ದೇರು. ಭವ್ಯ ಹಾರ್ಟ್ ಕಡಪುಡ್ದೇರು ಥ್ಯಾಂಕ್ ಯು ಸೋ ಮಚ್. ತ್ರಿಷಾ ಕುಲಾಲ್ ಹೆಲೋ ಯಾನ್ ಉಳ್ಳೆ ಅಂತ ಪಣದಲ್ಲೇರು ಓಕೆ ಮಾತೆರೆಗಳ ಥ್ಯಾಂಕ್ಸ್. 3 ಗಂಟೆ ಎನ್ನ ಒಟ್ಟಿಗೆ ನೀ ಕುಳಿತದ್ದು ಎಂಕ ಸಪೋರ್ಟ್ ಮಲ್ತಾರೆ ಎಲ್ಲೆಲ್ಲ ಅಂಚೆನೆ ಬಲೆ ಪಗೆಲ್ಲೆಲ್ಲ ತೂಕ ರಾತ್ರಿ ಎಲ್ಲ ತೂಕ ಸಪೋರ್ಟ್ ಮಲ್ತದು ಪ್ಲೇ ಪದ್ಯ ನಿಕ್ಲೆ ಬೋಡ್ತಿನ ಕೇಳ್ನೆ ಎಂಕುಲು ಪಣಿಯಾರ ಟ್ರೈ ಮನ್ಪುವ ಎಡ್ಡೆಡ್ಡೆ ಸುಲಭದ ಪದ್ಯ ಕೇಳ್ನೆ ಹಾರ್ಡ್ ಬೋಡ್ಚಿ ಹೊಸ ಮೂವಿದ ಎಂಕ್ ಗೊತ್ತು ಜಾತ್. ಸೊ ಪರತ ಮೂವಿದ ಬೋರ್ಡಂಡ ಶೋ ಪನೋಲಿ ಮ್ಯೂಸಿಕ್ ಇಜ್ಜಂದೆ. ರಕ್ಷನ್ ಕುಲಾಲ್ ಹಾಯ್ ಮಲ್ಲಿಕಕ್ಕ ಪಣದುಲ್ಲೇರು ಹಾಯ ಬಾಯ రెడ్లనా అన్న డాటా ఖాళీ అన్న. ಕಮಲ ಕುಲಾಲ್ ಬತ್ತೇರು ಹಾರ್ಟ್ ಕಡಪುರಂದಲ್ಲೇರು. ರಾಜೇಶ್ ಮೂಲ್ಯನ ಒಂಜಿ ಲೈಕ್ ಬಾಕಿ ಉಂಟು. ರಾಜೇಶ್ ಮೂಲ್ಯರೇ ಒಂಜಿ ಲೈಕ್ ಪಾಡ್ಲಿ.
ರಾಜೇಶ್ ಅನ್ನ ಲೈವ್ ತೂಂದಿತ್ತಾಡ ಒಂಜಿ ಲೈಕ್ ಪಾಡ್ಲೆ ಇರ್ನ ಲೈಕ್ ಒಂಜಿ ಕಾತೊಂದುಲ್ಲೇನು ಭವ್ಯ ಉಂತುಲೆ ರಕ್ಷಣ್ ಬ್ರೋ ಒಂದು ಪಣೊಂದುಲ್ಲೇರು ಕುಲಾಲ್ ಕೃತಿ ಹಾರ್ಟ್ ಕಾಡ ಬರುಂದುಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ನಿಖಲ್ನ ಒಂಜಿ ಹಾರ್ಟ್ ತ್ರಿಷಾ ಕುಲಾಲ್ ಹಾರ್ಟ್ ಕಾಡ ಬರುಂದುಲ್ಲೇರು ರಾಜೇಶ್ ಕುಲಾಲ್ನ ಒಂಜಿ ಲೈಕ್ ಬಾಕಿ ಅನ್ನ ಅಂತೋಜು ನಿಂಕ್ ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನನ್ನು ಲೈಕ್ ಕೊಡಿ. ರಾಜೇಶ್ ಕುಲಾಲ್ ನಮ್ಮನ್ನು ವಿಡಿಯೋ ಎಲ್ಲ ನೋಡ್ತೀರಾ? ವಿಡಿಯೋ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಎಂಥ ಭವ್ಯ ಸಿಸ್ಮಾ ರಕ್ಷಣ್ ಕುಲಾಲ್ ತ್ರಿಷಾ ಕುಲಾಲ್ ಬಾಯ್ ಹರಬಿ ರಕ್ಷಣ್ ಸೊನ್ನ ಭವ್ಯ ಒಂಜಿ ವೈಫೈ ಪಾಡ್ಪಾಲಿ ರಕ್ಷಣ್ ಪ್ರಮೋದ್ ಕುಲಾಲ್ ಹಾಟ್ ಕಾಡ ಪುರಂದುಲ್ಲೇರು ಅವು ಯಾನ್ಲ ಪಂಡೆ ಒಂಜಿ ವೈಫೈ ಪಾಡ್ಲಿ ಅವು ಎಡ್ಡೆ ಅಕ್ಲೆಗ್ಲ ಹರ್ಷಿತನ ಅಕ್ಲೆಗ್ ಶೇರಿಂಗ್ ಇಡು ನಿಕ್ಲೆ ಪಾಡೊಲಿ ವೈಫೈ ಪಾಡ್ನ ಮಾತ್ರೆಗ್ಲ ತೋಂದು ಪೋಲೆ ಅದ ಸಂಜನಾ ಕುಲಾಲ್ ಬತ್ತೇರು ಹಾಟ್ ಕಾಡ ಪುರಂದುಲ್ಲೇರು ಥ್ಯಾಂಕ್ ಯು ಸಂಜನಾ ಕುಲಾಲ್. ತ್ರಿಷಾ ಕುಲಾಲ್ ಬತ್ತೇರು ಬಾಯ್ ಹರಬಿ ಬಣಂದು ನಾರಾಯಣ್ ಕುಲಾಲ್ ಒಂಚೂರು ಪಿದೆ ಪೋಯರ ಅಂತ ಹೋಜಿನು ನಮ್ಮರ್ದು ದೂರ ಪೋಯರು. ತ್ರಿಷಾ ಕುಲಾಲ್ ಗುಡ್ ನೈಟ್ ಪಣಂದುಲ್ಲೇರು. ನಾರಾಯಣ್ ಕುಲಾಲ್ ತೇಜು ಬ್ರೋ ಒಂಜಿ ಅರ್ಜಿ ಕಡಪಾಲೆ ರಕ್ಷಣ್ ಭಾಯ್ ಪಣದುಲ್ಲೇರು. ರಕ್ಷಣ್ ಕುಲಾಲ್ ಪಣದುಲ್ಲೇರು. ಭವ್ಯ ಸಿಸ್ಮಾ ಎನ್ನ ಪೇರೆಂಟ್ಸ್ ಸ್ಟ್ರಿಕ್ಟ್ ಉಳ್ಳೇರು ಎಂದು ನಾರಾಯಣ್ ಕುಲಾಲ್ ಓಲ್ಲೇರು ಇಂಕೇನೊಂದುಲ್ಲೇರು. ಪೇರೆಂಟ್ಸ್ ಸ್ಟ್ರಿಕ್ಟ್ ಉಳ್ಳೇರು ಪಂಡ ಅವು ಎಡ್ಡೆ ಅವು ನಿಖಲ್ನ ಎಡ್ಡೆಗ ಅಂದು ಎನ್ನಿಲೆ ಪಂಡ ನಿಖಲ್ನ ಫ್ಯೂಚರ್ಗೆ ಎಡ್ಡೆ ಆಪುನು ಪೇರೆಂಟ್ಸ್ ಸ್ಟ್ರಿಕ್ಟ್ ಇತ್ತೆಡ್ಡ. ಕುಶಾಲ್ ಕುಲಾಲ್ ಸರ್ವೇ ಜನ ಸುಖಿನೋ ಭವೋ ಪಣೊಂದುಲ್ಲೇರು. ಕುಶಾಲ್ ಕುಲಾಲ್ರವರೇ ನಿಮ್ಮ ಹತ್ರ ರಾಜೇಶ್ ಮುಳ್ಯರವರಿದ್ದರೆ ಅವರಿಗೊಂದು ಲೈಕ್ ಕೊಡ್ಲಿಕ್ಕೆ ಹೇಳಿ, ಅವ್ರಿಗೆ ಲೈಕ್ ಬಾಕಿ ಉಂಟು. ಸರ್ವೇ ಜನ ಸುಖಿನೋ ಭವ ಒಂದು ಭಟ್ರ ಪಂತಿನ ಪಾತೆರ ನಮ್ಮ ಯಾರು ಏಪಲ ಪಣದುಪ್ಪೇರು ಅಂಡಿತ ಲೈವ್ ಇಡು ಬೈಚೇರು ದಾನಿಂದ ಗೊತ್ತುಜ್ಜಿ. ಇಜ್ಜಿಂಡ ಈರು ಊರು ಅಡಿಮೇಲು ಮಲ್ಪುವರ ರಕ್ಷಣ್ ಬ್ರೋ ಇಜ್ಜಿಂಡ ಈರು ಊರು ಅಡಿಮೇಲ್ ಮಲ್ಪುವರ ರಕ್ಷಣ್ ಬ್ರೋ ಒಂದು ಪಣಂದುಲ್ಲೇರು ಭವ್ಯ. ನಾರಾಯಣ್ ಕುಲಾಲ್ ಅವು ಸತ್ಯ ಪಂಡರು ಭವ್ಯ ಸಿಸ್ಮಾ ರಕ್ಷಣ್ ಕುಲಾಲ್ ಫೈನಲಿ 100% ಡಾಟಾ ಖಾಲಿ ಮಂತೇರು. ನಾರಾಯಣ್ ಕುಲಾಲ್ ಸಿಸ್ ಒಂದು ಪಣಂದುಲ್ಲೇರು. ಓಕೆ ಥ್ಯಾಂಕ್ ಯು ರಕ್ಷಣ್ ಕುಲಾಲ್. ಈತ್ ಬರ್ತು ಇತ್ತದು ಎಂಕ್ಲೈಗೆ ಸಪೋರ್ಟ್ ಮಲ್ತಾರೆ ಎಲ್ಲೆಲ್ಲ ಬಲೆ ಹೊಸ ಡಾಟಾದೊಟ್ಟಿಗೆ ಸಪೋರ್ಟ್ ಮಲ್ಪಲೆ. ನನ್ನ ಒಂಜಿ 7 ನಿಮಿಷ ನಮ್ಮ ಲೈವ್ ಎಂಡ್ ಮನ್ಪುಗ ರಕ್ಷಣ್ ಕುಲಾಲ್ ಫೈನಲಿ 100%. ನಾರಾಯಣ್ ಕುಲಾಲ್ ತ್ರಿಷಾ ಉಳ್ಳ ತ್ರಿಷಕ್ಕ ಅಂತ ಪಣದುಲ್ಲೇರು. ಓಕೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ನಿಖಲು ಈತ್ ಕೊಡ್ತು ಲೈವ್ ಕೊರ್ದು ಎಂಕ್ ಸಪೋರ್ಟ್ ಮಾಡ್ತೀನೇಕ್ ನನಲ ಅಂಚೆನೆ ಬರೊಂದು ಪ್ಲೇ ಲೈವ್ ಇಡು ಎಂಕ್ಲು ಏಪಲ ಬರೊಂದು ಎಪ್ಪುವ ನಿಖಲು ಫ್ರೀ ಉಪ್ಪುನಾಗ ಬಲೆ ಬೇಲೆ ಬಿಡ್ದು ಬೇಲೆ ಇತ್ತು ನನ್ನ ಮಲ್ಲೆಜ್ಜಿ ಫ್ರೀ ಇತ್ತಡ್ಡ ಲೈವ್ ಬತ್ತು ಜಾಯಿನ್ ಅಲ್ಲಿ ಪಾತೆರ್ಲೆ ಟೈಮ್ ಪಾಸ್ ಮಾಡ್ಪುಗ. ಗುಡ್ ನೈಟ್ ರಕ್ಷಣ್ ಬ್ರೋ. ಗುಡ್ ನೈಟ್ ರಕ್ಷಣ್ ಬ್ರೋ ಬಂದು ನಾರಾಯಣ್ ಕುಲಾಲ್ ಪಣೊಂದುಲ್ಲೇರಿ. ಆಲ್ಮೋಸ್ಟ್ ಜನಗಳು ಪೋಂದುಲ್ಲೇರು ತೋಜುನು ಇತ್ತ ಖಾಲಿ 8 ಜನ ಹೊರಿದೇರು. ಸೊ ನಮ್ಮ ಎಂಡ್ ಮಲ್ಪುನ ಟೈಮ್ ಬತ್ತನಂತ ಆಪುಡು. ತ್ರಿಷಾ ಕುಲಾಲ್ ಗುಡ್ ನೈಟ್ ಅರಬಿ ರಕ್ಷಣ್ ಬ್ರೋ ಒಂದು ಪಣದುಲ್ಲೇರಿ. ಸೊ ಮಾತೆರೆಗ್ಲ ಒಂಜಿ ನಾರಾಯಣ್ ಕುಲಾಲ್ ವೇದಕ್ಕನ ಮೋನೆ ವಂತೆ ಪುನಿ ಸೂಪು ತಾಗೆರೆ ಭವ್ಯ ತಿಳ್ತೊಂದುಲ್ಲೇರು. ಹಾ ಅಂದೆ ಮಲ್ಲಿಕಾ ದುಬೈ ವಿಡಿಯೋ ತೂದು ಗಿಫ್ಟ್ ಕೊರ್ಲೆ ಪಣೊಂದುಲ್ಲೇರು. ಮಲ್ಲಿಕಾ ದುಬೈ ತ್ರಿಷಾ ಕುಲಾಲ್ ಹಾಯ್ ಪಣೊಂದುಲ್ಲೇರು. ಭವ್ಯ ಹಾ ಪಣೊಂದುಲ್ಲೇರು. ಮಲ್ಲಿಕಾ ದುಬೈ ಬನ್ನಿ ಜನರೇ, ಇನ್ನೊಂದು 5 ನಿಮಿಷದಲ್ಲಿ ನಾವು ಮುಗಿಸುವ.
ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬನ್ನಿ. ಮಲ್ಲಿಕಾದು ಬೈ ಲೈಕ್ ಕೊರಲೆ, ಲೈಕ್ ಇಂಪಾರ್ಟೆಂಟ್. ತ್ರಿಷಾ ಕುಲಾಲ್ ಅವೇ ಮಾತಾಡಲು ಪನೊಂದುಲ್ಲ ಏನು ಒರಿ ಲೈಕ್ ಕೊರಂದ ಕುಲ್ದೇ ಇರುತ್ತೆ. ಆರು ಲೈವ್ದು ಪೋಯರ ಗೊತ್ತುಜ್ಜಿ 38 ಲೈಕ್ ಆಂಡ್ ಫಸ್ಟ್ ಟೈಮ್ ಮುರಾಣಿ ಕೋಡೆ 25 ಆತು ನಾತೆ. ಸೊ ನನ್ನ ಅಂಚನೆ ಜಾಸ್ತಿ ಜನ ಪತ್ತೆಡ್ಡೆ ಆಂಜೋಕ್ಲೆ ಅಂಚೆ ಜಾಸ್ತಿ ಲೈಕ್ ಬರ್ಪುಜದೆ ಲೈವ್ಗಳ ಜನ ಅಂತ ಅದು ಬರ್ಪುಜೆ ಅಂಜೋಕಲಂಡ. ಹಾಯ್ ಮಲ್ಲಿಕಕ್ಕ ಬಂದ ತ್ರಿಷಾ ಕುಲಾಲ್ ಪಣ್ಣದಲ್ಲೇರಿ, ನಾರಾಯಣ ಕುಲಾಲ್ ಓಕೆ ಮಾಮೂ ನನ್ನ ಜೆಪ್ಪು ನೀಂದು ಪಣ್ಣದಲ್ಲೇರಿ, ಅವು ಎರಡು ಪಣ್ಣದಲ್ಲೇರಿ. ತ್ರಿಷಾ ಕುಲಾಲ್ ಗಿಫ್ಟ್ ಕೊರ್ಲೆ. ಓಕೆ ಓಕೆ ಎಂಕುಲ ಜೆಪ್ಪುನೆ ನನ್ನ ಮಾತೆರಗಳ ಥ್ಯಾಂಕ್ಸ್. ಈ ತೋರ್ತು ಲೈವ್ಗೆ ಸಹಕಾರ ಕೊರಿಯರು. ನಾನೊಂದು 4 ನಿಮಿಷ ಅಂಡ ನಮ್ಮ ಒಂದು 3 ಗಂಟೆದ ರೆಕಾರ್ಡ್ ಹಾಪುಂಡು. ಸೊ ಐಕ್ ಪಡೋದ್ರೆ ನಾನು ವೇಟ್ ಬಂತಂದುಲ್ಲೆ. ಮಲ್ಲಿಕಾ ದುಬೈ ಹಾಯ್ ಮಂತಂದುಲ್ಲೇರಿ. ಎರಡ ಪನ್ಪುನಿ ಆನು ನಾರಾಯಣ ಕುಲಾಲ್ ಎಂಡ ಪನ್ಪಿನೀರು ನವೀನಣ್ಣ ಅಂತ ಪಣಂತಾರತ್ತೆ ಅಂಚಕೇನ್ಯಾನು ವಿಡಿಯೋ ತೂಲೆ ಜಿಪ್ಪುನೆಕ್ ದುಂಬು ಮಾತೇರ್ಲ ಮಲ್ಲಿಕಕ್ಕನೆಲ್ಲ ವೀಡಿಯೋಲ ತೂಲೆ ಅರೆಲ್ಲ ಸಪೋರ್ಟ್ ಮಲ್ಪ್ಲೆ ಇತ್ತೆಲ್ಲ ನಿದ್ರೆ ಬತ್ತನಲ್ಲ ಎಲ್ಲ ಕಾಣಂಡಲ್ಲ ತೂಲೆ. ತ್ರಿಷಾ ಕುಲಾಲ್ ಕೊರ್ಪೆ ಮನೊಂದುಲ್ಲೇರಿ ಎಲ್ಲ ಒಂಜಿ ವೀಡಿಯೋ ಬರ್ಪುಂಡು ಕಾಂಡೆ 8:30 ಗಂಟೆ ದುಬೈದ 8 ಗಂಟೆ ಊರ್ದ 9 ಗಂಟೆಗೆ ಮಲ್ಲಿಕಕ್ಕ ಈರ್ಲ ತೂಲೆ ಸಪೋರ್ಟ್ ಮನ್ಪ್ಲೆ. ದುಬೈಡ್ ಮುರ ನಿಂಜ ಆಟ ಆದಿತ್ತನತೆ ಐತ ವೀಡಿಯೋ ಬಾರ್ದೆ ನಾನು ಮಾತೆರೆಗ್ಲ ಗೊತ್ತಾಂಡತೆ ಐಕ್ ಪನ್ನಿ ಮಾಮುಂದು. ಓ ಆಂಡಲ ಅಂತ ದೀತೊಲಿ ಜಯಲಕ್ಷ್ಮಿ ಕಡೆ ಹೋಗಿ ಸರಿತಾ ಇಜ್ಜಲ ಅಂದಕ್ಕೇನೊಂದುಲ್ಲೇರಿ. ಗುಡ್ ನೈಟ್ ಭವ್ಯ ಅಕ್ಕ ಅಂತ ಪಣದುಲ್ಲೇರಿ. ಸರಿತಾ ಉಳ್ಳಲಿ ಸರಿತಾ ನವೀನ್ ಪಂಡ್ ಮೆಸೇಜ್ ಪಾಡೊಂದುಲ್ಲಲ್ಲ ಅಲ್ಲೊಂಚೂರು ಬೇಲೆಲ್ಲ ಮಂತಂದುಲ್ಲ ಲಂಚ ಗಡಿ ಬರೋದಾರ ಖಾಲಿ ಮೆಸೇಜ್ ಮಾಡೋಲ್ಲ ಹೊರವರ ಬರ್ತದೆ. ನಾರಾಯಣ ಕುಲಾಲ್ ಗುಡ್ ನೈಟ್ ಭವ್ಯ ಅಕ್ಕ ಅಂತ ಪಣದುಲ್ಲೇರಿ. ಮಲ್ಲಿಕಾ ದುಬೈ ಎಂಕ್ ಗೊತ್ತಿಜ್ಜಿ ಆಟಗು ಅಂಚ ಬೈಜ್ಜಿ. ಓಕೆ ಓಕೆ ಅಂದೆ ನನ್ನ ನೀರಿಗೆ ಶೇರ್ ಮನ್ಪೆ ಅಲೆತ್ತಂಡ ಲೈವ್ ಬಿಟ್ಟು ಪನ್ಪೆ ಇದಿಂದ ಇಮೇಲ್ ಮನ್ಪೆ. ಸರಿತಾ ನವೀನ್ ಹಾಯ್. ಸರಿತಾ ನವೀನ್ ಉಲ್ಲೇ ಪಣದುಲ್ಲೇರು ಆರು ಜಾಸ್ತಿ ಚಾಟ್ ಮನ್ಪುಜೇರಿ ಇಂಚೆನೆ ಲೈವ್ ತಗೊಂಡು ಪೋಯರು ಒಕ್ಕ ಗಂಟೆಗರ ಮೆಸೇಜ್ ಪಾಡೊಂದು ಪೋಯರು. ಸೊ ಮಾತೆರೆಗಳ ಥ್ಯಾಂಕ್ಸ್. ಈ ತೊರ್ತು ನಮ್ಮೊಟ್ಟಿಗೆ ಇತ್ತದು ನಮ್ಮ ಲೈವ್ನ ಚೆಂದಾಗಿ ಅನಿಸ್ಕೊಟ್ಟದ್ದಕ್ಕೆ ಎಲ್ಲರಿಗೂ ಥ್ಯಾಂಕ್ ಯು. ಭವ್ಯ ಗುಡ್ ನೈಟ್ ತ್ರಿಷಾ ಆಂಟಿ ಫ್ರಮ್ ಜಸ್ವಿ. ಗುಡ್ ನೈಟ್ ತ್ರಿಷಾ ಆಂಟಿ ಫ್ರಮ್ ಜಸ್ವಿ. ಗುಡ್ ನೈಟ್ ಜಸ್ವಿ ಜೈದಲ್ ಬಣ್ಣತೆ ಕಡೆ. ಮಲ್ಲಿಕಾ ದುಬೈ. ಸರಿತಾ ಅತ್ತಿಗೆ ಹಾಯ್. ಸರಿತಾ ನವೀನ್ ಹಾಯ್ ಪಣದುಲ್ಲೇರು. ಮಲ್ಲಿಕಾ ದುಬೈ ಸರಿತಾ ಅತ್ತಿಗೆ ಹಾಯ್ ಪಣದುಲ್ಲೇರು. ನಾರಾಯಣ ಕುಲಾಲ್ ಓಕೆ ಗುಡ್ ನೈಟ್ ಪಣದುಲ್ಲೇರು. ಓಕೆ ನನಗೆ 2 ನಿಮಿಷ ಅಂತಲೇ ನಾರಾಯಣ ಕುಲಾಲ್ ಬೊಕ್ಕ ಗುಡ್ ನೈಟ್ ಮಾತೆಲ್ಲ ಜೆಪ್ಪುನಿ ಬೊಕ್ಕ ನಾರಾಯಣ ಕುಲಾಲ್ ಮಾತೆರೆಗ್ಲ ಅಂತ ಪಣದುಲ್ಲೇರು. ತ್ರಿಷಾ ಕುಲಾಲ್ ಗುಡ್ ನೈಟ್ ಜಸ್ಸು ಅಂತ ಪಣದುಲ್ಲೇರು. ಕೇವಲ 1 ನಿಮಿಷ 14 ಸೆಕೆಂಡುಗಳು ಬಾಕಿ ಇದೆ. ನಂತರ ನೀವೆಲ್ಲರೂ ಮಲಗಿ ನಾವು ಮಲಗುತ್ತೇವೆ. ಭವ್ಯ ಜೈಜಲ್ ನನ್ನ ಅಂದ ಅಲ್ಲ ಲೈವ್ ತಗೊಂದುಲ್ಲಲ್ಲ. ಮಲ್ಲಿಕಾ ದುಬೈ ವಿಡಿಯೋ ತೂಪನ ಮರಪೊಚ್ಚಿ ಓ ಜಿಜ್ಜಪ್ಪ ಎಲ್ಲ ಮರಪೊಚ್ಚಿ ವಿಡಿಯೋ ತಗೊಂಡು ಪ್ಲೇಯರ್ನಲ್ಲ ಮಲ್ಲಿಕಕ್ಕನಲ್ಲ ವಿಡಿಯೋ ತೂಲೆ ಅಂಚನೆ ಎನ್ನಲ್ಲ ವಿಡಿಯೋ ತೂಲೆ ಎಲ್ಲ ರಿಲೀಸ್ ಆಪಿನ ಕಾಂಡೆ ಬೊಕ್ಕ ನಿಕ್ಲ ಫ್ರೆಂಡ್ನಕ್ಲೆ ಶೇರ್ ಮಂತದ್ದು ಪಲ್ಲೆ ಒಂಚೂರು ಸಬ್ಸ್ಕ್ರೈಬ್ ಮನ್ಪೆರ ಪುರ. ಭವ್ಯ ಜಸ್ವಿ ಇಂದು ಪಣದುಲ್ಲೇರು. ಮಲ್ಲಿಕಾ ದುಬೈ ಭವ್ಯ ಸಿ ಸಾಯ್ ಪಣದುಲ್ಲೇರು. ನಾರಾಯಣ ಕುಲಾಲ್ ದುಂಬೆ ಗುಡ್ ನೈಟ್ ಪನ್ನಿಯಾನು ಓಕೆ. ಸರಿತಾ ನವೀನ್ ಶೋರ್ ಪಣದುಲ್ಲೇರು. ಬೊಕ್ಕ ಭವ್ಯ ಮಲ್ಲಿಕಾ ದುಬೈಗಳ ಒಂಜಿ ವಿಡಿಯೋ ಪೂರ ತೂದು ಕನೆಕ್ಟ್ ಆಲೆ. ಭವ್ಯ ಹಾಯ್ ಮಲ್ಲಿಕಾ ಸಿಸ್ ಬನದುಲ್ಲೇರು. ಕುಶಲ್ ಕುಲಾಲ್ ಪೂರ ಪೋಯರ ಅಂದದ. ಸುನಿಲ್ ಕುಲಾಲ್ ಕುಶಲ್ ಕುಲಾಲ್ ಮಲ್ಲಿಕಾ ದುಬೈ. ನಾರಾಯಣನ್ನ ದುಂಬೆ ಪನಿಯರೆ ಇಜ್ಜಿ ಜೆಪ್ಪುನಗ ಪನೋಡು ಕರೆಕ್ಟ್ ಅವು ಪಾಯಿಂಟ್ ಅವು ದುಂಬೆ ಪಂಡ ಬೊಕ್ಕಲ ಅಂಕೊಂಜಿ ಮೂಡ್ ಆಫ್ ಆಪುಲ ಅದೇ. ತ್ರಿಷಾ ಕುಲಾಲ್ ಗುಡ್ ನೈಟ್ ಜಸ್ಸುಗೂ ಓಕೆ ಜಸ್ಸು ಇತ್ತೆ ಜೆಪ್ಪು ಜಾಲ್ಗೆ ಆಯ್ತಾ ಬೊಕ್ಕ ಓಡೆ ಗುಡ್ ನೈಟ್. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಇಡೇ ನಮ್ಮ ಇನ್ನಿತ್ತ 180 ಮಿನಿಟ್ಸ್ ಕಂಪ್ಲೀಟ್ ಮಂತ ನನ್ನ ನಮ್ಮ ಅಗಪುಗ ಎಲ್ಲ 10 ಗಂಟೆಗೆ ಅಂಟ ಬರ್ಪೇನು ಏರೇ ಟೈಮ್ ಉಂಡು ಬಲೆ ಬತ್ತದ ಮಾತೆಲ್ಲ ಇತ್ತಡ್ಡ ಕಂಟಿನ್ಯೂ ಮನ್ಪುಗ ಐಜಿನ ಸ್ಟಾಪ್ ಮನ್ಪುಗ ಬೈಯಾಗ ಬರ್ಕ. ಮಲ್ಲಿಕಾ ದುಬೈ ಅವೇ ನಾರಾಯಣನ್ನ ಅಂತ ಪಣದಲ್ಲೇರಿ. ಸೊ ಮಾತೆರೆಗಳ ಥ್ಯಾಂಕ್ಸ್. ಮಲ್ಲಿಕಕ್ಕ ಥ್ಯಾಂಕ್ಸ್.
ಇರೆಗ್ಲ ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್ ಮಾತೆರೆಗ್ಲ ಲೈವ್ಗೆ ಲೈವ್ಗೆ ಬೈದಿನಕ್ಕೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಬರಂದು ಇನ್ನಿತ್ತ ಲೈವ್ನು ಮುಗಿಪುಗ. ಗುಡ್ ನೈಟ್, ಗುಡ್ ನೈಟ್, ಗುಡ್ ನೈಟ್ ತ್ರಿಷಾ, ಗುಡ್ ನೈಟ್ ಭವ್ಯ, ಗುಡ್ ನೈಟ್ ನಾರಾಯಣ್ ಕುಲಾಲ್, ಗುಡ್ ನೈಟ್ ಮಲ್ಲಿಕಕ್ಕ, ಗುಡ್ ನೈಟ್ ತ್ರಿಷಾ, ಗುಡ್ ನೈಟ್ ಸರಿತಾ ನವೀನ್, ಗುಡ್ ನೈಟ್ ಜಯಲಕ್ಷ್ಮಿ ಕಡೆಗೋಲಿ ಮಾತೆರೆಗ್ಲ ಗುಡ್ ನೈಟ್. ಊರ್ದ ಟೈಮಿಂಗ್ಸ್ ಪಲ್ನಿ, ಊರ್ದ ಟೈಮಿಂಗ್ಸ್ 11:30, 10 o'clock ಪಂಡ 11:30 ಊರ್ದ 11:30ಗೆ ನಮ್ಮವರ ಬರ್ಕ ಬತ್ತ ತೂಕ ಪಬ್ಲಿಕ್ ಉಳ್ಳೇರ ಅಂದು ಪಬ್ಲಿಕ್ ಎತ್ತೆಡವಂತೆ ಮನ್ಪುಗ ಇಜಿಂದನ್ನು ಬೈಯಡ ಸೇಮ್ ಎಲ್ಲ ಬೇಗ ಮನ್ಪುಲ್ಲ ಎಲ್ಲ ಸಂಡೆ ಆಯ್ತಾ 7 o'clock ಊರ್ದ 7 o'clock ನಮ್ಮ ಸ್ಟಾರ್ಟ್ ಮನ್ಪುಗ ಬೋಡಂಡ ಜನ ತಿಕ್ಕುವರ ತೂಕಂತೆ. ಓಕೆ ಸರಿತಾ ನವೀನ್ ಗುಡ್ ನೈಟ್, ಬಾಯ್ ಬಾಯ್ ಮಾತೆರಲ್ಲ ಬಾಯ್, ಥ್ಯಾಂಕ್ ಯು ಸೋ ಮಚ್, ಗುಡ್ ನೈಟ್, ಗುಡ್ ನೈಟ್, ಗುಡ್ ನೈಟ್.